जय श्री कृष्ण चैतन्य प्रभु नित्यानंद श्री अद्वैता गदाधर श्रीवासादि गौर भक्तवृंद। जय श्री कृष्ण चैतन्य प्रभु नित्यानंद श्री अद्वैता गदाधर श्रीवासादि गौर भक्तवृंद। जय श्री कृष्ण चैतन्य प्रभु नित्यानंद श्री अद्वैता गदाधर श्रीवासादि गौर भक्तवृंद। हरे कृष्ण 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 हरे हरे, हरे राम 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 हरे हरे, हरे कृष्ण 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 हरे हरे, हरे राम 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 हरे हरे, हरे कृष्ण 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 हरे हरे, हरे राम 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 हरे हरे, हरे कृष्ण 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 हरे हरे, हरे राम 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 हरे हरे। जय राधा गोविंद राधे, जय राधा गोविंद राधे, जय गौरनिताय जय गौरनिताय, जय प्रभुपाद जय प्रभुपाद, निताय गौर हरि बोल निताय गौर हरि बोल। ಓಕೆ, ಮಾತೆರೆಗ್ಲ ಹರೇ ಕೃಷ್ಣ ಮಂಗಲಾಚರಣೆದೊಟ್ಟಿಗೆ ಈತ ಅಧ್ಯಯನ ನಮ್ಮ ಸ್ಟಾರ್ಟ್ ಮಾಡ್ತೀಗ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಾಶಲಾಕಯ ಚಕ್ಷುರುನ್ಮಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಚೈತನ್ಯ ಮನೋಭೀಷ್ಟಂ ಸ್ಥಾಪಿತಂ ಯೇನ ಭೂತಲೆ ಸ್ವಯಂ ರೂಪ ಕದಾ ಮಹ್ಯಂ ದದಾತಿ ಸ್ವಪದಾಂತಿಕಂ. ವಂದೇಹಂ ಶ್ರೀ ಗುರು ಶ್ರೀಯುತಪದಕಮಲಂ ಶ್ರೀ ಗುರುನ್ ವೈಷ್ಣವಾಂಶ ಶ್ರೀರೂಪಂ ಸಾಗ್ರಜಾತಂ ಸಹಗಣಾ ರಘುನಾಥಂ ಸಜೀವಂ ಸಾವಧೈತಂ ಸಾವಧೂತಂ ಪರಿಜನ ಸಹಿತಂ ಕೃಷ್ಣ ಚೈತನ್ಯ ದೇವಂ ಶ್ರೀ ರಾಧಾ ಕೃಷ್ಣ ಪದಾನ್ ಸಹಗಣಾ ಲಲಿತಾ ಶ್ರೀ ವಿಶಾಂಶ. हे कृष्ण करुणा सिंधु दीनबंधो जगतपते गोपेशा गोपिका कांता राधा कांता नमोस्तुते. तप्त कांचन गौरांगे राधे वृंदावनेश्वरे वृषभानुसुते देवी प्रणमामि हरिप्रिये.
वाञ्छा कल्पतरुभ्यश्च कृपा सिन्धुभ्य एव च पतितानां पावनेभ्यो वैष्णवेभ्यो नमो नमः। नमो विष्णुपादाय कृष्णप्रेष्ठाय भूतले श्रीमते भक्तिवेदान्त स्वामिन्निति नामिने। नमस्ते सारस्वते देवे गौरवाणी प्रचारिणे निर्विशेष शून्यवादी पाश्चात्य देश तारिणे। जय हो श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौर भक्त वृंद। हरे कृष्णा कृष्ण कृष्ण हरे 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 राम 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 हरे हरे। हरे कृष्ण मातरेग्ला हरे कृष्ण। ओके इनिता अध्याय कर्मयोग। ओके पण कोडे भगवंत इंचिन पंडेर आयन मुल्प स्पष्टीकरण मनपे अंचेद फस्ट डेट अर्जुन डौट बर्पु। ओके अर्जुन पण भगवंत बुद्धि योग भक्ति योग पनपने अंड अर्जुन ऐट कन्फ्यूज आपे। ओके अरे गोत्तापुजे यान वैराग्यद मार्ग पत्तोड़ा कर्म योगद मार्ग पत्तोड़ा ऐट वो उत्तम फस्ट अर्जुन प्रश्न केन बेरे रडने देते भगवंत उत्तर कोरे स्टार्ट मनपे। ओके अरे ಗ್ರಾಜುವಲ್ ಇಂಚ ಕರ್ಮಕಾಂಡದ ಕರ್ಮಯೋಗದ ಜ್ಞಾನ ಯೋಗದ ಭಕ್ತಿ ಯೋಗ ಪೂರ ಇಟ್ಲ ಶ್ರೇಷ್ಠ ಅಂತ ಭಗವಂತ ಪನ್ಪೇರ ಅಂಚದ ಭಕ್ತಿ ಯೋಗಗ ಅರೇನ ಕನರೆ ಬರ್ರೆ ಪನ್ಪೇರು ಭಗವಂತ ಮೂಜನೇದಿಟ್ಟು ಆದರ್ಶ ಕರ್ಮಯೋಗಿನಕ್ಲ ಬಗ್ಗೆ ತೆರಿಪಾವರೆ ನಾಲ್ನೇದಿಟ್ಟು ಆತ್ಮದ ಶತ್ರು ಐತ ಬಗ್ಗೆ ಭಗವಂತ ಈ 4 ವಿಷಯದ ಬಗ್ಗೆ ಭಗವಂತ ಈ ಅಧ್ಯಾಯ ನಮಗೆ ತೆರಿಪಾವರೆ। ಓಕೆ ಅಂಚದ ಈ ಅಧ್ಯಾಯದ ಸಾರಾಂಶ। ಓಕೆ ಫಸ್ಟ್ ರೆಡ್ ಶ್ಲೋಕ। ಓಕೆ ಅರ್ಜುನ ಮುಲ್ಲ ಗೊಂದಲ ಬೋರ್ಪೇರು। ಓಕೆ ಭಗವಂತ ಈರ್ ಪಂಡರೆ ಅಂಡ ಎಂಕ್ ನೆಟ್ಟು ಊ ಪತ್ತೋಡು ನರೆಗೆ ಸರಿಯಾದ ನಿರ್ಧಾರ ಮನ್ಪೇರ ಜನ ಬುದ್ಧಿ ಮೋಹಗ್ ಬೋತು। ಓಕೆ ಅನ್ನು ಮೋಹಡುಲ್ಲೆ। ಓಕೆ ಅಂಡ್ ಎಂಕ್ ಓ ಪನ್ನೋಡು ಐಕೀರು ಸರಿಯಾದ ಪನ್ಲೆ ಸ್ಪಷ್ಟವಾದ ತೆರಿಪಾಲೆ ಏನು ವೈರಾಗ್ಯ ಪತ್ತೋಡ ಕರ್ಮಯೋಗದ ಮಾರ್ಗನ ಪತ್ತೋಡ ಐಟ್ ಭಗವಂತ ಪನ್ಪೇರ ವೈರಾಗ್ಯ ಪಂಡ ಜ್ಞಾನ ಯೋಗ। ಓಕೆ ವೈರಾಗ್ಯಗೆ ಪಾತ್ರ ಐಕೆ ಅಕ್ಲಿಗೆ ಜ್ಞಾನವು ವೈರಾಗ್ಯದ ಮಾರ್ಗ ಅಂಚಾದ ಅಕ್ಲಿ ಚೂರು ಒಂತೆ ಜ್ಞಾನದ ವೈರಾಗ್ಯದ ಸಾಧಿ ಪತ್ತಂಡ ಅಕ್ಲಿ ಜ್ಞಾನ ಪೂರ್ತಿ ಆದ ತಿಕ್ಕಿಜಿಂದ ಅಕ್ಲಿ ಕೂಡ ಆ ಮಾರ್ಗದ ವೈರಾಗ್ಯದ ಮಾರ್ಗದ ತಿರ್ತು ಬೋರ್ಬೇರು ಅವು ಅಂಚ ಅರ್ಜುನ ಏಕಿತ್ತ ಪಾತ್ರ ಅವು ಕಷ್ಟವಾಯಿನ ಮಾರ್ಗ ವೈರಾಗ್ಯ ಇಂಚಿನೊಂಡು ಅವು ಕಷ್ಟವಾಯಿನ ಮಾರ್ಗ ಅಂಚದ ಈಕ್ತೆ ದಾದ ಮನ್ಪೊಡು ಈ ನಿಷ್ಕಾಮ ಕರ್ಮ ಯೋಗನು ಮನ್ಪೊಡು ಅವು ನಿಕ್ಕ ಉತ್ತಮವಾದುಂಡು ನಿಷ್ಕಾಮ ಕರ್ಮಯೋಗ ಐನೆ ಭಗವಂತ ಕೊಡೆ ತೆರಿಪಾಯ ಮೂಜಿನ ಓಕೆ ಈ ಭಗವಂತ ಕೊಡೆದ ಎಟ್ಲ ಪಂಡೆ ಈ ಎಂಚ ಯುದ್ಧ ಮನ್ಪೊಡು ಸುಖ ದುಃಖೇ ಸಮೇ ಕೃತ್ವಾ ಲಾಭೌ ಜಯೌ ತಥೋ ಯುದ್ಧಾಯ ಯುಜ್ಯಸ್ವ ನೈವಂ ಪಾಪಂ ಅವಾಪ್ಸ್ಯಸಿ ಅಲ್ಪ ಭಗವಂತ ಪನ್ಪೇರೆ ಸುಖ ಬರಡು ದುಃಖ ಬರಡು ಸೋಪಡು ಗೆಲ್ಪಾಡು ಲಾಭ ಅವಡು ನಷ್ಟ ಅವಡು ಈ ఆయన ಒಂಜೇ ಪಂಡದ ಈ ಯುದ್ಧ ಮನ್ಪುನ ನಿನ್ನ ಕರ್ತವ್ಯ ಮನ್ಪೋಡು ಅಂಚ ನಿಕ್ಕಿಗೆ ಐಟ್ ಪಾಪ ಬರ್ಪುಜಿ। ಓಕೆ ಬುದ್ಧಿ ಯೋಗದ ಇದೇನೆ ಭಗವಂತ ಅಲ್ಪ ತಿರಿಪಾಯ ಮುಂಚದೆ ನಿಕ್ಕಿತ್ತೆ ನಿಷ್ಕಾಮ ಕರ್ಮ ಯೋಗ ಎಂಚಿನ ಅವು ಉತ್ತಮ ಆಯ್ನ ಅಂಚದೆ ಒರಿ ಐಟ್ ಬತ್ತದ ಬೊಕ್ಕ ಐ ಗ್ರಾಜುವಲ್ ಆದ ಮಿತ್ತು ಪೋಲಿ ಯೋಗದ ಸ್ತರಕ್ ಪೋಲಿ ಒರೇ ಕರ್ಮಕಾಂಡದ ಕರ್ಮಯೋಗದ ಕೂಡ ಜ್ಞಾನ ಯೋಗದ ಕೂಡ ಭಕ್ತಿ ಯೋಗ ಅಂಚದ ಗ್ರಾಜುವಲ್ ಆದ ಪೋಡು। ಓಕೆ ಇನ್ ಭಗವಂತ ತೆರಿಪಾಯ ಬೊಕ್ಕ ಭಗವಂತ ಪನ್ಪೇರೆ ಅರ್ಜುನ ವೈರಾಗ್ಯ ಪಂಡ ಜ್ಞಾನ ಯೋಗಗ ಅರ್ಹ ರಾದಿತ್ತನ ಐ ಸರಿಯಾದ ಉದಾಹರಣೆಯನ್ನು ಕೊರ್ರೆಗೋಸ್ಕರ ಓಕೆ ಜನಕ್ಲೆ ಓಕೆ ಯದ್ ಶ್ರೇಷ್ಠ ವ್ಯಕ್ತಿ ಪಂಡ ಅರ್ಜುನ ಶ್ರೇಷ್ಠ ಅರಿಗೆ ಸುಮಾರು ಉದಾರ ಉಂಡು ಖ್ಯಾತಿ ಉಂಡು ಅಂಚೆ ಅದು ಬೊಕ್ಕರಿಯಾಗ ಉದಾಹರಣೆ ಯಾರೆ ಅರೆ ನಿಷ್ಕಾಮ ಕರ್ಮ ಯೋಗನು ಮನ್ಪೋಡು ಒಂದು ಭಗವಂತ ಪನ್ಪೇರು। ಓಕೆ ಪಾತ್ರ ಆದಿತ್ತಲ್ಲ ಓಕೆ ಅಂಡ್ ಇತ್ತಿ ಕ್ಷತ್ರಿಯ ಈ ನಿಷ್ಕಾಮ ಕರ್ಮ ಯೋಗನು ಮನ್ಪೋಡು ಲಾಸ್ಟ್ ಅರ್ಜುನ ಕೂಡಲ ಕೆಲವು ಡೌಟ್ ಬರ್ಕೊಂಡು ಓಕೆ ಶತ್ರು ಆತ್ಮದ ಶತ್ರು ಐತ ಬಗ್ಗೆ ಅರ್ಜುನ ಪ್ರಶ್ನೆ ಮನ್ಪೇರು ಏರೋ ಏನಾನ ಬಲತ್ಪೂರ್ವಕವಾದ ಭಗವಂತ ಇಂಕ ಪಾಪ ಮನ್ಪುನ ಇಚ್ಛೆ ಜಾಂಡ ಏರೋ ಏನಾನ ಬಲತ್ಪೂರ್ವಕವಾದ ಅಂಚ ಮನ್ಪಾರ ಅವು ಏರು ಐತ ಶತ್ರು ಏರು ಐನ್ ಭಗವಂತ ಈ ನೆಟ್ ತೆರಿಪಾವ। ಓಕೆ ಇತ್ತ ವಿಷಯದ ಬಗ್ಗೆ ನಮ್ಮ ಅಧ್ಯಾಯ ತುಯರೊಳ್ಳ ಕರ್ಮಯೋಗ। ಓಕೆ
ಅವೇ ಅರ್ಜುನಕ್ಕೆ ಏನ್ ಬೇರೆ ಏನು ವೈರಾಗ್ಯದ ಮಾರ್ಗ ಪತ್ತುಡ ಕರ್ಮ ಕಾರ್ಯ ಕರ್ಮಯೋಗನ ಮನ್ಪುಡ ಓ ಉತ್ತಮ ಅರ್ಜುನಕ್ಕೆ ಏನ್ ಬೇರೆ ಹೇ ಜನಾರ್ದನ ಹೇ ಕೃಷ್ಣ ಬುದ್ಧಿ ಕಾಮ್ಯ ಕರ್ಮ ಉತ್ತಮ ಪಂಡದು ಇರು ಭಾವಿಸುಂಡ ಏನ ನೀ ಘೋರ ಯುದ್ಧಡ್ ಇರು ದಾಯ ತೊಡಗಿಸೊಂದುಳ್ಳಾರು ಈ ಘೋರ ಯುದ್ಧಡ್ ಇರು ಏನನ್ ಪಂಡ ಬುದ್ಧಿ ಕಾಮ್ಯ ಕರ್ಮಡ್ದು ಉತ್ತಮ ಅಂಡ ಏನ ನೀ ಇರು ಈ ಘೋರ ಯುದ್ಧಡ್ ದಾಯ ತೊಡಗಿಸೊಂದುಳ್ಳಾರು ಯುದ್ಧಂ ಅನ್ಕೊಂಡ್ ದಾಯ ಪನೊಂದುಳ್ಳಾರು ಈರ್ನ ಈ ಸಂದಿಗ್ಧವಾಯನ ಓಕೆ ವಿಪರೀತ ಓಕೆ ಕಾಂಟ್ರಡಿಕ್ಟರಿ ಪಾತೆರಡ್ ಏನ ಬುದ್ಧಿ ಮೋಹನ್ ಕವಿ ಒಂದು ಪಂಡ ಭಗವಂತ ಸ್ಪಷ್ಟವಾದ ಪನ್ಪೇರ ಅಂಡ್ ಅರ್ಜುನಗ ಅವು ಅರ್ಥ ಓಕೆ ಭಗವಂತ ಪನೊಂದುಲ್ಲೆ ಓಕೆ ಅಂಡ್ ಎಂಕ ಅರ್ಜುನ ಪನ್ಪೇರು ಎಂಕೆಂದು ಗೊತ್ತಾ ಒಂದು ಇಜ್ಜಿ ಅಂಚದೀರು ಸ್ಪಷ್ಟವಾದ ತಿರಿಪೌಡು ಪಂಡ ಕೋಡೆ ಆಲ್ರೆಡಿ ಪಂಡೇರು ಓಕೆ ಅಂಚೆನೆ ಅರ್ಜುನಗ ಅರ್ಥ ಆಪುಜ ಅಂಚಾದೆ ಅರ್ಜುನ ಪಿರ ಪ್ರಶ್ನೆನಿಕೇನೆ ದಾಯ ಪಂಡ ಭಗವದ್ಗೀತೆ ಒಂತ ಡೀಟೇಲ್ ಆದ ಕೋಡೆದ ಅಧ್ಯಾಯ ಭಗವಂತ ಪೂರ ಅರ್ಜುನನ ಏತ್ ಡೌಟ್ ಇತ್ತು ಹಾಗೆ ಪೂರ ಉತ್ತರನ ಕೊಡ್ತೇರು ಓಕೆ ಅರ್ಜುನನ ಕಾರಣ ಪೂರೈತಿ ಓಕೆ ಅಂಡ್ ಸ್ಪಷ್ಟೀಕರಣ ಒಕ್ಕಲ ಭಗವದ್ಗೀತೆನ ನಮಕ್ ಸ್ಪಷ್ಟವಾದ ತಿರಿಪಾವುಡು ಅಂಚಾದೆ ಅರ್ಜುನಡ ಪಿರ ಪ್ರಶ್ನೆ ಕೇಳಕ ಭಗವಂತ ಮನ್ಪೇರು ಅಂಚಾದೆ ಅಂಚಾಯನೆರ್ದ ದಯದೀದ್ ಭಗವಂತ ಇರ್ ದಾದ ಮನ್ಪೋಡು ಇಂಗ್ ಶ್ರೇಯಸ್ಕರವಾಯನ ಮಾರ್ಗನ ಇರ್ ನಿಶ್ಚಯವಾದ ಪನೋಡು ಪಂಡವು ಏನ ವೈರಾಗ್ಯದ ಮಾರ್ಗ ಪತ್ತೋಡ ಅತ್ ಕರ್ಮಯೋಗ ಏನ್ ಜ್ಞಾನಯೋಗದ ಮಾರ್ಗ ಪತ್ತೋಡ ಕರ್ಮಯೋಗದ ಮಾರ್ಗ ಪತ್ತೋಡ ಇಂಕ್ ಓ ಉತ್ತಮ ಅಂದ್ ಇರ್ ತೆರಿಪಾವಡು ಒಂದು ಅರ್ಜುನ ನೆಟ್ ಪ್ರಶ್ನೆ ಕೇಳ್ಬೇಕು ಓಕೆ ಏನ್ ಭಗವಂತ ತೆರಿಪಾವ್ ರೀತೆ ಉದಾಹರಣೆ ತುಲೆ ಅರ್ಜುನ ಎನ್ನು ಇಂಚ ಏನ ವೈರಾಗ್ಯ ಏನ್ ಪೂರ ಬುಡ್ದು ಏನ ಒಲ್ಲ ಭಿಕ್ಷೆ ಬೇಡ್ದು ಬದುಕು ಯುದ್ಧ ಮನ್ಪುಜ ಏನ್ ಕಾಡಿಗೆ ಪೋಪೆ ಅಲ್ಪ ಏನ್ ಭಿಕ್ಷೆ ಬೇಡ್ದು ಬದುಕ ಅಪಗ ದಾದಾಪು ಯಾನ್ ಪೋಂಡ ಯುದ್ಧದ ಪೋಂಡ ಹಿಂಗ ಪಾಪ ಬರ್ಪುಜ್ ಓಕೆ ಪಾಪ ಬರ್ಪುಜ್ ಏನ್ ವೈರಾಗ್ಯ ಏನ್ ಬುಡ್ದು ಪೋಪೆ ಅಂಚದ ಬೊಕ್ಕ ಏನ್ ಯುದ್ಧ ಮಂತನ ಐದು ಪಾಪ ಬರ್ಕೊಂಡು ಒಂಜಿ ಕ್ರಿಯೆಗೆ ಪ್ರತಿಕ್ರಿಯೆ ಉಂಡಿ ಅಂಚಾದ ಅರ್ಜುನನ ಯೋಚನೆ ಅಂಚ ಇತ ನಮ್ಮ ಮುಲ್ಪ ತೂಜ ಇತ ನಮ್ಮ ಕೆಲವರ ಇತ ಅಡಿಗೆ ಮನ್ಪುನಾಗ ತರಕಾರಿನ ತುಂಡು ಮನ್ಪು ಅಪಗ ಕೆಲವರ ದಾದಾಪು ನಮ್ಮ ಕೈಲ ತುಂಡಾಪುನ ಚಾನ್ಸಸ್ ಉಂಟು ಓಕೆ ಅಂಚದ್ ತರಕಾರಿ ಮೂರ್ನ ನಮ್ಮ ಕೈ ತುಂಡಾಪುನಂದದ್ ಅಡಿಗೆ ಮನ್ಪುನನೆ ಬುಡುಪುಣ್ಣ ಅವಂಜೈಕ್ ಪರಿಹಾರ ಓಕೆ ಇತ ಅಡಿಗೆ ಮನ್ಪುಡ್ ನಮಕ್ ಅಪಗ ಕೆಲವರ ಕೈ ತುಂಡಾಪುನ ಚಾನ್ಸಸ್ ಉಂಟು ಓಕೆ ತರಕಾರಿ ಕಟ್ ಮನ್ಪುನಾಗ ಅಂಚದ ಕೈ ತುಂಡಾಪುನಂದ್ರೆ ನಮ್ಮ ಅಡಿಗೆ ಮನ್ಪುನನೆ ಬುಡುಪುನ ಅವಂಜಿ ಪರಿಹಾರ ಓಕೆ ಅಂಡ್ ಇಂಚ ಮನ್ಪೊಡು ಆ ತರಕಾರಿ ಕಟ್ಟು ಮನ್ಪುನಾಗ ನಮ್ಮ ಅಡಿಗೆನ ಇದೇನು ತರಕಾರಿ ಕಟ್ಟು ಇಂಚ ಮನ್ಪೊಡು ಕೈ ತುಂಡ ಒಂದ್ ಲೆಕ್ಕ ಆ ತರಕಾರಿನ ಕಟ್ಟು ಮನ್ಪೊಡು ಐನೆ ಮುಲ್ಪ ನಾನು ಉದಾಹರಣೆ ಪನ್ನೆ ಐನ್ ಒಂದು ಪ್ರತಿಕ್ರಿಯೆ ಆ ಒಂದು ಲೆಕ್ಕ ಈ ಯುದ್ಧ ಮನ್ಪುಣ ನಿನ್ನ ಕರ್ತವ್ಯನ ಮನ್ಪೊಡು ಭಗವಂತ ಪನ್ಪುಣೆ ಐನ್ ಮುಲ್ಪ ಭಗವಂತ ತೀರ್ಪ ಅರ್ಜುನಿತ ವೈರಾಗ್ಯ ಅವೇ ಜ್ಞಾನ ಯೋಗ ಪಂಡ ವೈರಾಗ್ಯ ಐದ್ ಅರ್ಜುನಗಿತ್ತೆ ಓ ಉತ್ತಮವಾಯಿನ ನಿಷ್ಕಾಮ ಕರ್ಮಯೋಗ ಓಕೆ ನಿಷ್ಕಾಮ ಭಾವಾರ್ಥ ಓಕೆ ದ್ವಿಜಂದೆ ಭಗವಂತ ಮುಲ್ಪ ತೆರಿಪಾವೇರೆ ಭಗವಂತ ಉತ್ತರ ಪಂಪೆ ಶ್ರೀ ಭಗವಾನುವಾಚ ಲೋಕೇಸ್ಮಿನ್ ದ್ವಿವಿಧಾ ನಿಷ್ಠಾ ಪುರಾ ಪ್ರೋಕ್ತ ಮಯಾ ನಘ ಜ್ಞಾನ ಯೋಗೇನ ಸಾಂಖ್ಯಾನಾಂ ಕರ್ಮ ಯೋಗೇನ ಯೋಗಿನಾಂ ಭಗವಂತ ಪಂಪೇರು ಪಾಪರಹಿತನಾಯನ ಅರ್ಜುನ ಆತ್ಮ ಸಾಕ್ಷಾತ್ಕಾರನು ಪಡೆಯರೆ ಓಕೆ ರಡ್ಡು ಜನತ ಮನುಷ್ಯನಕ್ಕೆ ಪ್ರಯತ್ನ ಮನ್ಪೇರು ಓಕೆ ವೈನ್ ಆತ್ಮ ಸಾಕ್ಷಾತ್ಕಾರದ ಮಾರ್ಗನ ಪಡೆಯರೆ ರಡ್ಡು ಬಗೆತ ಜನಕ್ಲು ಪ್ರಯತ್ನಿಸೋರು ಪಂಡದು ಯಾನ್ ಆಲ್ರೆಡಿ ನಿಕ್ಕು ಪಂತೆ ಓಕೆ ಆಲ್ರೆಡಿ ನಿಕ್ಕು ಪಂತೆ ಆಂಡ ಕೆಲವರೈನ್ ಅನುಭವ ಗಮ್ಯವಾಯಿನ ತತ್ವಜ್ಞಾನದ ಊಹೆದ ಮುಖಾಂತರ ಸಾಧಿಸಾರೆ ಪ್ರಯತ್ನಿಸವೇರೆ ಕೆಲವರೈನ್ ಭಕ್ತಿ ಸೇವೆದ ಮುಖಾಂತರ ಸಾಧಿಸಾರೆ ಪ್ರಯತ್ನಿಸವೇರು ಕೆಲವರು ಅನುಭವ ಗಮ್ಯ ಓಕೆ ಎನ್ನ ಹಿಡಿದು ಇಂಚಾವು ಓಕೆ ಕೆಲವು ತತ್ವಜ್ಞಾನ ಹಿಡಿದು ಅಕ್ಲು ಪ್ರಯತ್ನ ಮನ್ಪೇರು ಓಕೆ ಆಂಡ ಕೆಲವರು ಭಕ್ತಿ ಸೇವೆದ ಮುಖಾಂತರ ಏನು ಸಾಧಿಸಾರೆ ಪ್ರಯತ್ನ ಮನ್ಪೇರು ಓಕೆ ಅಂಚದ ಮುಲ್ವ ರಡ್ಡು ಬಗೆದ ಯೋಗಿನಕ್ಲು ಉಳ್ಳೆ ಮುಂಜೆ ಕಾರ್ಯನ ತ್ಯಾಗ ಮನ್ಪುನಕ್ಲು ಅಕ್ಲೇನು ಜ್ಞಾನ ಯೋಗಿನಕ್ಲು ಪನ್ಪೇರು ಪಂಡ ವೈರಾಗ್ಯದ ಸಾಧಿ ಪತ್ತೋಡ ಓಕೆ ಅರ್ಜುನಕ್ಕೆ ಏನ ಪ್ರಶ್ನೆ ಇಚ್ಚಿನ ಏನ ವೈರಾಗ್ಯದ ಮಾರ್ಗ ಪತ್ತೋಡ ಅಥವಾ ಕರ್ಮಯೋಗದ ಮಾರ್ಗ ಪತ್ತೋಡ ಓಕೆ ಐನ್ ಐಕ್ ಭಗವಂತ ರಡ್ ಇದನ್ ಪನ್ಪೇರು ಓಕೆ ಕಾರ್ಯ ತ್ಯಾಗ ಮನ್ಪುನಕ್ಲೇನು ಜ್ಞಾನ ಯೋಗಿನಕ್ಲೇನ್ ಪನ್ಪೇರು ಬುಕ
ನಿಗದಿತ ಕಾರ್ಯ ಮನ್ಪುನಕ್ಲು ಓಕೆ ಅಕ್ಲ ಡ್ಯೂಟಿ ನಕ್ಲು ಮನ್ಪೇರು ಓಕೆ ಇಟ್ ಅಪೇಕ್ಷೆನೋ ಇಲ್ಲ ಮನ್ಪುಜರೆ ಅಕ್ಲೇನು ಕರ್ಮ ಯೋಗಿ ನಕ್ಲು ಪನ್ಪೇರು ಓಕೆ ಅದೇ ಈ ನೆಕ್ ಸಂಬಂಧ ಒರಿ ಅಶುದ್ಧ ಹೃದಯ ಹೊಂದಿದಿತ್ತನಾಯೇ ಆಯ್ ದಾದ ಮನ್ಪೋಡು ಹೃದಯದ ಶುದ್ಧೀಕರಣಗೋಸ್ಕರ ಆಯ್ ನಿಗದಿತವಾಯನ ಚಟುವಟಿಕೆಯನ್ನು ಮನ್ಪೋಡು ಓಕೆ ಹೃದಯ ಶುದ್ಧಿಗೋಸ್ಕರ ಅಶುದ್ಧ ಹೃದಯದ ಓಕೆ ಅಕ್ಲ ಹೃದಯ ಶುದ್ಧೀಕರಣಗೋಸ್ಕರ ಅಕ್ಲ ನಿಗದಿತವಾಯನ ಕರ್ತವ್ಯ ಮನ್ಪೋಡು ಇದೇನೆ ಭಗವಂತ ನೆಕ್ಸ್ಟ್ 13 ಶ್ಲೋಕಡ್ ಇದನ್ನು ವಿವರಿಸೋದು ಅಕ್ಲ ಕಾರ್ಯ ಮನ್ಪೋಡು ಅಂದ್ರೆ ಈ ಭೌತಿಕ ಜಗತ್ತು ನಮಗ್ ಏರ್ ಬರಪ ಇನ್ ಭಗವಂತ ನೆಕ್ಸ್ಟ್ ಸ್ಪಷ್ಟವಾಗಿ ತಿರುಪವ್ರೆ ಏರ್ಲ ಇಂಚಿನಾಲ ಮನ್ಪಂದೆ ಕುಲ್ಲೇರ ಓಕೆ ಇಂಚಿನಾಲ ನಮ್ಮ ಚಟುವಟಿಕೆ ಮನ್ಪೋಡು ತಿನ್ನೋಡಾಂಡ ಭಗವಂತ 2 ಅಧ್ಯಾಯ 8ನೇ ಶ್ಲೋಕಡ್ಲ ಪನ್ಪೇರೆ ನಮಕ್ ದೇಹನ ಒರಿಪಾಂಡಗೆ ಇಂಚಿನಾಲ ತಿನ್ನೋಡು ಓಕೆ ದೇಹನ ಒರಿಪಾಂಡ ಅಂಚಾದೆ ಏರ್ಲ ಕಾಲಿ ಕುಲ್ಲೇರೆ ಅಪ್ಪುಜಿ ಎಂದು ಭಗವಂತ ತಿರುಪವ್ರೆ ಅಂಚ ಮುಲ್ಪ ಅಕಾಲಿಕ ವೈರಾಗ್ಯನ ಮುಲ್ಪ ವಿರೋಧಿಸವೆ ಭಗವಂತ ಓಕೆ ಅಶುದ್ಧ ಹೃದಯ ಹೊಂದಿನ ವ್ಯಕ್ತಿ ನಿಗದಿತವಾಯಿನ ಚಟುವಟಿಕೆಗಳನ್ನು ತ್ಯಜಿಸದು ಓಕೆ ಕರ್ಮ ಸನ್ಯಾಸನ ಸ್ವೀಕಾರ ಮಂತನ ಓಕೆ ಅಕ್ಲ ಹೃದಯತೆ ಶುದ್ಧಿ ಆತದ ಓಕೆ ಅಕ್ಲಿ ಚೂರು ಅಂದ್ರೆ ಚೂರು ದುವಾಂಡ್ ಅಕ್ಲಿ ಗೊತ್ತಾಂಡ್ ಅಕ್ಲ ಪೂರ ಎಲ್ಲ ಬುಡ್ದು ಓಕೆ ಹಿಮಾಲಯಗ ನಮ್ಮ ತುಪ ಹೆಚ್ಚಿನಾಗ ಸಾಧು ಸಂತೇರಿ ಇಂಚ ಪೋದು ಅಕ್ಲಿ ಕೂಡ ಪತನ ಆಗ್ತದೆ ಓಕೆ ಅಕ್ಲೇನೆ ಆ ಕರ್ಮ ಸನ್ಯಾಸ ಸ್ವೀಕರಿಸಂಡ ಅಕ್ಲು ಭೌತಿಕ ಕ್ರಿಯೆಗೆ ತಿರುಗದು ಬರ್ಪೇರು ತುಲೆ ಅಕ್ಲು ಮುಲ್ಪ ಅಂಚ ಪೋಯಿನಾಗ್ಲಿ ಕೂಡ ಗಾಂಜಾ ಭೌತಿಕ ನೆಟ್ಟು ಪೂರ ಬೂರ್ವೆ ಓಕೆ ಭಗವಂತ ಒಯ್ಲ ಬುಡ್ದು ಪೋಯರ ಪಣೊಂದು ಇಜ್ಜೆ ಓಕೆ ನಮ್ಮ ಇದನ್ನ ಅರ್ಥ ಮಂತೋಣ ಓಕೆ ನಮ್ಮ ಎಂಚ ಮುಲ್ಪ ಇತ್ತದ ಎಂಚ ಭಕ್ತಿನ ಮನ್ಪೋಡು ಒಂದು ಭಗವಂತ ತಿರಿಪವರ್ ನೆಕ್ಸ್ಟ್ ದ ನೆಟ್ ಮಸ್ತ್ ಕ್ಲಿಯರ್ ಆದ ಭಗವಂತ ವಿವರಿಸ ಓಕೆ ಇತ ಪಂಡ ಏನ ಹೃದಯ ಶುದ್ಧಿ ಆತು ಅಂಚಿನ ವ್ಯಕ್ತಿ ఆయన ನಿಗದಿತವಾಯಿನ ಚಟುವಟಿಕೆಯನ್ನು ಬುಡ್ದು ಓಕೆ ಸುಮಾರು ಪ್ರತಿಯೊರಿಯಾಗಲು ಒಂಜೊಂಜೆ ಕರ್ತವ್ಯ ಓಕೆ ఆయన ಬುರ್ದು ಅಕ್ಲ ಕರ್ಮ ಸನ್ಯಾಸನ ಸ್ವೀಕರಿಸ ಓಕೆ ಪೂರೆಲ್ಲ ಬುಡ್ದು ಸನ್ಯಾಸನ ಸ್ವೀಕಾರ ಮಂತಂಡ ಅಕ್ಲೆ ಪಿರ ಭೌತಿಕ ಕ್ರಿಯೆಗೆ ತಿರುಗದು ಬರ್ಪೇರು ದಾಯಪಂಡ ಅಂಚಿನ ವ್ಯಕ್ತಿ ನಿಷ್ಕ್ರಿಯವಾದ ಉಪ್ಪೆರೆ ಸಾಧ್ಯ ಇಜ್ಜಿ ನಿಷ್ಕ್ರಿಯವಾದ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಅಂಚದ ಐನ ಭಗವಂತ ಮುಲ್ಲು ಸ್ಪಷ್ಟ ಪನ್ಪೇರು ನಿಷ್ಕ್ರಿಯತೆ ಇಂಚುಂಡು ಅವು ಅಸ್ವಾಭಾವಿಕವಾದುಂಡು ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತ್ಯ ಕರ್ಮ ಕೃತ್ ಕಾರ್ಯತೆ ಹ್ಯವಶ ಕರ್ಮ ಸರ್ವ ಪ್ರಕೃತಿ ಜೈರ್ಗುಣೇ ಅಂಚದೆ ಪ್ರಕೃತಿ ಇರ್ದ ಬತ್ತನ ಗುಣಕ್ಲೆಗ್ ಅನುಗುಣವಾದ ಓಕೆ ಪ್ರಕೃತಿ ಗುಣ ಉಂಟು ಓಕೆ ನಮ್ಮ ನೆಕ್ಸ್ಟ್ ತರಿಯ ಐಕ್ ಅನುಗುಣವಾದ ಪ್ರತಿಯೊರಿಯಲ್ಲ ಕರ್ಮನ್ ಮನ್ಪೊಡೆ ಏರ್ಲ ಕರ್ಮನ್ ಮನ್ಪಂದೆ ಕುಲ್ಯರ್ ಆಪುಜಿ ನಹಿ ಕ್ಷಣಮಪಿ ನಹಿ ಕಶ್ಚಿತ್ ಕ್ಷಣಮಪಿ ಭಗವಂತ ಪನ್ಪೇರು ಒಂಜಿ ಕ್ಷಣಕ್ಲ ಓಕೆ ಅಕ್ಲಿ ಇಂಚಿನ ಅಲ್ಲ ಕಾರ್ಯನು ಮನ್ಪೊಡು ಅಂಚಾಯನ ಇರ್ದವರ ಏರ್ಲ ಒಂಜಿ ಕ್ಷಣ ಆಂಡಲ ಒಯ್ಲ ಮನ್ಪಂದೆ ಅಕ್ಲು ಉಪ್ಪೆರೆ ಸಾಧ್ಯ ಇಜ್ಜಿ ನಹಿ ಕಶ್ಚಿತ್ ಕ್ಷಣಮಪಿ ಜಾತು ತಿಷ್ಟತ್ ಅಕರ್ಮಕೃತ್ ಓಕೆ ಒಂಜಿ ಕ್ಷಣಕ್ಲ ಅಕ್ಲು ಒಯ್ನಾಲ ಮನ್ಪಂದೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಮುಲ್ಪ ಭಗವಂತ ಪನ್ಪೇರು ಓಕೆ ನಿಷ್ಕ್ರಿಯತೆ ಅವು ಅಸ್ವಾಭಾವಿಕವಾದುಂಟು ಏನು ಭಗವಂತ ತೆರಿಪಾರೆ ಇಂಚಿನ ಅಲ್ಲ ಮನ್ಪೋಡು ಏನು ಭಗವಂತ ಮುಲ್ಪ ತೆರಿಪಾರೆ ನೆಕ್ಸ್ಟ್ ಪನ್ಪೇರು ಭಗವಂತ ಅಂಚಾಯನ ಇರ್ದವರ ಓಕೆ ಈ ದಾದ ಮನ್ಪೋಡು ಅರ್ಜುನ ಈ ನಿನ್ನ ನಿಗದಿತವಾಯಿನ ಕರ್ತವ್ಯನ ಮನ್ಪು ಓಕೆ ನಮ್ಮ ನಿಗದಿತವಾಯಿನ ಕರ್ತವ್ಯ ಉಂಡು ಐನ್ ನಮ್ಮ ಮನ್ಪೋಡು ಓಕೆ ನಿಯತಂ ಕರ್ಮ ಅಂತ ಭಗವಂತ ಪನ್ಪೇರು ನಮ್ಮ ಕರ್ತವ್ಯನ ಮನ್ಪೋಡು ಅಂಚದೆ ಕರ್ಮ ತ್ಯಾಗರ್ದ ಕರ್ಮ ಮನ್ಪುನ ಉತ್ತಮ ಓಕೆ ಕರ್ಮ ಸನ್ಯಾಸರ್ದ ಕರ್ಮ ಯೋಗ ಉತ್ತಮವಾಯಿನ ಅಂತ ಭಗವಂತ ಪನ್ಪೇರು ಆಂಡ ಏರ್ ಕರ್ಮಲೇನು ಮನ್ಪುಜೆರು ಓಕೆ ಕರ್ಮಲೇರ್ದು ಮನ್ಪುನೇರ್ದವರ ನಮ್ಮ ಆ ನಿಕ್ ಬಂಧನ ಪಾಂಡ ಭಗವಂತ ಪನ್ಪೇರು ಪಂಡ ಏರ್ಲ ಪನ್ಪೇರು ನಮ್ಮ ಇಂಚಿನ ಕ್ರಿಯೆ ಮಂತನ ಐಕೊಂಜಿ ಪ್ರತಿಕ್ರಿಯೆ ಉಂಡು ಅಂಡ ಮುಲ್ಪ ನೆಕ್ಸ್ಟ್ ಭಗವಂತ ತಿರಿಪವೇರೆ ನಮ್ಮ ಆ ಕೆಲಸನ ಆ ಬಂಧನ ಬರಂದ್ ಲೆಕ್ಕ ಇಂಚ ಮನ್ಪುಡು ಓಕೆ ಒಂಜಿ ಕೆಲಸನ ಬಂಧನ ಬರಂದ್ ಲೆಕ್ಕ ಓಕೆ ಅವು ನಮ್ಮನ ಬಂಧನ ಪಾಡಂದ್ ಲೆಕ್ಕ ಇಂಚ ಮನ್ಪೋಡು ಓಕೆ ಇಂಚಿನ ಮನ್ಪೋಡು ಭಗವಂತ ಮುಲ್ಪ ಅವೇ 8ನೇ ಶ್ಲೋಕಡ್ ಪನ್ಪುನೆ ಭಗವಂತ ಪನ್ಪುನೆ ನಿನ್ನ ನಿಯಮಿತವಾಯಿನ ಕರ್ತವ್ಯ ಎಂಚಿನ ಐನ್ ಮನ್ಪು ಓಕೆ ದಾಯಪಂಡ ಅಂಚ ಮನ್ಪುನ
ಕಾರ್ಯ ಮನ್ಪಂದೆ ಉಪ್ಪುನೇರ್ದು ಉತ್ತಮ ಕರ್ಮನ್ ಮನ್ಪಂದೆ ದೇಹನ್ ಒರಿಪಾರೆ ಸಾಧ್ಯ ಇಜ್ಜಿ ನಮ್ಮ ಏರ್ಲ ಕರ್ಮನ್ ಮನ್ಪಂದೆ ನಮ್ಮ ದೇಹನ್ ಪಂಡ ದೇಹಗೆ ಎಂಚಿನಲ್ಲ ತಿನ್ನೋಡು ಆಹಾರನ್ ಕೊರೋಡು ಓಕೆ ದಾಲ ಕೊರಂದೆ ನಮ್ ಕುಳ್ಳೇರೆ ಸಾಧ್ಯ ಇಜ್ಜಿ ಓಕೆ ಭಗವದ್ಗೀತಾ ಕೆಲವರು ತೋಜುಂಡು ಓಕೆ ಭಗವಂತ ಇದೇನ್ ಮಾತು ದಾಯ ಪನ್ಪೇರು ಯುದ್ಧದ ಪಂಡ ಆಕ್ಚುಲಿ ಭಗವದ್ಗೀತೆ ಎಂಚ ಪಂಡ ಫಸ್ಟ್ ಗೆ ಪಂಡೆ ಭಗವದ್ಗೀತಾ ಪಂಡ ಅರ್ಜುನ ಪನ್ನೆ ಉಯ್ತ ಸನ್ನಿವೇಶ ಯುದ್ಧದ ಸನ್ನಿವೇಶ ಅಂಡ ನೆಟ್ ವಿಷಯ ಉಪ್ಪುನ ಇಂಜಿನ ನಮ್ಮ ಜೀವನದ ಓಕೆ ಅರ್ಜುನನ್ ಪತ್ತೊಂದು ನಮಕ್ ಪನ್ಪಂಡ ನಮ್ಮ ಇಂಚ ಈ ಜಗತ್ತಡು ಬದುಕೊಡು ಓಕೆ ಇಂಚ ಬಂಧನರ್ದು ಬಿಡುಗಡೆ ಆವಡು ಐಕೆ ಕರ್ಮಯೋಗ ಈ ಅಧ್ಯಾಯ ನಮ್ಮ ಕರ್ಮದತ್ರು ಇಂಚ ಬಂಧನರ್ದು ಬಿಡುಗಡೆ ಆಪನೆ ಯೋಗ ಪಂಡ ಭಗವಂತ ಸಂಪರ್ಕ ಮನ್ಪಣ ಅಂಚದ ಆ ಕರ್ಮನ್ ಎಂಚ ಮನ್ಪೊಡು ಭಗವಂತ ಮುಲ್ಪ ಪನ್ಪೇರು ಇತ್ತೆ ನಮ್ ಒಯ್ಕೋಸ್ಕರ ಕರ್ಮನ್ ಮನ್ಪೊಡು ಭಗವಂತ ಪನ್ಪೇರೆ ಯಜ್ಞಾರ್ಥಾತ್ ಕರ್ಮಣೋ ಅನ್ಯತ್ರ ಲೋಕೋಯಂ ಕರ್ಮ ಬಂಧನ ತದರ್ಥಂ ಕರ್ಮ ಕೌಂತೆಯ ಮುಕ್ತ ಸಂಗಾ ಸಮಾಚರ ಯಜ್ಞಾರ್ಥಾತ್ ಕರ್ಮಣೋ ಓಕೆ ಯಜ್ಞ ವೇದ ಪನ್ಪುಂಡು ಯಜ್ಞ ವೈ ವಿಷ್ಣು ಓಕೆ ವಿಷ್ಣುಗೋಸ್ಕರ ನಮ್ಮ ಕರ್ಮನ್ ಮನ್ಪೊಡಿಗೆ ಓಕೆ ಯಜ್ಞಾರ್ಥಾತ್ ಕರ್ಮಣೋ ಅನ್ಯತ್ರ ಇಜ್ಜಿನ ದಾದಾಪುಂಡು ಅನ್ಯತ್ರ ಲೋಕೋಯಂ ಕರ್ಮ ಬಂಧನ ಇಜ್ಜಿನ ದಾದಾಪು ನಮ್ಮ ವಿಷ್ಣುಗೋಸ್ಕರ ಕರ್ಮನ್ ಮಂತಿಜಿನ ಅವು ಈ ಜಗತ್ತಡು ನಮಕ್ ಬಂಧನನು ಸೃಷ್ಟಿ ಮನ್ಪುಂಡು ಎಡ್ಡೆ ಬೊಕ ಹಾಲದ ಓಕೆ ನಮ್ಮ ಎಡ್ಡೆ ಮಂತಲ್ಲ ಬಂಧನಗ್ ಬುರ್ಬ ಹಾಲು ಮಂತಲ್ಲ ಬಂಧನಗ್ ಬುರ್ಬ ಅಂಚದ ನಮ್ಮ ಇಂಚೆ ಈ ಕರ್ಮ ಬಂಧನರ್ದು ಬಿಡುಗಡೆ ಆಪನೆ ಓಕೆ ಮೂಜಿ ಪ್ರಕಾರ ಕರ್ಮ ಉಂಡು ಎಲ್ಲದ ಅಧ್ಯಾಯಡ್ಲ ಸ್ಪಷ್ಟೀಕರಣ ಭಗವಂತ ಮನ್ಪೇರು ಓಕೆ ಒಂಜಿ ಕರ್ಮ ಬುಕೊಂಜಿ ವಿಕರ್ಮ ಬುಕೊಂಜಿ ಅಕರ್ಮ ಓಕೆ ಅಕರ್ಮ ಎಂಚಿನ ಪಂಡ ಭಕ್ತಿ ಓಕೆ ಕಾರ್ಯ ನಮ ಕೆಲಸ ಮನ್ಪ ಓಕೆ ಆಂಡ ಆಯ್ತ ರಿಸಲ್ಟ್ ಓಕೆ ಭಕ್ತಿದ ರಿಸಲ್ಟ್ ನಮಕ್ ಓಲ್ತಿಕೊಂಡು ಭಗವಂತನ ಧಾಮ ಮಾಡ್ತಿಕೊಂಡು ಭಗವಂತ ಪನ್ಪೇರ್ ಮುಲ್ಪ ತುಲೆ ಕೆನ್ಲೆ ಯಜ್ಞಾರ್ಥಾತ್ ಕರ್ಮಣೋ ಭಗವಂತಗೋಸ್ಕರ ವಿಷ್ಣು ಯಜ್ಞ ವೈ ವಿಷ್ಣು ವೇದ ಪನ್ಪುಂಡು ಯಜ್ಞ ವೈ ವಿಷ್ಣು ಅಂಚದ ಭಗವಂತಗೋಸ್ಕರ ಕರ್ಮನ್ ಮನ್ಪೊಡಿಗೆ ಅನ್ಯತ್ರ ಲೋಕೋಯಂ ಕರ್ಮ ಬಂಧನ ಇಜಿಂದ ಅವು ಈ ಜಗತ್ತಡು ನಮಕ್ ಬಂಧನನು ಸೃಷ್ಟಿ ಮನ್ಪೋಡು ಓಕೆ ಅಂಚದ ಇಂಚ ಕರ್ಮ ಮಂತನ ಓಕೆ ವಿಷ್ಣುಗೋಸ್ಕರ ಕರ್ಮ ಮಂತನ ಭಗವಂತ ತೆರಿಪಾವೇರೆ ತದರ್ಥಂ ಕರ್ಮ ಕೌಂತೆಯ ಇಂಚ ಕರ್ಮ ಮಂತನ ಮುಕ್ತ ಸಂಘ ಸಮಾಚಾರ ಈ ಪೂರ ಬಂಧನರ್ದಲ ಬಿಡುಗಡೆ ಇನ್ ಭಗವಂತ ಮುಲ್ಪ ಸ್ಪಷ್ಟವಾದ ನಮಕ್ ತೆರಿಪಾವೇರೆ ಓಕೆ ಇಡೆ ಮೊಟ್ಟ ಅಂಡ ನೆಕ್ಸ್ಟ್ ನನ್ನ ಭಗವಂತ ಪಂಡ ಏರೆಗ್ಲ ಡೈರೆಕ್ಟ್ ಆದ ಜಂಪ್ ಆಯ್ರ ಓಕೆ ನಮಕ್ ಅಂಡ ಭಗವಂತ ಆ ಲೆವೆಲ್ ನ ಪಂಡದ್ ಕೊಡ್ಬೇಕು ಓಕೆ ಫಸ್ಟ್ ಅಂಚೆ ಇತ್ತಲ್ನ ನಿಕ್ ಕರ್ಮಕಾಂಡ್ ಓಕೆ ವೇದಡುಂಡು ಕೆಲವು ಅಕ್ಲಿಗೆ ಇಚ್ಛೆದ ವಸ್ತುನ ಪ್ರಾಪ್ತಿ ಮನ್ಪುಡ ಅದಕ್ಕೋಸ್ಕರ ಕರ್ಮಕಾಂಡ ಪತ್ತೋಲಿ ಓಕೆ ಕರ್ಮಕಾಂಡದ ಕೂಡ ಕರ್ಮಯೋಗದ ಜ್ಞಾನ ಯೋಗದ ಭಕ್ತಿ ಯೋಗ ಈ ಯೋಗದ ಪದ್ಧತಿದ ವಿವಿಧ ಸ್ತರನ ಭಗವಂತ ಅರ್ಜುನಗೆ ತೆರಿಪಾದು ಕೊರ್ಪೇನೆ ಮುಲ್ಪ ಭಗವಂತ ಪನ್ಪೇರೆ ನಾವು ಒಂಜಿ ಓಕೆ ಎಂಚ ಬಂಧನರ್ದು ಮುಕ್ತ ಆಪನೆ ಒಂಜಿ ಮುಲ್ಪ ಭಗವಂತ ತೆರಿಪ ಓಕೆ ನಮ್ಮ ಎಂಚ ಆಹಾರನ ಇಂಚ ಸ್ವೀಕಾರ ಮನ್ಪುಡ ನೆಕ್ಸ್ಟ್ ಲ ವಿಸ್ತರಣೆ ಮನ್ಪೇರು ಭಗವಂತ ಮುಲ್ಪ ಪನ್ಪೇರೆ ಯಜ್ಞ ಶಿಷ್ಟಾಶಿನಾಶಂತೋ ಮುಚ್ಚಂತೆ ಸರ್ವ ಕಿಲ್ಬಿಷೇ ಭುಂಜತೆ ತೇ ತ್ವಗಮಂ ಪಾಪ ಏಪಚಂತ್ಯಾತ್ಮ ಕಾರಣಾತ್ ಭಗವಂತ ಪನ್ಪೇರು ತುಲೆ ಭಗವಂತನ ಭಕ್ತರು ಪೂರಾ ಬಗೆತ್ತ ಪಾಪರ್ದಲ ಬಿಡುಗಡೆ ಆಪೇರು ದಾಯಿ ಬಿಡುಗಡೆ ಆಪೇರಾಕ್ಲಿ ಭಗವಂತನ ಭಕ್ತರು ಮುಲ್ಪ ಪನ್ಪುನೆ ಮುಚ್ಚಂತೆ ಸರ್ವ ಕಿಲ್ಬಿಷೈ ಓಕೆ ಆಕ್ಲಿ ದಾಯಿ ಪಾಪರ್ದು ಬಿಡುಗಡೆ ಆಪೇರು ದಾಯಿ ಪಂಡ ಆಕ್ಲಿ ಯಜ್ಞದ ಶೇಷನು ವನಸ್ ಮನ್ಪೇರು ಪಂಡ ಭಗವಂತಗ ದೀದ್ ಆಯ್ತ ಐನು ಪ್ರಸಾದದ ರೂಪಡೆ ಆಕ್ಲಿ ಗ್ರಹಣ ಮನ್ಪೇರು ಐಕೋಸ್ಕರ ಆಕ್ಲಿ ಪೂರಾ ಬಗೆತ್ತ ಪಾಪರ್ದಲ ಬಿಡುಗಡೆ ಆಪೇರು ಮುಚ್ಚಂತೆ ಸರ್ವ ಕಿಲ್ಬಿಷೆ ಆಂಡ ಭಗವಂತ ಪನ್ಪೇರು ಭುಂಜತೆ ತೇತ್ವಗಮಂ ಪಾಪ ಏ ಪಚಂತಿ ಆತ್ಮ ಕಾರಣ ಅಣ್ಣ ಏರ್ ವೈಯಕ್ತಿಕ ಸಂತೋಷಗೋಸ್ಕರ ಓಕೆ ಅಕ್ಲ ವೈಯಕ್ತಿಕ ಸಂತೋಷಗೋಸ್ಕರ ಪಾಕ ವನಸ್ ಮನ್ಪೇರ ಅಕ್ಲ ಖಂಡಿತವಾದ್ಲ ಪಾಪನೆ ವನಸ್ ಮನ್ಪೇರು ಓಕೆ ಏನ್ ಮುಲ್ಪ ಭಗವಂತ ತಿರುಪಾವ್ರೆ ಅಂಚದ ನಮ್ಮ ಈ ನೆಟ್ಲ ಓಕೆ ಆಹಾರನ ನಮ್ಮ ಇಂಚ ಸ್ವೀಕಾರ ಮನ್ಪೋಡು ಓಕೆ ಭಗವಂತ ತೆರಿಪಾದ ಕೊರ್ಪೇರೆ ಭಗವಂತಗ ಅರ್ಪಣೆ ಮಂತದ್ ಓಕೆ
ಯಜ್ಞ ಯಜ್ಞ ವೈ ವಿಷ್ಣು ಅಂಚದು ಯಜ್ಞ ಶಿಷ್ಟ ಓಕೆ ನಮ್ಮ ಭಗವಂತ ಅರ್ಪಣೆ ಮಂತದ ಇನ್ನು ಸ್ವೀಕಾರ ಮನ್ಪೊಡಿ ಏನ್ ಭಗವಂತ ಪನ್ಪೇರ ಅಂಚದ ಫಸ್ಟ್ ಓಕೆ ನಮ್ಮ ಈ ಪ್ರಾಣಿ ಜೀವನ ಮಿತ್ತು ಬರೋದು ಓಕೆ ಭಗವಂತ ಈ ಸ್ಥಾರನೆ ತುಲ್ಲೆ ಲ್ಯಾಡರ್ ಓಕೆ ಯೋಗದ ಏನಿನ್ ಭಗವಂತ ಪನ್ಪೇರ ವಿಸ್ತೃತವಾಯಿನ ಯೋಗದ ಏನಿ ಓಕೆ ಫಸ್ಟ್ ಪಂಡ ಏರ್ ಉಭಯ ಶಾಸ್ತ್ರ ಇದೇನು ಫಾಲೋ ಮನ್ಪುಜೇರ್ ದಾಲ ಗೊತ್ತು ಅಕ್ಲಿಗೆ ಜೀವನದ ಗುರಿ ಎಂಚಿನ ಯಾನ್ ಏರ್ ಓಕೆ ಯಾನ್ ಈ ಜಗತ್ತು ದಾಯೆ ಬೈದೆ ಓಕೆ ದಾಲ ಗೊತ್ತುಜಿ ಅಕ್ಲಿಗೆ ಇಷ್ಟ ಬತ್ತಲೆಕ್ಕನೆ ಮನ್ಪೇರ್ ಅಕ್ಲಿ ದಾಲ ಗೊತ್ತುಜಿ ಅಂಚಿನ ಅಕ್ಲಿ ಪ್ರಾಣಿ ಜೀವನ ಉಳ್ಳೆ ಖಾಲಿ ತಿನ್ಪುನ ಜೆಪ್ಪುನ ಬಚಾವ್ ಮನ್ಪುನ ಮೈಥುನ ಕ್ರಿಯೆ ಮನ್ಪುನ ಈ 4 ಕಾರ್ಯ ಖಾಲಿ ನಿರತರಾತೆರೆ ಅಕ್ಲು ಪ್ರಾಣಿ ಜೀವನ ಉಳ್ಳೆ ಓಕೆ ಇತ ಭಗವಂತ ನಮ್ಮ ತುಯ 2ನೇ ಅಧ್ಯಾಯ ಪಂಡೇರು ನಮ್ಮ ಏರು ಫಸ್ಟ್ ಭಗವಂತ ತೆರಿಪಾಯನ್ ನಮ್ಮ ಏರು ನಮ್ಮ ಆತ್ಮ ನಮ್ಮ ಶಾಶ್ವತವಾಯಿನ ಅಂಚದ ನಮ್ಮ ಶಾಶ್ವತವಾಯಿನ ಆನಂದನ ಪ್ರಾಪ್ತಿ ಮನ್ಪರೆ ತೋಡಿದೆ ಓಕೆ ಈ ನಮ್ಮ ಮನುಷ್ಯ ಜನ್ಮದ ಉದ್ದೇಶ ಓಕೆ ಮನುಷ್ಯಗೊಂದು ಸಾಧ್ಯ ಓಕೆ ಶಾಶ್ವತವಾದ ಪೂರೆಲ್ಲ ಏರ್ಲ ತಾತ್ಕಾಲಿಕ ಸುಖ ಬೋಡು ಏರ್ಲ ಇಚ್ಛೆ ಮನ್ಪುಜೇರು ಪೂರೇರ್ಲ ಇಂಚೊಂಡು ಇಂಕ ಶಾಶ್ವತವಾದ ಪೂರೇರೆಗ್ಲ ಓಕೆ ಪ್ರತಿಯೊರೇನ ಆಂಡ ಇಚ್ಛೆ ಮನ್ಪುನ ಊಲ ತಪ್ಪತ್ತು ಓಕೆ ಏರೆಗ್ಲ ದುಃಖ ಬರೋಡು ಏರ್ಲಂದು ಮನ್ಪುಜೇರು ಅಕ್ಲ ಪ್ರವೃತ್ತಿ ಇಂಚನೆ ಉಪ್ಪಡೆ ಆಸುರಿ ಗುಣವಾಡಿ ಇಂಚಿನೇ ಗುಣ ಉಪ್ಪಡೆ ಅಂಡ ಪೂರೆಲ್ಲ ಇಚ್ಛೆ ಮನ್ಪುನೆ ಯಾಪಲ ಖುಷಿ ಆದ ಪೂಡೆ ಇಂಕ ಶಾಶ್ವತವಾದ ಆನಂದ ಶಾಂತಿ ಬೋರ್ಡ್ ಓಕೆ ಅಂಚದ್ ಕೋಡೇನೆ ಭಗವಂತ ಪಂಡೇರು ಓಕೆ ನಾಸ್ತಿ ಬುದ್ಧಿರ್ ಅಯುಕ್ತಸ್ಯ ನ ಚಾಯುಕ್ತಸ್ಯ ಭಾವನಾ ನ ಚಾಯುಕ್ತ ಯಥಾ ಭಾವ ಅಶಾಂತಸ್ಯ ಕುತೋ ಸುಖಂ ಓಕೆ ಏರೆಗ ಶಾಂತಿ ಇಜ್ಜಿ ಅಕ್ಲಿಗೆ ಸುಖ ಒಲ್ಪರ್ ಅಶಾಂತಸ್ಯ ಕುತೋ ಸುಖಂ ಅಕ್ಲ ದಾದ ಮನ್ಪೊಡು ಓಕೆ ಅಕ್ಲ ಭಗವಂತನ ಬುದ್ಧಿಯುಕ್ತೋ ಜಹಾತೀತೋ ಓಕೆ ಅಕ್ಲು ಭಕ್ತಿ ಯೋಗಡೆ ಭಗವಂತ ಕೊಡದ ಅಧ್ಯಾಯ ಪಂಡೇರೆ ಬುದ್ಧಿಯುಕ್ತೋ ಜಹಾತೀತ ಉಭೇ ಸುಕೃತ ದುಷ್ಕೃತ ಇರ ಭಕ್ತಿ ಯೋಗಡೆ ನಿರತರ ಅಪ್ಪರಿಗೆ ಅಕ್ಲು ಈ ಜನ್ಮಡೆ ಉಭೇ ಸುಕೃತ ದುಷ್ಕೃತ ಎಡ್ಡೆ ಹಾಲದ ಬಂಧನದ ಅಕ್ಲು ಬಿಡುಗಡೆ ಆಪರು ಜನ್ಮ ಬಂಧ ವಿನಿರ್ಮುಕ್ತ ಪದಂ ಗಚ್ಚಂತಿ ಅನಾಮಯ ಓಕೆ ಅಕ್ಲೆ ಆ ಜನ್ಮ ಮರಣದ ಚಕ್ರನ ಧರಿಪ ಓಕೆ ಅಕ್ಲೆ ಭಗವಂತನ ಪ್ರಾಪ್ತಿ ಮನ್ಪೇರು ಅಂಚದು ಮುಲ್ಪ ನಮ್ಮನ್ನ ಗ್ರಾಜುವಲ್ ಆದ ಭಗವಂತ ಕನಪೇರು ಓಕೆ ಅಂಡ್ ನಮಕ್ ಎತ್ತೋಡಾಯಿನ ಭಕ್ತಿ ಯೋಗದ ಓಕೆ ಅಣ್ಣ ಕೆಲವರಿಗೆ ಡೈರೆಕ್ಟ್ ಆದ ಬರ್ರೆ ಆಪುಜಿ ಅಣ್ಣ ಭಗವಂತ ಪನ್ಪೇರೆ ಪ್ರಾಣಿ ಜೀವನ ನಮ್ಮ ಒಯ್ಕು ಬರೋಡು ಕರ್ಮಕಾಂಡದ ನೆಕ್ಕಲ್ಲ ಬರೋದು ಓಕೆ ಗ್ರಾಜುವಲ್ ಓಕೆ ಕರ್ಮಕಾಂಡ ಓಕೆ ಇಟ್ ಕೆಲವೊಂದು ಉಂಡು ಅವು ಐದು ಅಕ್ಲೆ ಸಕಾಮ ಕರ್ಮ ಓಕೆ ಇಚ್ಛೆ ಮಂತದ ಕರ್ಮ ಮಂತದ ಓಕೆ ಕಾರ್ಯದ ಫಲನ ಹಾಕ್ಲಿ ಇಚ್ಛೆ ಮನ್ಪೇರೆ ಅವ ಖ್ಯಾತಿ ಸಂಪತ್ತಿ ಬೋಡು ಐಕೋಸ್ಕರ ಹಾಕ್ಲೆ ವೇದದ ಇದೇನೆ ಇಂದು ಮನ್ಪೇರೆ ಓಕೆ ಐದು ಬೊಕ್ಕದ ನಿಷ್ಕಾಮ ಕರ್ಮ ಯೋಗ ಓಕೆ ಅಕ್ಲೆ ಕಾರ್ಯನ ಮನ್ಪೇರೆ ಅಂಡ್ ಆಗ್ಲಿ ವೈಟ್ಲೆ ಇಚ್ಛೆ ಇಚ್ಛೆ ಓಕೆ ವೈತಲ ಇಚ್ಛೆ ಇಜ್ಜಿ ಏನ ಕರ್ತವ್ಯ ನಿಷ್ಕಾಮ ರೂಪ ಓಕೆ ನಿಷ್ಕಾಮ ಭಾವದ ಕಾರ್ಯ ಮನ್ಪೆ ಕೊಡಲ ಅರ್ಜುನ ಭಗವಂತ ಪಂಡೇರ್ ನಿಷ್ಕಾಮ ಭಾವದ ಈ ಯುದ್ಧ ಮನ್ಪು ಫಸ್ಟ್ ಸಕಾಮದ ತಿರುಪಾಯ ಓಕೆ ಇಚ್ಛದಿದೆ ಯುದ್ಧ ಮನ್ಪು ಫಸ್ಟ್ ದೇ ಸಕಾಮ ಕರ್ಮ ಯೋಗ ಪಂಡೇರ್ ಐಟ್ ಭಗವಂತ ಪಂಡೇರ್ ಓಕೆ ಈ ಯುದ್ಧಡ್ ಗೆಲ್ತಾಂಡ ಈ ದಾದಾಪ ನಿಕ್ ಈ ಹಸ್ತಿನಾಪುರದ ರಾಜ್ಯ ತಿಕ್ಕೊಂಡು ಓಕೆ ಏಕಿಂದು ಮನ್ಪುರ್ಜಿ ಸೋತನೆ ನಿಕ್ ಸ್ವರ್ಗ ತಿಕ್ಕೊಂಡು ಏಕ್ ದಾಯ ದುಃಖ ಮನ್ಪ ನಿಕ್ ರಡ್ ಪ್ರಕಾರ ಕಡೆ ಇರ್ದಲ್ಲ ಲಾಭನಿ ಆಯ್ತು ಪಕ್ಕ ನಿಷ್ಕಾಮ ಕರ್ಮ ಭಗವಂತ ಪಂಡೇರೆ ಸುಖ ದುಃಖೇ ಸಮಯ ಕೃತ್ವ ಲಾಭಾಲಾಭೌ ಜಯಾಜಯೌ ತಥೋ ಯುದ್ಧಾಯ ಯುಜ್ವಸ್ವಂ ನೈವಂ ಪಾಪಂ ಅವಾಪ್ಸಿಸಿ ಓಕೆ ಸುಖ ಬರಡು ದುಃಖ ಬರಡು ಓಕೆ ಲಾಭ ಅವಡು ನಷ್ಟ ಅವಡು ಗೆಲ್ಪಡು ಸೋಪಡು ಓಕೆ ಈ ಒಂಜೆ ಎನ್ನದು ಸಮಯ ಕೃತ್ವ ಒಂಜೆ ಎನ್ನದು ಯುದ್ಧ ಮನ್ಪುಣ ನಿನ್ನ ಕರ್ತವ್ಯ ನೀ ಮನ್ಪುಣು ನಿಕ್ ಪಾಪ ಬರ್ಪುಜಿ ನೈವಂ ಪಾಪಂ ಅವಾಪ್ಸಿಸಿ ಅಂಚೆಯಿ ನಿನ್ನ ಡ್ಯೂಟಿ ಪಂಡ ಕ್ಷತ್ರಿಯನ ಡ್ಯೂಟಿ ಯುದ್ಧ ಮನ್ಪುಣ ಭಗವಂತ ಪಂಡೆ ಓಕೆ ಅಂಚಾದ ಇಂದು ಮಂತ ನಿನಕ ಪಾಪ ಬರ್ಪುಜಿ ಇನ್ನು ಭಗವಂತ ಐನ್ಲ ತೆರಿಪಾಯ ಅಂಚಾದ ನಿಷ್ಕಾಮ ಕರ್ಮ ಯೋಗ ಓಕೆ ಐನ್ಲ ಕೊಡೆ ಭಗವಂತ ಪಂಡೇರೆ ಆಯ್ತ ಸ್ಪಷ್ಟೀಕರಣ ಅಂದ್ರೆ ಅರ್ಜುನ ಅನ್ನೋದು ಅರ್ಥ ಆಗುದಿ ಐನ ಏನ ಬುದ್ಧಿಗೆ ಮೋಹ ಕವಿದನ್ನ ಅರ್ಜುನ ಫಸ್ಟ್ ಪನ್ಪಂಡ್ ಅಂದ್ರೆ ಇರು ಒಂಜಾದ ಹೆಂಗ್ ಸ್ಪಷ್ಟವಾದ ಪನ್ಲಿ ಓಕೆ ಈ ಅಧ್ಯಾಯ ಪಿರಲ್ಲ ಬೊಕ್ಕ ಡೌಟ್ ಬರ್ಪುಂಡು ಓಕೆ ಈ ನಮ್ಮ ತೋಂಡ 5ನೇ ಅಧ್ಯಾಯ ಇಂದು ಬರ್ಪುಂಡು ಓಕೆ ಅಲ್ಪಲ್ಲ ಅರ್ಜುನ ಕನ್ಫ್ಯೂಸ್ ಆಗ್ಬೋದು ಸುಮಾರು ಅರ್ಜುನಾಗ ಇದೇನು ಭಗವಂತ ತಿರುಪಾವನ್ ಪೋಪೆ ಓಕೆ ಅರ್ಜುನಾಗ ಅರ್ಥ ಆಬುಜಿ ಅಂಚೆ ನಮಕ್ಲ ಅರ್ಥ ಆಬುಜಿ ಐಕೆ ಭಗವಂತ ಅರ್ಜುನಕ್ಕೆ ಇದ್ ಡೌಟ್ ಬತ್ತಲೆಕ್ಕ ಪ್ರಶ್ನೆ ಅಂಚದ ಕಲಿಯೋದಕ್ಲೆಗೆ ಆತ ಸುಲಭ ಅರ್ಥ ಆಬುಜಿ ಓಕೆ ಅರ್ಜುನಾಗ ಅರ್ಥ ಆಬುಜಿ ಐಕೆ ಅರ್ಜುನ ಪ್ರಶ್ನೆ ಮನ್ಪೆ
ಅಂಚದ ಐದು ಬೊಕ ದಾದ ಮನ್ಪೇರು ಭಗವಂತ ಜ್ಞಾನ ಯೋಗ ಓಕೆ ಕಾರ್ಯರಹಿತ ಓಕೆ ವೈರಾಗ್ಯದ ಇದನ್ನ ಸ್ವೀಕಾರ ಮಾಡ್ತಾರೆ ಐಟ್ಲ ಕೆಲವು ಉಳ್ಳೇರೆ ಜ್ಞಾನನಕ್ಲು ಸಂಗ್ರಹಿಸೋರೆ ಆಗ್ಲಿ ಬ್ರಹ್ಮನ್ ಸ್ತರಕ್ ಪೋಪೇರು ಬೊಕ ಐದುಲ ಅಷ್ಟಾಂಗ ಯೋಗ ಓಕೆ ಅಷ್ಟಾಂಗದ ಬಗ್ಗೆ ಎಲ್ಲ ನಮ್ಮ ಆಜನೇ ಅಧ್ಯಾಯ ಕ್ಲಿಯರ್ ಓಕೆ ಐಟ್ ಅತೀಂದ್ರಿಯ ಸ್ಥಿತಿ ಓಕೆ ಪರಮಾತ್ಮ ಸಾಕ್ಷಾತ್ಕಾರ ಅಂಡ ಸರ್ವಶ್ರೇಷ್ಠವಾಯಿನ ಭಕ್ತಿ ಯೋಗ ಅಂಚದು ಅರ್ಜುನಾಗ ಫಸ್ಟ್ ಪಂಡಿತ ಈ ಬುದ್ಧಿ ಯೋಗನ ಸ್ವೀಕಾರ ಮನ್ಪುನು ಬುದ್ಧಿಯುಕ್ತೋ ಜಹಾತೀತೆ ಉಭೇ ಸುಕೃತ ದುಷ್ಕೃತ ಬುದ್ಧಿ ಅಕ್ಲದ ಅದ್ ಮನ್ಪೇರು ಈ ನೆಟ್ಟೆ ಎಡ್ಡೆ ಹಾಲನ್ನು ಕಟ್ಟು ಮನ್ಪೇರು ಬುದ್ಧಿ ಯೋಗಡ ಅಕ್ಲಂದು ಅಂಚದ ಮುಲ್ಪ ಭಗವಂತ ಪನ್ಪೇರು ಕೂಡಲ ಪ್ರಾಣಿ ಜೀವನ ಎಂಚ ಪಂಡ ಅಕ್ಲು ಖಾಲಿ ಅನಿಯಂತ್ರಿತ ಇಂದ್ರಿಯ ಪಂಡ ಅಕ್ಲು ಇಷ್ಟ ಬತ್ತಲೆಕ ಮನ್ಪೇರು ಒಬ್ಬೇ ಶಾಸ್ತ್ರದ ಇದೇನು ಒಯ್ಯಿಲ್ಲ ಫಾಲೋ ಮನ್ಪುಜ ಐದು ಬೊಕ್ಕ ಕರ್ಮಕಾಂಡ ಓಕೆ ಮುಲು ಲ್ಯಾಡರ್ ತೋಜುನ್ ತೊಲೆ ನಮ್ ಕಾಂಡ ಈ ಪ್ರಾಣಿ ಜೀವನ ಓಕೆ ಇತ ಏರೆಗ ನೆತ್ತ ಬಗ್ಗೆ ದಾಲ ಗೊತ್ತು ಯಾಕ್ಲಿ ಇತ ಪ್ರಾಣಿ ಜೀವನ ಡೊಲ್ಲೆ ಜೀವನದ ಗುರಿ ಎಂಚಿನ ಯಾನೆ ಏರು ಓಕೆ ನಮ್ಮ ಆತ್ಮ ಓಕೆ ನಮ್ಮ ಭಗವಂತನ ಅಂಶ ನಮ್ಮ ಪೂರ ಭಗವಂತನ ಒಟ್ಟಿಗೆ ಉಪ್ಪೋಡ ಏನಕ್ಕೆ ಅಂಡ್ ಇತ್ತೆ ಭೌತಿಕ ಜಗತ್ತು ಬೈದ ನಮ್ ಪೂರ ಎಲ್ಲ ಮರತು ಕೊಡ್ತ ಓಕೆ ನಮಗ ಓಕೆ ಈ ಭಗವಂತ ಗೀತನ್ ಪನ್ನೆ ಪಿರ ಸ್ಮರಣೆ ಮಂತದ್ದು ಓಕೆ ನಮ್ಮಡ ಆಲ್ರೆಡಿ ಉಂಡು ಅಂಡ ಐನ್ ಭಗವಂತ ಮುಲ್ಪ ತೆರಿಪಾವೆ ಓಕೆ ಸ್ವತಃ ಒಂದು ಆಪುಜ ಐಕೋಸ್ಕರ ಭಗವಂತ ಈ ಶಾಸ್ತ್ರನ ಕಡಪುರ ಐಕೋಸ್ಕರ ನಮ್ಮ ಮಿತ್ ಕರುಣೆ ತೋಜದ ಭಗವಂತ ಅರ್ಜುನನ ಹತ್ರ ನಮಕ್ ಭಗವದ್ಗೀತೆಯನ್ನು ತೆರಿಪಾದೆ ಅಂಚದ ಈ ಪ್ರಾಣಿ ಜೀವನ ಪಂಡ ಅನಿಯಂತ್ರಿತವಾಯಿನ ಇಂದ್ರಿಯ ತೃಪ್ತಿ ಅಕ್ಲಿಗೆ ಇಚ್ಛ ಬತ್ತಲೆಕ ಮನ್ಪೇರು ಏರ್ಲ ಇಂಕೇನು ಪತ್ತು ದಾಲಿ ಜಂಚುಪೇರು ಅಂಡ ಕರ್ಮಕಾಂಡ ಪಂಡ ನಿಯಂತ್ರಿತವಾಯಿನ ಇಂದ್ರಿಯ ತೃಪ್ತಿ ಓಕೆ ಶಾಸ್ತ್ರ ಮಂತನ ಐಟ್ ಆ ನೆಟ್ಟಾಗ್ಲು ಮನ್ಪೇರೆ ಐದು ಬೊಕ್ಕ ಸಕಾಮ ಕರ್ಮ ಯೋಗ ಓಕೆ ಸ್ವಾರ್ಥಿ ಆಸೆನ ಒಂದು ದುಪ್ಪುನ ಭಕ್ತೇರು ಸಕಾಮ ಕರ್ಮ ಅಂತ ಪನ್ಪೇರು ಕರ್ಮಯೋಗಿ ಅಕ್ಲೇನೆ ಬೊಕ್ಕ ನಿಷ್ಕಾಮ ಕರ್ಮಯೋಗ ಓಕೆ ನಿಷ್ಕಾಮ ಕರ್ಮ ಯೋಗ ಪಂಡ ಒವ್ವೆ ವೈಯಕ್ತಿಕ ಹಿತಾಸಕ್ತಿ ಇಜ್ಜಕ್ಲೆ ಅಂಚಿನ ಭಕ್ತೇರು ವೈಯಕ್ತಿಕವಾದ ಎಂಕ ಅವು ಪ್ರಾಪ್ತಿ ಅವಡು ಇಜ್ಜಿ ಎಂಕ ಏನ ಭಕ್ತಿ ಮನ್ಪುನ ಎನ್ನ ಸಾಧನ ಆ ನೆಟ್ ಅಕ್ಲು ಮನ್ಪೇರೆ ಐದು ಅಕ್ಲು ಬೊಕ ಭಾವ ಪ್ರೇಮ ನೆಟ್ಲ ಸುಮಾರು ಲೆವೆಲ್ ಉಂಡು ಭಾವ ಪ್ರೇಮ ಓಕೆ ಪ್ರೇಮ ಭಕ್ತಿ ಒಂದು ಆಯ್ನ ಐನ್ ಭಗವಂತ ಮುಲ್ಪ ಪಂಡದ್ ಕೋರ್ಪೇರ ಆಚಾರ್ಯರು ತೆರಿಪಾವೇರ ಅಂಜದ ಮುಲ್ಪ ಆ ಮೂಜಿ ಸರತ ಪ್ರಗತಿದ ನೋಂಡು ಲ್ಯಾಡರ್ ತೋಜುಂತುಲೆ ಶೀಘ್ರವಾಯಿನ ಪ್ರಗತಿ ಬೊಕ ಪ್ರಗತಿಪರ ಯೋಗ ಏನಿ ಬೊಕ ವಿಸ್ತೃತವಾಯಿನ ಯೋಗಿ ಓಕೆ ಅಂಜದ ಏರಾಣ್ಲ ಓಕೆ ಪ್ರಾಣಿ ಜೀವನ ಇತ್ತದ ಅಕ್ಲಿ ಶುದ್ಧ ಭಕ್ತರ್ನ ಓಕೆ ಶರಣಾಗತಿಯನ ಶುದ್ಧ ಭಕ್ತರ್ನ ಸಂಗಮ ಅನ್ಪೇರ ಅಕ್ಲಿ ಬೇಗ ಪ್ರಗತಿ ಆಪನಕ್ಲ ಶೀಘ್ರವಾಯಿನ ಅವೇ ನಮ್ಮ ಕೃಷ್ಣ ಪ್ರಜ್ಞೆ ಚಿನೊಂಡು ಅವು ಶೀಘ್ರವಾಯಿನ ಪ್ರಗತಿ ಓಕೆ ಶುದ್ಧ ಭಕ್ತರ್ನ ಓಕೆ ನಮ್ಮ ಆಚಾರ್ಯರ ನೆಡ್ದು ಇದನ್ನ ಸ್ವೀಕಾರ ಮಂತೊಂದುಲ್ಲ ಅಂಜಾದ ಈ ನೆಟ್ ಅಕ್ಲು ಶುದ್ಧ ಭಕ್ತರ್ನ ಸಂಘ ಹಿಡ್ದು ಅಕ್ಲು ಒಯ್ಕು ಬರ್ಪೇರೆ ಸಾಧನಾ ಭಕ್ತಿಗೆ ಬರ್ಪೇರು ಸಾಧನಾ ಭಕ್ತಿ ಇರ್ದು ಕೂಡ ಅಕ್ಲು ಭಾವ ಪ್ರೇಮ ಭಕ್ತಿಗೆ ಬೇಗ ಬರ್ಪೇರು ಅವು ರಡ್ನೆ ಸ್ತರ ಶೀಘ್ರವಾಯಿನ ಒಂದು ಪ್ರಗತಿಪರವಾಯಿನ ಸ್ತರ ಪ್ರಗತಿಪರ ಐಟ್ ಪ್ರಾಣಿ ಜೀವನ ಹಿಡ್ದು ಅಗ್ಲ ಕರ್ಮಕಾಂಡಗ ಬರ್ಪೇರೆ ಕರ್ಮಕಾಂಡ ಸಕಾಮ ಕರ್ಮ ಯೋಗ ಬರ್ಪೇರೆ ಬೊಕ್ಕ ನಿಷ್ಕಾಮ ಓಕೆ ಸಾಧನ ಭಕ್ತಿದ ಥ್ರೂ ನಿಷ್ಕಾಮ ಕರ್ಮ ಯೋಗದಾಡೆ ಬರ್ಪೇರೆ ಬೊಕ್ಕ ಹಾಕ್ಲ ಭಾವರ್ದ ಪ್ರೇಮ ಭಕ್ತಿನ ಪ್ರಾಪ್ತಿ ಮನ್ಪೇರು ವಿಸ್ತೃತ ಯೋಗ ಯೋನಿಡ್ ಪ್ರಾಣಿ ಜೀವನ ಕರ್ಮಕಾಂಡ ಸಕಾಮ ಕರ್ಮಯೋಗ ಸಕಾಮ ಕರ್ಮಯೋಗದ ನಿಷ್ಕಾಮ ಕರ್ಮಯೋಗ ಬೊಕ ನಿಷ್ಕಾಮ ಕರ್ಮಯೋಗದ ಜ್ಞಾನ ಯೋಗ ಪಣ ಕಾರ್ಯರಹಿತವಾಯಿನ ಐದು ಅಷ್ಟಾಂಗ ಯೋಗ ಬೊಕ ಅಕ್ಲು ಭಕ್ತಿ ಯೋಗದ ಸ್ತರಕ್ಕೆ ಬರ್ಬೇಕು ಇನ್ನು ವಿಸ್ತೃತವಾಯಿನ ಏನು ನೆಕ್ಸ್ಟ್ ಭಗವಂತ ತೆರಿಪಾವೆ ಕೃಷ್ಣ ಅರ್ಜುನನ್ ಸೂಚಿಸೈನೆ ಕರ್ಮಯೋಗದ ಫಲಿತಾಂಶದ ಆಸೆ ಇಜ್ಜಂದೆ ಭಗವಂತಗೋಸ್ಕರ ಕಾರ್ಯ ಮನ್ಪುಡು ಇಂಚ ನಮ್ಮ ಕಾರ್ಯನ್ ಮನ್ಪುಡು ಭಗವಂತಗೋಸ್ಕರ ಅವು ಅಕಾಲಿಕ ಓಕೆ ಪಣ ಜ್ಞಾನ ಅಂಚಿನ ವೈರಾಗ್ಯರ್ದು ಅವು ಉತ್ತಮವಾದುಂಡು ಇತ್ತ ಕೃಷ್ಣ ಅರ್ಜುನಗ್ ಪನ್ಪೇರು ಆಂಡ ಈ ಕ್ರಿಯೆದ ಫಲಿತಾಂಶ ಆಸೆಲಿರ್ದು ಮುಕ್ತ ಆದಿತ್ತನ ಈ ನನಲ ಸಂಪೂರ್ಣವಾದ ಬುಡ್ದು ಕೊಡುನ ಬದಲು ಬಯಕೆರ್ದು ಕರ್ಮಕಾಂಡ ಕಾರ್ಯಲೇನ್ ಮನ್ಪೋಲಿ ಓಕೆ ಆ ಬುರ್ದು ಪಂಡ ಆಸೆ ಇಜ್ಜಂದ ಅರ್ಜುನಕೇನೆ ಆಸೆ ಇಜ್ಜಂದ ಯಾನು ಪಂಡ ಇತ್ತೆ ಹೆಂಗ ಗೆಲ್ಪೋಡು ಓಕೆ ಯುದ್ಧ ಮನ್ಪೊಂಡು ಹೆಂಗ ಆಸೆಗೋಡು ವಿಜಯದ ಬಿತ್ತು ಒಕ್ಕಲ ಅಕ್ಲ ಆಸಕ್ತಿ ಇಜ್ಜಂದೆ ದ್ವೇಷ ಅಂದು ಮತ್ತೆ ಇಜ್ಜಂದೆ ಯಾನು ಎಂಚೆ ಯುದ್ಧ ಮನ್ಪೊಂಡ
ಓಕೆ ಐದು ಭಗವಂತ ಪನ್ಪೇರ ಬಯಕಿದ ಕರ್ಮಕಾಂಡ ಈ ಕಾರ್ಯನ್ ಮನ್ಪುಲ ಅಂಚದ ಭೌತಿಕ ಆಸಕ್ತಿಯುಳ್ಳವರು ಧಾರ್ಮಿಕ ಮಾರ್ಗದಲ್ಲಿ ಬಯಕೆಗಳನ್ನು ತೃಪ್ತಿಪಡಿಸುವುದರಿಂದ ಪರಿಶುದ್ಧರಾಗಿರುತ್ತಾರೆ. ಓಕೆ ಭೌತಿಕ ನೆಟ್ ಆಸಕ್ತಿ ಉಂಡಾಗ್ಲಿ ಆಂಡ ಐನ ಧಾರ್ಮಿಕ ಮಾರ್ಗಡ್ ಆ ಬಯಕೆಯನ್ನು ತೃಪ್ತಿ ಮನ್ಪಡಿದೆ ಧಾರ್ಮಿಕ ಪದ್ಧತಿ. ಓಕೆ ಶಾಸ್ತ್ರಗ ಅನುಸಾರವಾದ ಅಂಚಿನಕ್ಲೆ ಪರಿಶುದ್ಧರಾಪೇರು ಭಗವಂತ ಮುಲ್ಪ ತೆರಿಪಾವ ಅಂಚೇರ್ ಕಾರ್ಯ ಮನ್ಪೇರು ಐನ್ ಅಂಚದ ಮುಲ್ಪ ಭಗವಂತ ಕರ್ಮಕಾಂಡದ ಕರ್ಮಯೋಗಗ ಕನಪೇರು. ಓಕೆ ಕರ್ಮಕಾಂಡದ ಯಜ್ಞ ಚಕ್ರದ ಬಗ್ಗೆ ತಿರಿಪಾವ. ಓಕೆ ಅಕ್ಷರ ಓಕೆ ಭಗವಂತನ ಹೇಳ್ದೆ ದಾದ ಬರ್ಕೊಂಡು ವೇದ ಬರ್ಕೊಂಡು ಭಗವಂತನ ಹೇಳ್ದು ವೇದ ಬರ್ಕೊಂಡು ಒಂದು ಯಜ್ಞ ಚಕ್ರ ಯಜ್ಞ ಇಜ್ಜನ ಜೀವನ ಭಗವಂತ ಪನ್ಪೇರು ಪಾಪದ ಜೀವನ. ಓಕೆ ಜೀವನ ಯಜ್ಞನ ಆಚರಣೆ ಮನ್ಪೇರು ಅಕ್ಲ ಪಾಪ ಜಿಂಜಿನ ಜೀವನನೇ ಎಂದು ಪನ್ಪೇರು ಅಂಚದ ನಮ್ಕ ಯಜ್ಞ ಚಕ್ರಡ್ ಮನ್ಪು ಅಂಚದ ಭಗವಂತನ ಹೇಳ್ದ ವೇದ ಬರ್ಕೊಂಡು ವೇದಡ್ದ ನಮಕ್ ನಿಗದಿತವಾಯಿನ ಕ್ರಿಯೆ ಎಂಚಿನ ಕರ್ಮ ಮನ್ಪೋಡು ವೇದಡು. ಓಕೆ ಎರೇರೆಗ್ ಬ್ರಾಹ್ಮಣಗೆ ಎಂಚಿನ ಕರ್ಮ ಮನ್ಪೋಡು, ಕ್ಷತ್ರಿಯಗೆ ಎಂಚಿನ ಕರ್ಮ ಮನ್ಪೋಡು, ವೈಶ್ಯಗೆ ಎಂಚಿನ ಕರ್ಮ ಮನ್ಪೋಡು, ಶೂದ್ರಗೆ ಎಂಚಿನ ಕರ್ಮ ಮನ್ಪೋಡು ಐನ್ ಪೂರ ವೇದಡ್ ಕೊರತೇನೆ ಕಾರ್ಯ. ಓಕೆ ಅಂಚದ ಆ ಯಜ್ಞ ಆ ಯಜ್ಞ ಮನ್ಪುಣ ಹಿಡ್ದು ನಮಕ್ ಬರ್ಸ ಬರ್ಪು. ಓಕೆ ಆ ಬರ್ಸ ಪರ್ಜನ್ಯ ಆ ಬರ್ಸ ಹಿಡ್ದು ನಮಕ್ ಬೊಲೆ ಆಪು. ಓಕೆ ಬೊಲೆನ ಆಹಾರ ತಿಕ್ಕೊಂಡು ಆ ಆಹಾರನ ನಮಕ್ ಜೀವಿಲೆಗ ಐ ನಮ್ಮ ಭಗವಂತಗೆ ಅರ್ಪಣೆ ಮಂತದ ಸ್ವೀಕಾರ ಮನ್ಪುಡು ತುಲೆ ಯಜ್ಞ ಚಕ್ರ ಇಂಚ ಉಂಡು ಭಗವಂತನ ಹಿಡ್ದು ವೇದ ಬರ್ಪುಡು. ಓಕೆ ವೇದಡ ನಮ್ಮ ಆ ಕಾರ್ಯದ ಬಗ್ಗೆ ಪಂತೇರು ಇಂಚಿನ ಕರ್ತವ್ಯ ಏರೆ ಇಂಚಿನ ಮನ್ಪೋಡು. ಓಕೆ ಐದು ನಮಕ್ ಐಟ್ ಯಜ್ಞ ಉಂಡು ಯಜ್ಞ ಮಂತಂಡ ಐಟ್ ದಾದಾಪು ನಮಕ್ ಬರ್ಸ ಬರ್ಪು ನಮ್ಮ ಮಂತನ ಕ್ರಿಯೆಡ್ದು ಐದು ನಮಕ್ ಧಾನ್ಯ. ಓಕೆ ತಿನಿಯರ್ ಧಾನ್ಯ ತಿಕ್ಕೊಂಡು ಐ ನಮ್ಮ ಭಗವಂತಗ ಅವು ಜೀವಿಲೆಗೆ ನಮಕೆ ಭಗವಂತ ಕೊರ್ನ ಅಂಡ ನಮ್ಮ ಇನ್ನು ಭಗವಂತ ಕೊರ್ದು ದೇತೋ ನೋಡು ಭಗವಂತ ಮುಲ್ಪ ಪನ್ಪೇರ. ಓಕೆ ಅಂಚದ ಆಚಾರ್ಯರ್ ಪನ್ಪೇರ ನಮ್ಮ ಓಕೆ ನಮ್ಮ ಸಾತ್ವಿಕ ಆಹಾರನ ಸ್ವೀಕಾರ ಮನ್ಪೊಳಿ ಐಡ್ದ ನಮ್ಮ ಮನಸ್ಸು ಶುದ್ಧಿ ಆಪು ಆಹಾರ ಶುದ್ಧೋ ಸತ್ವ ಶುದ್ಧಿ ಪನ್ಪೇರ ಆಹಾರದ ಶುದ್ಧತೆ ಇರ್ದು ನಮ್ಮ ಮನಸ್ಸು ಶುದ್ಧಿ ಆಪುನು ಸತ್ವ ಶುದ್ಧೋ ಸ್ಮೃತಿ ಧ್ರುವ ಮನಸ್ಸು ಶುದ್ಧ ಅಂಡ ಅಕ್ಲ ಬುದ್ಧಿ ದೃಢ ಆಪುನು. ಓಕೆ ಬುದ್ಧಿ ದೃಢ ಅಂಡ ಅಕ್ಲಿಗೆ ಭಗವಂತನ ನಿರಂತರವಾಯಿನ ಸ್ಮರಣೆ ಬರ್ತದೆ. ಓಕೆ ಭಗವಂತನ ಬಗ್ಗೆ ಅಕ್ಲಿಗೆ ಯೋಚನೆ ಮನ್ಪು ಈಜಿನ ಇತ ನಮ್ಮ ತುಪ ಟ್ರೈ ಮನ್ಪ ಪ್ರಾಕ್ಟೀಸ್ ಮನ್ಪ ಭಗವಂತನ ಬಗ್ಗೆ ಮನಸ್ಸು ನುಂತಾರ ಆಂಡ ಮನಸ್ಸೇನುಜಿ ಮನಸ್ಸು ಮಸ್ತ್ ಜಾಗೆಗೆ ನುವಾಪುನ ಆಂಡ ನಮ್ಮ ಆಹಾರ ಶುದ್ಧಿ ಅವ್ರು ಏನ್ ಭಗವಂತ ಮುಲ್ಪ ಶಾಸ್ತ್ರ ತೆರಿಪಾದೇರೆ ಅಂಚ ಏರೆಗ ನಿರಂತರವಾಯಿನ ಭಗವಂತನ ಸ್ಮರಣೆ ಬರ್ಪುನು ಅಕ್ಲಿ ಪೂರ ಬಂಧ ನಡ್ದು ಬಿಡುಗಡೆ ಆಪೇರು ಗ್ರಂಥಿನ ವಿಪ್ರ ಮೋಕ್ಷ ಅಕ್ಲೆ ಮೋಕ್ಷನ ಪ್ರಾಪ್ತಿ ಮನ್ಪೇರು. ಓಕೆ ಅಂಚದ ಆಹಾರ ಶುದ್ಧತೆ ಹಿಡ್ದು ಮನಸ್ಸಿದ ಶುದ್ಧಿ ಆಪುಣು ಮನಸ್ಸು ಶುದ್ಧ ಆಂಡ ಅಕ್ಲ ಬುದ್ಧಿ ದೃಢ ಆಪುಣು ಬುದ್ಧಿ ದೃಢ ಆಂಡ ಅಕ್ಲ ಅಕ್ಲಿಗೆ ನಿರಂತರವಾದ ಒಂಜೇಟು ಫೋಕಸ್ ಮನ್ಪೇರ. ಓಕೆ ಒಂಜೇನೆ ಪಂಡ ಭಗವಂತನ ಬಗ್ಗೆ ಯಾಪಲ ಚಿಂತನೆ ಮಂತನ ನಮ್ಮ ಖಂಡಿತವಾದ್ಲ ಈ ಬಂಧ ನಡೆದು ಬಿಡುಗಡೆ ಆಪ ಏನು ಮುಲ್ಪ ತೆರಿಪಾವ ಅಂಚದ ಕಲಿಯುಗಕ್ಕೆ ಯಜ್ಞ. ಓಕೆ ಭಗವಂತ ಪನ್ಪೇರು ಯಜ್ಞ ಮನ್ಪಂದ ನಾಯನ ಬದುಕು ಪಾಪ ಜಿಂಜಿನ ಬದುಕು ಅಂಚದ ಮುಲ್ಪ ಭಾಗವತ ತೆರಿಪಾವರೆ ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗೋಪಾಂಗಾಶ ಪಾಶದೆ ಯಜ್ಞೆ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸ. ಕಲಿಯುಗಟ್ ಪಣ ಬೇತೆ ಯುಗಕ್ಕೆ ಬೇತೆ ಧರ್ಮ ಇತ್ತು. ಓಕೆ ಅಣ್ಣ ಕಲಿಯುಗಕ್ಕೆ ಮೈನಾದ ಹರಿನಾಮ ಸಂಕೀರ್ತನ ಯಜ್ಞೈ ಸಂಕೀರ್ತನ ಪ್ರಾಯ ಯಜಂತಿ ಸುಮೇಧಸ ಇಂಚ ಪಂಡ ಬುದ್ಧಿವಂತ ವ್ಯಕ್ತಿ ಕಲಿಯುಗಡ್ ದಾದ ಮನ್ಪೇರಿ ಹಾಕ್ಲಿ ಸಂಕೀರ್ತನ ಯಜ್ಞ ಮನ್ಪೇರಿ. ಓಕೆ ಅವೆಂಚಿನ ಭಗವಂತನ ಸಂಕೀರ್ತನವೇ ಮುಲ್ಪ ತೋಜುನ್ನೆಕ್ಲೆ. ಓಕೆ ಮೈನಾದ ಜಪ ಭಗವಂತ ಗೀತಾಡ್ಲ ಪನ್ಪೇರ ಯಜ್ಞಾನ ನಾಂ ಜಪ ಯಜ್ಞೋ ಅಸ್ಮಿ 10ನೇ ಅಧ್ಯಾಯ ಪನ್ಪೇರ ಯಾನು ಪೂರಾ ಯಜ್ಞ ಅಡ್ಲ ಯಾನು ಜಪ ಯಜ್ಞ ಅಂಜದ ನಮ್ಮ ಈ ಭಗವಂತನ ಪುದರ್ ಕಲಿಯುಗ ಸ್ಪೆಷಲ್ ಆದ ಪಂಡ ಕಲಿಯುಗಟ್ ಅಂಚಿನ ಒಂಜಿ ಫಲ ಉಂಡಿಗೆ ಪೂರೇರೆಗ್ಲ ಇನ್ನು ಸುಲಭವಾದ ಪ್ರಾಪ್ತಿ ಮನ್ಕೊಲಿ ಬೇತೆ ಅಂಚನೆ ಪುರಾಣಡ್ ವರ್ಣನೆ ಬರ್ಕೊಂಡು
ಕೃತೆ ಯದ್ ಧ್ಯಾಯತೋ ವಿಷ್ಣು. ಓಕೆ, ಈ ಕೃತಯುಗ ಪಂಡ ಸತ್ಯಯುಗ ಜನಕ್ಕುಲು ಧ್ಯಾನ ಮಂತದು. ಓಕೆ, ಭಗವಂತನ ಧ್ಯಾನ ಮಂತಡು ಭಗವಂತನ ಪ್ರಾಪ್ತಿ ಮಂತೊಂದಿತ್ತಾರೆ ಅವಳ 1-2 ಗಂಟೆದ ಧ್ಯಾನ. ಓಕೆ, ಇತ್ತೆ ಜನಕ್ಲೆ ಕೆಲವು ಪಾತೆರರು 1-2 ಗಂಟೆದ ಧ್ಯಾನ ಆಪುದು. ಓಕೆ, ಅಜಿಪ ವರ್ಷ ಆ ನೆಟ್ಟು ಮತ ಧ್ಯಾನ ಮಂತದು ಭಗವಂತನ ಪ್ರಾಪ್ತಿ ಮಂತೊಂದಿತ್ತಾರೆ. ಕೃತೇಯ ಧ್ಯಾಯತೋ ವಿಷ್ಣು ತ್ರೇತಾಯ ಯಜತೋಮಕೆ ಅಂಚನೆ ತ್ರೇತಾಯುಗಟ್ ದಾದ ಮಂತೊಂತೇರು ಪಂಡ ಯಜ್ಞ ಹೋಮ ಹವನ ಇದನ್ ಮತ ಮಂತದ ಭಗವಂತನ ಪ್ರಾಪ್ತಿ ಮಂತೊಂದಿತ್ತೆ. ಓಕೆ, ಯಜ್ಞ ಹೋಮ ಪಂಡ ಐಕ್ ಬೋರ್ತನ ಪೂರ ಅಪ ತಿಕ್ಕೊಂತುಂಡು ಐಡ್ದು ಭಗವಂತನ ಪ್ರಾಪ್ತಿ ಮಂತೊಂದಿತ್ತೆ. ಆಡ ದ್ವಾಪರ ಯುಗಟ್ ಮೂರ್ತಿ ಪೂಜೆ, ದ್ವಾಪರೆ ಪರಿಚರ್ಯ, ದ್ವಾಪರ ಯುಗಟ್ ಮೂರ್ತಿ ಪೂಜೆ ಮಂತದ ಭಗವಂತನ ಪ್ರಾಪ್ತಿ ಮಂತದ. ಆಂಡ ಕಲಿಯುಗಟ್ ಕಲೋ ತದ್ ಹರಿ ಕೀರ್ತನ, ಕಲಿಯುಗಟ್ ನಮ್ಮ ಇಂಚ ಭಗವಂತನ ಸುಲಭವಾದ ಭಗವಂತನ ಪುದರ್ಲೆ ಹರಿ ಕೀರ್ತನ ಅಂಚದ ಸಂಕೀರ್ತನ ಕಲಿಯುಗ ಸ್ಪೆಷಲ್ ಆಯ್ತು. ಹರಿನಾಮ ಸಂಕೀರ್ತನ ನಮ್ಮ ಬಾಂಬೆ ಪಂಡರಾಪುರ ಕೋಣ್ಲ ಅಲ್ವಾ ಪಾಂಡುರಂಗನ ಎದುರು ಉಂಟುದು ನಲಿತಿದ ವರ್ಡು ಅಂಚದ ಸಂಕೀರ್ತನ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ತು. ಓಕೆ, ಅಂಚದ ನಮಕ್ ಬೇತ ಓವು ಯುಗಟ್ ಒಯ್ಟ್ ತಿಕ್ಕುಜಿಗೆ ಆಫಲ ಖಾಲಿ ಸಂಕೀರ್ತನ ತಿಕ್ಕೊಂಡು. ಓಕೆ, ಸಂಕೀರ್ತನ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ತು. ಅಂಚದ ಅಲ್ಪ ಪನ್ಪೆರಿ ಕಲಿಯುಗ ಮಲ್ಲ ನೆತ್ತ ದೋಷದ ನಿಧಿ ಅಂಚದ ಐಟಿ ಎಡ್ಡೆ ಒಂಜಿ ಗುಣ ಉಂಡಿಯರು ಭಗವಂತನ ಪುದರ್ಲೆಪ್ಪೆರೆ ಅಕ್ಲು ಪೂರ ಬಂಧನರ್ದಲ ಬಿಡುಗಡೆ ಆಪರೆ. ಐಕೆ ಈ ಸ್ಪೆಷಲ್ ಆದ ಹರೇ ಕೃಷ್ಣ ಮಹಾಮಂತ್ರ. ಓಕೆ, ಫಸ್ಟ್ ನೆಟ್ತುಲೆ ಮಂತ್ರ ಉಂಡು. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ. ಅವೇ ಜಪಮಾಲೆ ಉಂಡು ಐಟ್ ಮುಲ್ಪ ತೋಜವೆ ನೆಟ್ ಜಪಮಾಲೆ. ಓಕೆ, ಲಾಸ್ಟ್ ಗೆ ತೋಜತ್ ಪನ್ಪೆ ಐಟ್ ಒಂಜಿ ಮಾಲೆ ಉಂಡು ಐಟ್ ನಮ್ಮ ಈ ಪಂಚತತ್ವ ಮಂತ್ರ ಅಂತ ಪನ್ಪೇರ್ ನೆಕ್. ಓಕೆ, ಪಂಡ ನಮ್ಮ ಜಪ ಮನ್ಪುನಗ ಅಪರಾಧ ಆಪುಂಡು. ಆ ಅಪರಾಧನ ತಪ್ಪಯರಿಗೋಸ್ಕರ ನಮ್ಮ ಈ ಮಂತ್ರನ ಪಣು. ಓಕೆ, ಈ ಒಂಜಿ ಮಂತ್ರ ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತವೃಂದ ಇದೇನು ಪಂಡದ ಬೊಕ ನೂತ್ತ ಎನ್ಮ ಸರಿ ನಮ್ಮ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಅಂಡದು ನಮ್ಮ ಜಪ ಮನ್ಪೋಡು. ಈ ಜಪ ಮಂತ್ ನೆಡ್ದವರ ಪೂರಲ ಗೊತ್ತಾರೆ ಸ್ಟಾರ್ಟ್ ಆಪುಂಡು. ಓಕೆ, ನಮ್ಮ ಹೃದಯ ಶುದ್ಧಿ ಆಪುಂಡು. ಓಕೆ, ಹಿಡ್ದು ನಮ್ಮ ಪೂರಲ ಭಗವಂತನ ಬಗ್ಗೆ ಗೊತ್ತಾರೆ ಸ್ಟಾರ್ಟ್ ಆಪುಂಡು. ದಯಪಂಡ ಭಗವಂತ ನಮ್ಮ ಹೃದಯಡ್ ಉಲ್ಲೇರೆ ಅರ್ನ ಸೇವೆಡ್ ಯಾಪ ನಿರತರಾಪ ಅರ್ ನಮ್ಮ ಶುದ್ಧಿ ಮನ್ಪೇರು. ಓಕೆ, ನಮ್ಮ ಪೂರ ಅಜ್ಞಾನನ ನಾಶ ಮನ್ಪೇರು ಅಂಚದ ಕಲಿಯುಗಟ್ಟು ಒಂಜೇ ಉಪಾಯ. ಓಕೆ, ನಮಕ್ ಬೇತೆ ಉವೇ ಸಾಧಿಜಿ ಪಂಡ ಕಲಿಯುಗ ಮಸ್ತ್ ಗಂಧ ಯುಗ ಅಂತ ಪನ್ಪೇರು. ಓಕೆ, ಕಲೇರ್ ದೋಷೆ ನಿಧೇ ರಾಜನ್ ಪಂಡ ಕಲಿಯುಗ ಒಂಜಿ ದೋಷದ ನಿಧಿಗೆ. ಓಕೆ, ಕಲೇರ್ ದೋಷೆ ನಿಧೇ ರಾಜನ್ ನಿಧಿ ದೋಷದ ಒಂಜಿ ಸಾಗರಣೆ ಅಂಡ ಇಟ್ಟು ಒಂಜಿ ಎಡ್ಡೆ ಗುಣ ಉಂಡಿಗೆ ಅಸ್ತಿ ಏಕೋ ಮಹಾನ್ ಗುಣು ಅವು ಎಂಚಿನ ಪಂಡ ಕೀರ್ತನಾದ್ ಏವ ಕೃಷ್ಣಸ್ಯ ಮುಕ್ತ ಸಂಘ ಪರಂ ವ್ರಜೇತ್. ಆ ಭಗವಂತನ ಕೀರ್ತನ ಮನ್ಪುನ ಭಗವಂತನ ಪುದರ್ನ ಲೆಪ್ಪುನ ಅಂಚಿನ ಅಕ್ಲೆಗೆ ಅಕ್ಲು ಪೂರ ಬಂಧನ ಹಿಡ್ದಲ ಬಿಡುಗಡೆ ಅಪ್ಪಾರ. ಐನ್ ವೇದವ್ಯಾಸರು ಬೃಹದ್ ನಾರದೀಯ ಪುರಾಣ ಮುಲ್ಪ ತೊಲೆ ಒಂಜಿ ಶ್ಲೋಕ ತೋಜು. ಓಕೆ, ಬೃಹತ್ ನಾರದೀಯ ಪುರಾಣ ಇಂಚ ತೆರಿಪಾದೇರೆ ಹರೇರ್ನಾಮ ಹರೇರ್ನಾಮೇವ ಕೇವಲಂ ಕಲೋ ನಾಸ್ತ್ಯೇವ ಗತಿರಣ್ಯತಾ. ತುಲೆ ರಿಪೀಟೆಡ್ ಆದ ಪನ್ಪೇರು ಹರೇರ್ನಾಮ ಏವ ಕೇವಲಂ. ಕಲಿಯುಗಕ್ಕೆ ಭಗವಂತನ ಹರಿನಾಮ ಕೇವಲಂ ಅವು ಮಾತ್ರ ಕಲಿಯುಗ ನಮ್ಮ ಭಗವಂತನ ಪ್ರಾಪ್ತಿ ಮನ್ಪೆರ ಉಪ್ಪುನ ಒಂಜಿ ಸಾಧನ ಮಾರ್ಗ ಭಗವಂತನ ಪುದರ್ನ ಲೆತ್ತುದು ಕೇವಲಂ ಒಂಜೆ. ಕಲೋ ನಾಸ್ತ್ಯೇವ ಗತಿರಣ್ಯತಾ. ಇದನ್ನು ಬುರ್ದು ಬೇತೆ ಸಾಧಿಜ್ಜಿ ನಮಕ್. ಓಕೆ, ಬೇತೆ ಸಾಧಿಜ್ ಪಣ ಪೆಟ್ಟು ಲಡೈದ ಈ ಯುಗಟ್ ಮುಕ್ತಿ. ಓಕೆ, ವಿಮೋಚನೆಗೆ ಪೂರೆಲ್ಲ ಮುಕ್ತಿ ಬೋಡು ಒಂದು ಇಚ್ಛೆ ಮನ್ಪೇರು ಪೂರೆಲ್ಲ ಇರೆಗ ಒಂಜಿ ಸಿಕ್ ಬತ್ತನ ಐಡಿದಿಂಗ ಮುಕ್ತಿ ಬೋಡು. ಓಕೆ, ಐಕೋಸ್ಕರ ಆಗ್ಲೇ ಮರ್ದದೆ ತೊಂದ್ಬೇರು ಅಂಚೆನೆ ನಮಕಿತ್ತೆ ಭವ ರೋಗಡುಲ್ಲ. ಓಕೆ, ಪೂರೆರೆಗ್ಲ ಈ ಜಗತ್ತರ ಒಂಜಿ ರೋಗ ಉಂಡಿಗೆ ಅವ ಎಂಚಿನ ಭಗವಂತ ಗೀತಾಡ್ ಪನ್ಪೇರೆ
ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷಾನು ದರ್ಶನಂ ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯಾಪುನ. ಓಕೆ, ಭಗವಂತ ಭಗವದ್ಗೀತೆ ಪಂಪೇರು ಏರು ವ್ಯಕ್ತಿ ಇದೇನು ದುಃಖ ಅಂದೇನ್ವೇರಿಗೆ ಆ ಜ್ಞಾನ ಅಡಿತ್ತಿನ ವ್ಯಕ್ತಿ. ಓಕೆ, ಬಾಕಿ ಪೂರ ಉಲ ಪ್ರಾಬ್ಲಮ್ ಅತ್ತಾಂಡ ನಿಜವಾಯಿನ ಪ್ರಾಬ್ಲಮ್ ನಮ್ಮ ಪುಟ್ವ ಸೈಪ್ವ ಸೀಕ್ ಬರ್ಪ ನಮಕ್ ಪ್ರಾಯಾಪುನ್. ಓಕೆ, ನಮ್ಮ ನಿರ್ದು ಬಿಡುಗಡೆ ಆವಡು, ನಿರ್ದು ಬಿಡುಗಡೆ ಆದ ನಮ್ಮ ಭಗವಂತನ ಲೋಕ ಪೂರ್ಣ ಅಂಚಾನ ನಮ್ಮ ಯಾಪಲ ಖುಷಿ ಆದಪ್ಪ ಅಂಚಾದ ಈ ಕಲಿಯುಗಕ್ಕೆ ಭಗವಂತನ ಪ್ರಾಪ್ತಿ ಮನ್ಪರೆ ಇತ್ತಿನ ಒಂಜಿ ಮಾರ್ಗ ಎಂಚಿನ ಪಂಡ ಅವೇ ಭಗವಂತನ ನಾಮಸ್ಮರಣೆ. ಐನೆ ಸ್ವಲ್ಪ ವೇದವ್ಯಾಸರು ತಿರಿಪಾಂದುಲೇರು. ವೇದವ್ಯಾಸರು ಭಗವಂತನ ಶಕ್ತಿ ಆವೇಶ ಅವತಾರ, ಸಾಹಿತ್ಯದ ಅವತಾರ ಲೈಪಂಡ ಆರ್ಪನ್ಪೇರು ಪಂಡ ನಮಗ್ ಶಾಸ್ತ್ರನ ಕೊರ್ರೆ ಬೈದನೆ ಅಂಚದ ಈ ಪೆಟ್ಟುಲದೈದ ಈ ಯುಗಟ್ಟು ಭಗವಂತನ ಪ್ರಾಪ್ತಿ ಮನ್ಪೇರು ಒಂಜೇ ಒಂಜಿ ಮಾರ್ಗ ಎಂಚಿನ ಪಂಡ ಆ ಭಗವಂತನ ಪುದರ್ನ ಜಪ ಮನ್ಪುನೆ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಇದು ಒಂಜೆ ವೇದವ್ಯಾಸರು ವರ ಪಂಡ ಇಂಪಾರ್ಟೆಂಟ್ ಗೆ, ರಡ್ಡು ಸರಿ ಪಂಡ ವೆರಿ ಇಂಪಾರ್ಟೆಂಟ್ ಗೆ, ಮೂಜಿ ಸರಿ ಪಂಡ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಂಚದು ಮುಲ್ಪ ಮೂಜಿ ಸರಿ ಪಂತೇರು ತುಲೆ ಹರೇರ್ನಾಮ ಹರೇರ್ನಾಮೇವ ಕೇವಲಂ. ಕಲಿಯೋಗಕ್ಕೆ ನಮಕ್ ಬಿಡುಗಡೆ ಒಂಜೇ ಮಾರ್ಗ ಅವೇ ಭಗವಂತನ ಪುದರ್ ಪಂಡ ಇದೇನು ಏರೆಗ್ಲ ಮನ್ಪೋಲಿ. ಓಕೆ, ಐಟಾಕ್ಲಿ ಮಲ್ಲ ಕಲ್ತದು ಉಪ್ಪೋಡು ಮಲ್ಲ ಅಂದುವಾಡು ಉವೇ ಅಕ್ಲಿ ಕ್ವಾಲಿಫಿಕೇಶನ್ ಬೋರ್ಚಿ ಏರು ಬೋಂಡಲ್ಲ ಜಪ ಮನ್ಪೊಲಿ ಅಕ್ಲಿ ಸುಲಭವಾದ ಭಗವಂತನ ಪ್ರಾಪ್ತಿ ಮನ್ಪೊಲಿ. ಇದೇನು ಬುರ್ದು ಬೇತೆ ಉವೇ ಮಾರ್ಗ ಇಜ್ಜಿ ಮುಲ್ಪ ಈ ನೆಟ್ ತಿರಿಪಾವಂದುಲ್ಲ ಅಂಚಾದ ಈ ಭಗವಂತನ ನಾಮ ಜಪನ್ ನಮ್ಮ ಪೂರೆಲ್ಲ ಮನ್ಪೋಡು. ಓಕೆ, ಸ್ವಲ್ಪ ತೋಜುನ್ ಮಾಲೆ ಪೂರೆರ್ಲ ಪೂರೇರೆಗ್ಲಿತ್ತನ. ಓಕೆ, ಅಂಚಾದ ಭಗವಂತ ಗೀತಡ್ಲ ಪನ್ಪೇರೆ ಯಜ್ಞಾನಾಂ ಜಪ ಯಜ್ಞೋ ಅಸ್ಮಿ, ಪೂರಾ ಯಜ್ಞಡ್ಲ ಯಾನು ಜಪ ಯಜ್ಞ ಯಜ್ಞ ಮನ್ಪಂದ್ ನಕ್ಲೆಗೆ ಈ ಲೋಕಡೆ ಸುಖ ಇಜ್ಜಿಗೆ ಭಗವಂತ ಪನ್ಪೇರೆ ನನ ದುಂಬುದ ಲೋಕದಕ್ಲ ಕತೆ ಇಂಚಿನ ಅಂಚದ ಇದು ಅರ್ಜುನಗೆ ಇಂಚಿನ ಒಂದು ನಮಕ್ ಪನ್ಪೊನೆ. ಓಕೆ, ಭಗವಂತನ್ ಪುದರ್ ಅರ್ಜುನಗಿತ್ತೆ ಇಂಚಿನ ಪಂಡ ಅಲ್ಪ ಯುದ್ಧ ಒಂಜಿ ಯಜ್ಞ. ಓಕೆ, ಏನು ಭಗವಂತ ತಿರಿಪಾವೇರೆ ತುಲೆ ಅರ್ಜುನಗ ಆ ಯುದ್ಧ ಮನ್ಪುನ ಒಂಜಿ ಯಜ್ಞ ಪಂಡ ಅರ್ಜುನಗಿತ್ತೆ ಏರ್ ಪನೊಂದುಲ್ಲಾನೆ ಭಗವಂತ ಪನೊಂದುಲ್ಲ ಅಂಚದ ಭಗವಂತನ ಆದೇಶದ ಮಿತ್ತ ಅರ್ಜುನ ಯುದ್ಧ ಮಂತೇರ ಅರೆಗೆ ಉವೇ ಪಾಪ ಬರ್ಪುಜಿ ಐನು ಭಗವಂತ ಮುಲ್ಪ ತಿರುಬಾರಿ ಇಂಕೋಸ್ಕರ ಯುದ್ಧ ಮನ್ಪುಲ ಅಂಚದ ಮುಲ್ಪ ಯಜ್ಞಕುಂಡ ಎಂಚಿನ. ಓಕೆ, ಯಜ್ಞಕುಂಡ ಈ ಕುರುಕ್ಷೇತ್ರದ ಯುದ್ಧ ಭೂಮಿ ಎಂಚಿನ ಅವು ಯಜ್ಞಕುಂಡ. ಓಕೆ, ಬೊಕ ಐಟ್ ಸೂ ಎಂಚಿನ ಅರ್ಜುನನ ಕೋಪ. ಓಕೆ, ಅರ್ಜುನ ಕೋಪಡ್ ಇತ್ತೆ ಯುದ್ಧ ಮನ್ಪುಡು ಅರ್ಜುನನ ಕೋಪ ಎಂಚ ಅವಳು ಸೂ ಇತ್ತು ಲೆಕ್ಕ ಬೊಕ ಅರ್ಪಣೆ. ಓಕೆ, ಐಕ ಅರ್ಪಣೆ ಮನ್ಪುಣ ಎಂಚಿನ ಉಂಡು ಅವು ಆ ಕೌರವರ್ನ ಸೈನಿಕರನ ಜೀವನ. ಓಕೆ, ದುರ್ಯೋಧನ ಆಲ್ರೆಡಿ ಪಂಡದ ಆತನ್. ಓಕೆ, ಬೇಕ್ಲೆ ಎಂಕೋರ್ಸ್ಕರೆ ಸೈಯರ ಬೈದನ್. ಓಕೆ, ಅಂಚಾದ ಆ ಕೌರವರ್ನ ಸೈನಿಕರನ ಜೀವನ ಎಂಚಿನ ಉಂಡು ಅವು ಅರ್ಪಣೆ. ಓಕೆ, ಅರ್ಪಣೆ ಮನ್ಪುನ ಯಜ್ಞ ಪುರೆಲ್ಲ ತುದುಪ ಇಂಚ ಬ್ರಾಹ್ಮಣ್ಯರು ಇಂಚ ಯಜ್ಞ ಮನ್ಪೇರು ಅಂಚದ ಆ ಯಜ್ಞದ ಫಲಾನುಭವಿಯರು ಪಂಡ ಭಗವಂತ ಕೃಷ್ಣ. ಓಕೆ, ಭೋಕ್ತ. ಓಕೆ, ಭೋಕ್ತಾರಾಮ್ ಯಜ್ಞ ತಪಸ ಭಗವಂತನೇ ಪನ್ಪೇರು ಪೂರ ಯಜ್ಞ ಬೊಕ ತಪಸ್ಸದ ಭೋಕ್ತಾರಯ್ಯರು ಯಾನ್ ಅಂಚದ ಮುಲ್ಪ ಎಂಚಿನ ಹಾಕೊಂಡು ಆ ಯುದ್ಧ ಒಂಜಿ ಯಜ್ಞ. ಓಕೆ, ಆ ಯಜ್ಞಕೊಂಡ ಎಂಚಿನ ಈ ಕುರುಕ್ಷೇತ್ರದ ರಣಭೂಮಿ ಅವು ಧರ್ಮಕ್ಷೇತ್ರ. ಓಕೆ, ಸೂ ಎಂಚಿನ ಅರ್ಜುನನ ಕೋಪ, ಅರ್ಪಣೆ ಆ ಕೌರವರ್ನ ಸೈನಿಕರನ ಜೀವನ ಅಂಚದ ಯಜ್ಞದ ಫಲಾನುಭವಿ ಕೃಷ್ಣ. ಬೊಕ ಅರ್ಜುನನ ಬಾಣ ಎಂಚಿನೊಂಡು ಅವು ಚಮಚ. ಓಕೆ, ಅರ್ಜುನನ ಬಾಣ ಪಂಡ ಐಕ ಆಹುತಿ ನುಮನ್ಪುನ ಅವು ಚಮಚ ಹಾಕೊಂಡು ಅಂಚದ ನಮಕ್. ಓಕೆ, ನಮಕ್ ಎಂಚಿನ ಇತ್ತೆ ಯಜ್ಞ ಕಲಿಯುಗಟ್ ಸಂಕೀರ್ತನ ಯಜ್ಞ ನಮ ಇದೇನ್ ಮನ್ಪೋಡು ಕಲಿಯುಗಟ್ ಅಂಚದ ಪನ್ಪೆರು ಸಂಕೀರ್ತನ ಪ್ರಾಯರ್ ಯಜಂತಿ ಸುಮೇಧಸ. ಕಲಿಯುಗಟ್ ಬುದ್ಧಿವಂತ ವ್ಯಕ್ತಿ ಒಯ್ನ್ ಮನ್ಪೇರಿಗೆ ಸಂಕೀರ್ತನ ಪನ್ಪುನ ಯಜ್ಞನ್ ಮನ್ಪೇರು ಅಂಚದ ನೆಟ್ ಯಜ್ಞ ಕುಂಡ ಎಂಚಿನ ನಮ್ಮ ಕೆಬಿ ಎಂಚಿನುಂಡು ಅವು ಯಜ್ಞ ಕುಂಡ ಬೊಕ್ಕ ಸೂ ಎಂಚಿನ ನಮ್ಮ ಕೇನುನ್ನ ಶಕ್ತಿ. ನಮ್ಮ ಭಗವಂತನ ಪುದರ್ಲೆಪ್ಪ ನಮ್ಮ ಕೇನೋಡಿ ಎಂಚಿನ ಇಚಿನ ನಮ್ಮ ಮನಸ್ಸು ಇತ್ತ 25ಕ್ಕೆ ಹೋಗ್ಕೊಂಡು. ಓಕೆ, ಅಂಚದ ಐದು ನಮ್ಮ ಕೇನೋಡು
ಶ್ರವಣ ಶಕ್ತಿ ಎಂಜ ನೋಡ್ ಕೇರ್ನ ಶಕ್ತಿ ಅವು ಸೂ ಇತ್ತಲೆಕ ಬೊಕ ಆಹುತಿ ಎಂಜ ನಮ್ಮ ಧ್ವನಿ ನಮ್ಮ ಪನ್ಪ ಜೋರ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ನಮ್ಮ ಜೋರ್ ಭಗವಂತನ ಪುದರ್ಲೆಪ ಅವೇ ನಮ್ಮ ಕೊರ್ಪುನ ಆಹುತಿ ಬೊಕ ಆಯ್ತಾ ಫಲಾನುಭವಿಯರು ರಾಧಾಕೃಷ್ಣ ಓಕೆ ಭಗವಂತ ಆಯ್ತಾ ಫಲಾನುಭವಿ ಬೊಕ ನಾಲಯೇ ನಮ್ಮ ಚಮಚ ಓಕೆ ಪಾಡ್ಯರ ಓಕೆ ನಮ್ಮ ನಾಲೈಡ್ ಪಣೋಡು ಓಕೆ ನಮಕ್ ಕಲಿಯುಗಕ್ಕೆ ಸ್ಪೆಷಲ್ ಆದ ಸಂಕೀರ್ತನ ಯಜ್ಞ ಇದೇನು ನಮ್ಮ ಮನ್ಪೋಡು ಏನ್ ಮುಲ್ಪ ಸ್ಪಷ್ಟವಾದ ತಿರುಪಾರೆ ಮುಲ್ಪ ತುಲೆ ಈ ನೆಟ್ ಇಂಚ ಭಜನೆ ಮಂತೊಂದುಲ್ಲೆ ಮುಲ್ಪ ಆಪುನೆ ರಷ್ಯಾಡ್ ಕಲಿಯುಗಟ್ ಅಂಚ ಸಂಕೀರ್ತನ ಯಜ್ಞ ಅಂಚ ಅದ ಮುಲ್ಪ ತಿರುಪವರೆ ಯತ್ ಫಲಂ ನಾಸ್ತಿ ತಪಸಾ ನ ಯೋಗೇನ ಸಮಾಧಿನ ತತ್ಫಲಂ ಲಭತೆ ಸಮ್ಯಕ್ ಕಲೌ ಕೇಶವ ಕೀರ್ತನಾತ್ ಬೇತ ಯುಗಟ್ ಓ ತಪಸ್ಸರ್ದು ಯೋಗರ್ದು ಸಮಾಧಿರ್ದು ಒಯ್ನ್ ಪ್ರಾಪ್ತಿ ಮನ್ಪೆರೆ ಸಾಧ್ಯ ಇಜ್ಜಿ ಅವೇ ಫಲ ತತ್ಫಲಂ ಲಭತೆ ಸಮ್ಯಕ್ ಕಲೋ ಕಲಿಯುಗಟ್ ಆ ಭಗವಂತನ ಕೀರ್ತನೆ ಹಿಡ್ದು ಪ್ರಾಪ್ತಿ ಮನ್ಪೆರೆ ಸಾಧ್ಯ ಓಕೆ ಅಂಚದ ಮುಲ್ಪ ಯಜ್ಞ ಅವೇ ಭಗವಂತನ ನಾಮ ಪುದರ್ ಜಪಲೆಪ್ ಅಂಚದ ನೆಕ್ಸ್ಟ್ ಭಗವಂತ ತಿರಿಪಾವೆ ಓಕೆ ಅಂಚದ ಸರಿಯಾಯನ ನಿರ್ದರ್ಶನ ಕೊರಿಯರೆಗೋಸ್ಕರ ಈ ನಿಷ್ಕಾಮ ಕರ್ಮ ಯೋಗನ ಮನ್ಪೋಡು ಒರಿಯೇ ಆಸೆನು ಹೊಂದದಿತ್ತಲ್ಲ ಆಯ ಧಾರ್ಮಿಕ ರೀತಿಡ್ ಆ ಆಸೆನು ಪೂರ್ಣ ಮನ್ಪೆರೆ ಕೆಲಸ ಮನ್ಪೋಡು ಭಗವಂತ ವಿವರಿಸವೆ ಓಕೆ ಅಂಚದ ಒಬ್ಬನಿಗೆ ಬಯಕೆ ಇಲ್ಲದಿದ್ದರೂ ಸಹ ಇತರರಿಗೆ ಮಾದರಿಯಾಗಲು ಅವನು ಇನ್ನೂ ಕೆಲಸ ಮಾಡಬೇಕು ಎಂದು ಈಗ ಕೃಷ್ಣನು ವಿವರಿಸುತ್ತಾನೆ ಅವರಿಗೆ ಇಚ್ಛೆ ಇಜ್ಜಿನ ಓಕೆ ಒಂದು ಮನ್ಪೆರೆ ಆಂಡಲ ಬುಕ್ಕುರಿಯಾಗ ಮಾದರಿಯಾರೆ ಓಕೆ ಇತ ಅರ್ಜುನನೇ ಇತ ಯುದ್ಧ ಭೂಮಿ ಹಿಡಿದು ಬಯಲ್ತು ಬಿಡಿಯಾರೆ ಓಕೆ ಯಾನು ಯುದ್ಧ ಮನ್ಪೂಜಿಂದು ಜನಕ್ಕೆ ಅರ್ಜುನನೇ ಬೈತಾರೆ ನಮಕ್ ದಾಣೆ ನಮಲ ಬಲಿಪು ಅಂದ್ ಬೊಕ್ಕದ ಕ್ಷತ್ರಿಯರ್ಲ ಅಂಚನೆ ಮನ್ತಾರೆ ಅಂಚದ ಈ ಅಕ್ಲಿಗೆ ಅಂಚಿನ ಉದಾಹರಣೆ ಯಾರ ಬಲ್ಲಿ ಓಕೆ ಅಕ್ಲೆ ಇಂಜ ಮಕ್ಕನ ಓಕೆ ಅರ್ಜುನನೇ ಬಲಿತಾರೆ ನಮ್ಮ ಎಂಚಿನ ನಮ್ಮ ಬಲ್ತಿನ ವಾಲೆ ಕಾತು ಮಲ್ಲ ವ್ಯಕ್ತಿ ಬಲ್ತುದೇರು ಅಂಚೆನೆ ಕೊನೆಯವರ ಐಕೋಸ್ಕರ ಭಗವಂತ ಮುಲ್ಪ ಈತ ನೆಕ್ಸ್ಟ್ ತೆರಿಪವರೆ ಒರಿಯಾಗ ಬಯಕೆ ಇಜ್ಜಿನ್ಲ ಆಯ್ ಬೊಕ್ಕೊರಿಯಾಗ ಮಾದರಿ ಆರೆ ಆಯ್ ಕೆಲಸ ಮಾಡ್ಕೊಡೋದು ಭಗವಂತ ನೆಕ್ಸ್ಟ್ ವಿವರಿಸವ ಓಕೆ ನೆಕ್ಸ್ಟ್ ದ ನಿಕ್ ದುಂಬುದೇಟ್ ಭಗವಂತ ಇಂದ್ರಿಯ ಆರಾಮ ವ್ಯಕ್ತಿನ ಬಗ್ಗೆ ವಿವರಿಸಾರೆ ನನ್ನ ದುಂಬುಗ ಭಗವಂತ ಆತ್ಮರಾಮ ಆತ್ಮತೃಪ್ತ ವ್ಯಕ್ತಿನ ಬಗ್ಗೆ ವಿವರಿಸವ ಭಗವಂತ ತಿರುಪವರೆ ಮುಲ್ಪ ಪನ್ಪೇರ್ ಓಕೆ ಆತ್ಮನ ತೆರಿಯೊಂದು ವ್ಯಕ್ತಿ ನಾಯ ಕೆಲಸ ಮನ್ಪೋಡು ಇಜ್ಜಿ ಆಂಡಲ ಆಯ್ ಕೆಲಸ ಮನ್ಪೆ ಇರ ಆತ್ಮತೃಪ್ತ ಆತ್ಮಡ ಆನಂದನ್ ತುಪ್ಪೆ ಆಯ್ ವ್ಯಕ್ತಿ ಕೆಲಸ ಮನ್ಪೋಡು ಇಜ್ಜಿ ಆಂಡಲ ಆಯ್ ಕೆಲಸ ಮನ್ಪೆ ఆయన భగవంత ముల్ప 17 15 ఓకే
ಆತ್ಮವನ್ನು ಅರಿತುಕೊಂಡ ವ್ಯಕ್ತಿಗೆ ಯಾವುದೇ ಕರ್ತವ್ಯವಿಲ್ಲ. ಆತ್ಮನ್ನು ತೆರೆಯೋಣ ವ್ಯಕ್ತಿಗೆ ಆತ್ಮರತಿನ್ ಪನ್ಪೇರೆ ಆಯ್ಗ ಒವ್ವೇ ಕೆಲಸ ಇಜ್ಜ ಆತ್ಮತೃಪ್ತ ಅಂಚದ ಓ ಮನುಷ್ಯ ಆತ್ಮಡೆ ಸಂತೋಷನ ತೂಪೇನಾ ಅಕ್ಲಿಗೆ ಆತ್ಮರತಿನ್ ಪನ್ಪೇರೆ ಆತ್ಮಡೆ ಅಕ್ಲಿ ಸಂತೋಷ ಪಂಡ ಅಕ್ಲಿ ಪಿದೈದ ಒವ್ವೇ ನೆಟ್ ಸಂತೋಷ ನಾಡ್ದು. ಓಕೆ ಅಂಚಿನ ಏರ್ನ ಆತ್ಮ ಸಾಕ್ಷಾತ್ಕಾರದ ಬದುಕಾತನ ಆತ್ಮತೃಪ್ತ ಏರ್ ಆತ್ಮಡೆ ಸಂತುಷ್ಟನಾದುಪ್ಪೆರ ಆತ್ಮ ಸಂತುಷ್ಟ ಅಕ್ಲಿಗೆ ಓವು ಕರ್ತವ್ಯಲ ಉಪ್ಪುಜಿ ಭಗವಂತ ಪನ್ಪೇರ ಅಕ್ಲಿಗೆ ಒವ್ವೇ ಕರ್ತವ್ಯ ಉಪ್ಪುಜಿ ಅಂಚದ ಒವ್ವೇ ನಿಗದಿತ ಕ್ರಿಯೆನ ಮನ್ಪೆರೆ ಒವ್ವೇ ಬದ್ಧತೆ ಇಜ್ಜಿ ಅಂಚದ ಭೌತಿಕ ಸಂತೋಷಗ ಅಕ್ಲ ಒವ್ವೇ ರುಚಿ ಇಜ್ಜಿ ಅಂಚಿನ ಕಾರ್ಯಾಲಯನ ನಿರ್ವಹಿಸಿನ ಒವ್ವೇ ಉದ್ದೇಶ ಬೊಕ ಲಾಭ ಇಜ್ಜಿ ಅಂಚಿನ ಕೆಲಸಲ ಮಂತನ ಒವ್ವೇ ಕಾರಣ ಉಪ್ಪುಜಿ ಮನ್ಪಂದೆ ಒಪ್ಪೆರೆ ಒವ್ವೇ ಕಾರಣ ಉಪ್ಪುಜಿ ಅಂಚದ ಬೇತೆ ಒವ್ವೇ ಜೀವಿನ ಅಥವಾ ದೇವತೆನ ಅಕ್ಲೆ ಅವಲಂಬಿಸೋನ ಅಕ್ಲಿಗೆ ಅಗತ್ಯ ಇಜ್ಜಿ. ನೆಕ್ಸ್ಟ್ ಭಗವಂತ ತೆರಿಪವರ್ ಆಧ್ಯಾತ್ಮಿಕ ಬುದ್ಧಿವಂತಿಕೆಯನ್ನು ಹೊಂದಿರುವವನು ನಿಗದಿತ ಕ್ರಿಯೆಗಳನ್ನು ಆಸೆಗಳೊಂದಿಗೆ ಮಾಡುವುದಿಲ್ಲ, ಆದರೆ ಇತರರಿಗೆ ಸರಿಯಾದ ಉದಾಹರಣೆಯನ್ನು ನೀಡಲು ಕರ್ಮಫಲದ ಇಚ್ಛೆ ಇಲ್ಲದೆ ಕೆಲಸಗಳನ್ನು ಮಾಡುತ್ತಾನೆ. ಆಧ್ಯಾತ್ಮಿಕ ಬುದ್ಧಿವಂತೆ ಹೊಂದನ ವ್ಯಕ್ತಿ ಆಯ್ ನಿಗದಿತ ಆ ಕ್ರಿಯೆಡ್ ಆಸೆನ ಹೊಂದುದು ಪೂಜೆ ಆಯೆ ಬುಕ್ಕುರಿಯಾಗ ಸರಿಯಾಯನ ಉದಾಹರಣೆ ಕೊರ್ರೆಗೋಸ್ಕರ ಕರ್ಮಫಲದ ಇಚ್ಛೆ ಇಜ್ಜನೆ ಆಯ ಕೆಲಸ ಮನ್ಪೆ ಒವ್ವೇ ಕರ್ಮಫಲಟ್ ಇಚ್ಛೆ ದೀವನ್ನೇ ಅಂಚಿನ ವ್ಯಕ್ತಿ ಆ ಕೆಲಸನ್ ಮನ್ಪೆ ಅಂಚದ ಭಗವಂತ ಪನ್ಪೇರೆ ಅನಾಸಕ್ತರಾದ ಈ ನಿಗದಿತವಾಯನ ಕೆಲಸನ ಮನ್ಪೊಡು. ತಸ್ಮಾದದ ಅಸಕ್ತ ಸತತಂ ಕಾರ್ಯಂ ಕರ್ಮ ಸಮಾಚರ ಅಸಕ್ತೋ ಹ್ಯಚರನ್ ಕರ್ಮ ಪರಮಾತ್ಮೋತಿ ಪುರುಷ. ಭಗವಂತ ಪನ್ಪೇರೆ ಅಂಚಾಯನಿರ್ದವರ ಕರ್ಮದ ಫಲಟ್ ಆಸಕ್ತಿ ಇಜ್ಜಂದೆ ಕರ್ತವ್ಯ ಪಂಡದ ನಿನ್ನ ಕರ್ಮಣಿ ಮನ್ಪುಲ ಅಂಚದ ಅನಾಸಕ್ತ ಕರ್ಮಡ್ ಮನುಷ್ಯ ಪರಮ ಪ್ರಭುನು ಪ್ರಾಪ್ತಿ ಮನ್ಪುಲಿ ಪರಮ ನೋತಿ ಪುರುಷ ಪಣ ಅನಾಸಕ್ತಿ ಒವ್ವೇ ಆಸಕ್ತಿ ಇಜ್ಜಂದೆ ನಮ್ಮ ಕೆಲಸನ್ ಮಂತನ ಪಣ ಆಯ್ತ ರಿಸಲ್ಟೆಡ್ ಅಂಚಿನಕ್ಲೆ ಭಗವಂತನ ಪ್ರಾಪ್ತಿ ಮನ್ಪು ಆ ನೆಟ್ ಪ್ರಜ್ಞೆಡ್ ನಮ್ಮ ಕರ್ತವ್ಯನ ಮನ್ಪೊಡು ಭಗವಂತ ಮುಲ್ಪ ತಿರಿಪವರ್. ಅನಾಸಕ್ತವಾದ ನಿನ್ನ ನಿಗದಿತವಾಯನ ಕೆಲಸನಿ ಮನ್ಪುಲ ನಿನ್ನ ಕರ್ತವ್ಯನ್ ಮನ್ಪುಲ ಅಂಚದೆ ಅರ್ಜುನ ಸರಿಯಾನ ನಿರ್ದೇಶನ್ ಕೊರ್ರೆಗೋಸ್ಕರ ನಿಷ್ಕಾಮ ಕರ್ಮಯೋಗ ಕೆಲಸ ಮನ್ಪೇರು. ಕರ್ಮಯೋಗದಿಂದ ದೇವರ ಪ್ರಜ್ಞೆಯನ್ನು ಪಡೆದ ವ್ಯಕ್ತಿಗಳ ಉದಾಹರಣೆಗಳನ್ನ ಅರ್ಜುನ ಕೇಳುತ್ತಾನೆ. ಕೃಷ್ಣನು ಕರ್ಮಯೋಗದ ಮೂಲಕ ಯಶಸ್ಸು ಗಳಿಸಿದ ಇತರ ಯೋಧರ ಉದಾಹರಣೆಗಳನ್ನು ಉಲ್ಲೇಖಿಸುತ್ತಾನೆ. ಅರ್ಜುನ ಇತ್ತೆ ಆ ಉದಾಹರಣೆ ಐನಕ್ಕೆ ಏನ್ ಬೇರೆ ಐಕೋಸ್ಕರ ಭಗವಂತ ಉದಾಹರಣೆ ಕೊರ್ಪೇರು ಮಹಾನ್ ಓಕೆ ವ್ಯಕ್ತಿನಕಲ ಉದಾಹರಣೆ ಕೊರ್ಪೇರು ಐಟ್ ಏರ್ ಬಂಡ ಜನಕ ಮಹಾರಾಜ ಓಕೆ ಸೀತನ ಪೊಪ್ಪ ಜನಕ ಮಹಾರಾಜ ಓಕೆ ಆರ್ ಇಂಚ ಅರೊಂಜಿ ಇಂದು ಬರ್ಕೊಂಡು ಪಂಡ ಆ ರಾತ್ ಇತ್ತನ್ ಪೂರ ಸಂಪತ್ತಿ ಇತ್ತನ್ ಓಕೆ ಆಡ ಪೂರ ಸಂಪತ್ತಿ ಇತ್ತನಿಗೆ ಅಂಚಾದ ಒಂಜಿನ ಅರ್ನ ಇಲ್ಲಡೆ ಬ್ರಾಹ್ಮಣೇರ್ ಬತ್ತದ ಕೇನ್ ಬೇರೆ ಪಂಡ ಇಟ್ಟು ಇತ್ತು ಮಾತ ಸಂಪತ್ತು ನಾಡಿಗೆ ಒಯ್ಟ್ಲ ಆಸಕ್ತಿ ಇಜ್ಜಿ ಇದು ಎಂಚ ಸಾಧ್ಯ ಅಂತ ಕೇನ್ ಬೇರೆ ಓಕೆ ಪಂಡ ಇಡ ಪೂರ ಉಂಡು ಸಂಪತ್ತು ಅವು ಬೋಡ್ತಿನಾತು ನಾಡಿ ಇರ್ಲು ಒಯ್ಕ್ಲ ಆಸಕ್ತಿ ರಾದಿಜ್ಜ ನಿರಾಸಕ್ತವಾದುಲ್ಲ ರೀರ್ನ ಕರ್ತವ್ಯ ಪಂಡ ಇರ್ ಪೂರ ಎಲ್ಲ ಮನ್ಪರ್ನು ಎಂಚ ಸಾಧ್ಯ ಅಂತ ಓಕೆ ಐಕೆ ನೋಡ್ರೋಡ ಪೇರು ಜನಕ್ ಮಹಾರಾಜರ್ ಪನ್ಪೇರು ನಿಕ್ಲಿ ಎಲ್ಲ ಎಣ್ಣೆ ಇಲ್ಲಡೆ ವನಸ್ಸಿಗೆ ಬಲೆ ಅಂತ ದಾದ ಪನ್ಪೇರು ಎಲ್ಲ ಎಣ್ಣೆ ಇಲ್ಲಡೆ ವನಸ್ಸಿಗೆ ಬಲೆ ಅಂಚದ ಅಂಚ ವನಸ್ಸಿಗೆ ಲೆಪ್ಪೇರು ಓಕೆ ಅಕ್ಲು ಪೂರ ವನಸ್ಸು ಬರ್ಪೇರು ಇಲ್ಲಾಡೆ ಓಕೆ ಇಲ್ಲಾಡ್ ಬತ್ತ ವನಸ್ಸು ಕುಳ್ಳುವೇರು ಅಕ್ಲು ವನಸ್ಸು ಕುಳ್ಳುನ ಮಿತ್ ಪೂರ ಓಕೆ ಮಲ್ಲ ಮಲ್ಲ ಚೂಪುದ ಆಯುಧ ಪಣ ನೂಲುಡು ಕಟ್ಟಲೆಕ್ಕ ಪಣ ಇತ್ತೆ ಬೂರ್ ಲೆಕ್ಕ ಉಂಡು ಪೂರ ಆಯುಧ ಪಣ ಅಕ್ಲ ಏನ್ ತೂಪೇರು ಓಕೆ ಅವು ಇತ್ತೆ ಬೂರ್ ಲೆಕ್ಕ ಅದು ಉಂಡು ಪಣ ತಿರ್ತಿಗೆಂದು ಅದು ಉಂಡು ಐನ್ ತೂಪೇರೆ ಅಂಚದ ವನಸ್ ಮನ್ಪು ಪೂರ ಬಲಸ್ವೇರು ಓಕೆ ಅಂಚಿನ ಆಯುಧನ್ ಪೂರ ಅವಳು ದೀದುಪ್ಪೇರು ಅಂಚದು ಪೂರ ಬಲಸ್ವೇರು ಪಲ್ಯ ಸಬ್ಜಿ ಎಂಚಿನ ಎಡೆಡ್ಡೆ ಗಮ್ಮತ್ತದ ಐಟಮ್ನು ಪೂರ ಮನ್ಪೇರು ಮತ್ತೆ ಪೂರ ಎರೆಗ್ಲ ಬಲಸ್ವೇರು ಬಲಸದ ಮೆಕ್ಲ ದೃಷ್ಟಿ ಉಂಡು ಈ ಬ್ರಾಹ್ಮಣರ್ನ ಪೂರ ಮಿತ್ತೆ ಉಂಡು ಅಕ್ಲೆಗೆ
ತಿರ್ತು ಎಂಚಿನ ಪಲ್ಯವು ಸಬ್ಜಿ ಪಾರ್ದಿರ ಗೊತ್ತಿಜ್ಜಿ ಅಕಲ್ ಪಕ್ಕ ಪಕ್ಕ ಇಂಚ ಮಂತದ ಕಿದ ಕೈದೆಕ್ಕೆರೆ ಪೋಪೇರು. ಓಕೆ, ಕೈದೆಕ್ಕೆರೆ ಪೋದಾನಾಗ ಪಿರ ಜನಕ ಮಹಾರಾಜರು ಪೋಪೇರು ಅಕಲಕ್ಕೆ ಏನ್ ಬೇರೆ ಎಂಚೆತ್ತನ ಎಂಗ್ಲ ಪ್ರಸಾದ ಇನಿತ ಅವತ್ತಾನೆ ಎಂಚೆತ್ತನ ಅಂದು ಐಕೆ ಇಂಕ್ಲೆ ಗೊತ್ತೇ ಇಜ್ಜಿ ತಾನೇ ಗೊತ್ತಿಜ್ಜಿ ಪಂಡ ಇಂಕ್ಲ ಮಿತ್ತೆ ತೂ ಅಂತ. ಓಕೆ, ಉಡ್ದು ಎಂಗ್ಲಿ ಎಂಚಿನ ಪಾಡ್ದಾರೆ ಹೆಂಗ್ ಗೊತ್ತಿಜ್ಜಿ ಅಂಚೆನೆ ಐಕಾರ್ ಪನ್ಪೇರು ಅಂಚೆನೆ ಎಂಡ ಓವಿತ್ತನ ಅಣ್ಣ ಯಾನ್ ನೆಟ್ಟು ಒಯ್ಟ್ಲ ಆಸಕ್ತ ಆದಿಜಿ ಯಾನ್ ಭಗವಂತನ ಆಸಕ್ತ ಆದುಲ್ಲೆ ಪಣಾರು ಭಗವಂತನ ಶುದ್ಧ ಭಕ್ತರ ಮಹಾಜನಟ್ಲ ಒರಿಯೇ ಅಂಚೆ ಯಾನ್ ಭಗವಂತನ ಆಸಕ್ತ ಆದೆ ಪಣ ನಮ್ಮ ಭಗವಂತನ ಆಸಕ್ತಿನ ತೋಜವಾಡಿ ಅಂಡ್ ಭಗವಂತ ನೆಕ್ಸ್ಟ್ ಅಧ್ಯಾಯಡ್ಲ ಪನ್ಪೇರು ನಮ್ಮ ನೆಕ್ಸ್ಟ್ ತುಯರುಲ್ಲ ಮೈಯ ಆಸಕ್ತ ಎಂಡ ಆಸಕ್ತಿ ಇದ್ದಿದ್ದು ಪೂರೆಲ್ಲ ಮನ್ಪು ಬೇದ ಒಯ್ಟ್ಲ ಆಸಕ್ತಿ ದಿವರ್ಚಿ ಭಗವಂತನ ಆಸಕ್ತಿನ ಬೊಲೆ ಪಾವಡಿ ಅಂಚದ ನೆಕ್ಸ್ಟ್ ಮನ್ಪೇರೆ ಸಾಮಾನ್ಯ ವ್ಯಕ್ತಿ ಪಂಡ ಕರ್ತವ್ಯನ್ ಮನ್ಪೋಡು ಕರ್ತವ್ಯನ ಬುಡ್ರೆ ಇಚ್ಚಿ. ಓಕೆ, ಪಂಡ ಅರ್ಜುನ ಎಂಚಿನೇ ಅನಕ್ ಇತ್ತೆ ಕರ್ತವ್ಯನ್ ಮನ್ಪುಜಿ ಬುಡ್ ಪ್ಯಾನ್. ಓಕೆ, ಅಂಡ ಅವು ಬಲ್ಲಿಂದ ಭಗವಂತ ಪನ್ಪೇರ್. ಓಕೆ, ಈ ಐಕ ಪಾತ್ರ ಆದಿತ್ತಲ್ನ ಈ ಜ್ಞಾನ ಯೋಗ ಪಾತ್ರ ಆದಿತ್ತಲ್ನ ಅಂಡ್ ಇತ್ತೆ ನಿನ್ನ ನಿಗದಿತವಾಯ್ನ ಬೊಕ್ಕೊರಿಯಾಗ ಉದಾಹರಣೆ ಆಯ್ರೆ ಈ ನಿನ್ನ ನಿಗದಿತವಾಯ್ನ ಕರ್ತವ್ಯನಿ ಮನ್ಪೋಡು ಐನ್ ಮುಲ್ಪ ಭಗವಂತ ಪನ್ಪೇರ್. ಯದ್ಯದ್ ಆಚರತಿ ಶ್ರೇಷ್ಠಸ್ತತ್ತದೇವೇತರೋ ಜನ ಸಯತ್ ಪ್ರಮಾಣಂ ಕುರುತೆ ಲೋಕಸ್ತತ್ ಅನುವರ್ತತೆ. ಭಗವಂತ ಪನ್ಪೇರೆ ಶ್ರೇಷ್ಠ ವ್ಯಕ್ತಿ ಎಂಚ ಮನ್ಪೇನ ఆయన ಸಾಮಾನ್ಯ ಜನಕ್ಲ ಅನುಸರಿಸವೇರು ಅಂಚದ ಈ ಅಕ್ಲೆಗೆ ಉದಾಹರಣೆ ಯಾರೆ ಈ ನಿನ್ನ ಕರ್ತವ್ಯನ ಮನ್ಪೋಡು. ಓಕೆ, ಇದು ತುಲೆ ಮುಲ್ಪ. ಓಕೆ, ಒಂಜಿ ಮಲ್ಲ ವ್ಯಕ್ತಿ ಬತ್ತದ ಸಿಗರೇಟ್ ಒಯ್ತದ. ಓಕೆ, ಆ ಜನ ಸಿಗರೇಟ್ ಒಯ್ತೊಂದು ಕೈಟ್ ಇಂಚ ಪತ್ತೊಂದು. ಓಕೆ, ಸಿಗರೇಟ್ ಒಯ್ತದ ನಿಕ್ಲು ದಯದೀದು ನಿಕ್ಲು ಸಿಗರೇಟ್ ಒಯ್ಪೋಡ್ಚಿ ಇಂದು ಪಂಡ ಏರ್ಲಕ್ ಏನು ಬೇರ. ಓಕೆ, ಅಕ್ಲ್ ದಾದ ಮನ್ಪೇರು ಎಂಕ್ಲ ಈರ್ ಪನ್ಪುನೇನ್ ಎಂಕ್ಲು ಮನ್ಪುಜ ಅಂಡ್ ಈರ್ ಎಂಚ ಮನ್ಪರ್ ಐನ್ ಎಂಕ್ಲು ಮನ್ಪಾ ಈರ್ ಎಂಚಿನ ಮನ್ಪರ ಐನ್ ಎಂಕ್ಲು ಮನ್ಪಾ ಈರ್ ಪನ್ಪುನೇನ್ ಎಂಕ್ಲು ಮನ್ಪುಜ ಅನು ಐನಕ್ಲ ಅಂಚೆನೆ ಮನ್ಪೇರು ಫಾಲೋವರ್ ನಕ್ಲು. ಓಕೆ, ಕ್ರಿಕೆಟ್ ತಕ್ಲು ಕೆಲವು ಟಿವಿಡ್ ಮಾತೂದು ಅಕ್ಲೆ ಎಂಚಿನ ಮನ್ಪೇರು ಐನ್ ಮನ್ಪೇರು. ಓಕೆ, ಅಕ್ಲ್ ಪನ್ನೇನ್ ಅಕ್ಲು ಮನ್ಪುಜಾರ ಅಂಚದ ಈ ಅಕ್ಲೆಗೆ ಈ ಮಂತ್ ತೋಜಾವಡ್ ಇದೇ ಬಲಿತನ ಅಕ್ಲ ಬಲಿಪೇರ್ ನೆಕ್ಸ್ಟ್ ಭವಿಷ್ಯ. ಓಕೆ, ಐನು ಭಗವಂತ ಮುಲ್ಪ ಅರ್ಜುನಾಗ ಪನ್ಪೇರು ಉದಾಹರಣೆ ಆದ ಈ ತೋಜಾವಡ್ ಅಕ್ಲೆಗ್. ಓಕೆ, ಈ ಜನ ಅಕ್ಲ ಅಂಚೆನೆ ಮನ್ಪೇರು ಅನುಯಾಯನಕ್ಲ ಅಂಚೆನೆ ಮನ್ಪೇರು ಅಂಚದ ಈ ಶ್ರೇಷ್ಠ ವ್ಯಕ್ತಿ ಒಯ್ನು ಮನ್ಪೇರ ಐನೇ ಸಾಮಾನ್ಯ ಜನಕ್ಲ ಅನುಸರಿಸೋರ ಐನು ಭಗವಂತ ತೆರಿಪಾರು. ನೆಕ್ಸ್ಟ್ ತುಕ್ಕ ಅಂಚದ ಭಗವಂತ ಪನ್ಪೇರು. ಓಕೆ, ಆರ್ಲ ಪಂಡ ಅರೆಗೆ ಓವೇ ಕರ್ತವ್ಯ ಜಿ ಜಗತ್ತು ಬರ್ತದ ಆಂಡಲ ಭಗವಂತ ಪೂರೆಲ್ಲ ಮನ್ಪೇರಿ. ಓಕೆ, ಭಗವಂತ ಪನ್ಪೇರು ಭಗವಂತ ಪನ್ಪೇರು ಯಾನ್ಲ ಎನ್ನ ನಿಗದಿತವಾದ ಕರ್ತವ್ಯ ಮನ್ಪೇ ಹಿಂಗ ಮೂಜಿ ಲೋಕಾಡ್ಲ ಭಗವಂತ ಪನ್ಪೇರು ಇಂಕ ಮೂಜಿ ಲೋಕಾಡ್ಲ ಪೂರಲ್ ಭಗವಂತನ ಅಂಚದ ಉವೇ ನಿಯಮಿತವಾಯಿನ ಕಾರ್ಯ ಇಜ್ಜಿ ಭಗವಂತ ಓಲ ಮನ್ಪೋಡು ಇಜ್ಜಿ. ಓಕೆ, ಆರ್ ಬಯಕುನ ವಸ್ತುಲ ಇಜ್ಜಿ ಓಲ ಇಜ್ಜಿ ಆರ್ ಪ್ರಾಪ್ತಿ ಮನ್ಪೋಡಾಯನ ಓಲ ಇಜ್ಜಿ ಆಂಡಲ ಎನ್ನ ನಿಯಮಿತವಾಯಿನ ಕರ್ತವ್ಯನ ಯಾನ್ ಮನ್ಪೆ ತುಲೆ ಭಗವಂತ ಬತ್ತೇರು ಅಂಡ್ ಅರ್ಜುನನ ಸಾರಥಿ ಆಯ್ರು ತುಲೆ ಅರೆಗ ಅವು ಆಪುನ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಅರ್ಜುನನ ಸಾರಥಿ ಮಹಾಭಾರತ ತೆರಿಪೌಂಡು ಪಂಡ ಪಂಡ ಭಗವಂತ ಅರ್ಜುನನ ಸಾರಥಿ ವಂಡ ಕಾಲಿ ಯುದ್ಧಾನಾಗ ಬತ್ತ ರಥಗಿಡತೊಂದು ನೆತ್ತಿಗೆ ಪಂಡ ಯುದ್ಧಗ ದುಂಬೆ ಆ ಕುದುರೆನ ಕಟ್ಟುನ ಐಕ ಪಂತಿ ಪಾಡುನ ಪೂರೆಲ್ಲ ಭಗವಂತ ಮಂತೊಂತೇರು. ಓಕೆ, ಆರ್ ಮಂತೊಂತೇರು ಅಂಚದ ಹೆಚ್ಚಿನಾಗ್ಲು ಭಗವದ್ಗೀತಾ ಏನ್ವೇರು ನಮ್ಮ ಭಗವದ್ಗೀತೆ ಒಂದು ಮನ್ಪುನ ಪೂರ ಬುಡ್ದು ಬಲಿಪುಣೆ ಅಂದ್ ಇಂಚ್. ಓಕೆ, ಭಗವಂತ ಬಲಿಪೋಡು ಒಂದು ಒಲ್ಪಲ ಪನ್ಪೂಜೆ. ಓಕೆ, ಇಂಚ ಕಾರ್ಯ ಮನ್ಪೋಡು ಇಂಚ ನಮ್ಮ ಬಂಧನ ಅರ್ದು ಬಿಡುಗಡೆ ಆವಡು ಐನ್ ಭಗವಂತ ಮುಲ್ಪ ತಿರಿಪಾದ ಕೊರ್ಪೆ ಪುರ್ದು ಬಲಿಪೇರೆ ಒಳ್ಳ ಪನ್ಪೂಜೆ. ಓಕೆ, ಅಂಚಾದ ನೆಕ್ಸ್ಟ್ ಭಗವಂತ ಪನ್ಪೇರು ಹಿಂಗ್ ಮೂಜಿ ಲೋಕಡ ಉವೇ ಕಾರ್ಯ ಇಜ್ಜಿ ಯಾನ ಇಚ್ಛೆ ಮನ್ಪುನ ವಸ್ತುಲ ಇಜ್ಜಿ ಪ್ರಾಪ್ತಿ ಮನ್ಪೋಡ ಆಯ್ನ ಓಲ ಇಜ್ಜಿ ಆಂಡಲ ಯಾನ ಎನ್ನ ನಿಯಮಿತವಾಯನ ಕರ್ತವ್ಯನ ಯಾನು ಮಂತೊಂದುಲ್ಲೆ ಅಂಚದ ಯಾನ್ ಎನ್ನ ಕರ್ತವ್ಯನ ಮಂತುಜಿನ ಭಗವಂತ ಇತ್ತ ಅಂಚೆನೆ ಮಂತ ಇತ್ತನ. ಓಕೆ, ಅರೆ ಎಂಚಿನ ಮಂತೊಂದು ಇಜ್ಜಾನ್ ಪಂಡ ಭಗವಂತ ಬೇಗ ಲಕ್ಕೊಂದಿತ್ತು. ಓಕೆ, ಓಕೆ ಬೇಗ ಲಕ್ಕೊಂದಿತ್ತಾರೆ. ಓಕೆ, ಮಹಾಭಾರತದ ವರ್ಣನೆ ಬರ್ಕೊಂಡು ಅವೇ ಇನ್ನ ರುಕ್ಮಿಣಿ. ಓಕೆ, ಭಗವಂತ ಬೇಗ ಲಕ್ವೇರು. ಓಕೆ, ಅಪ್ಪಗ ಆ ರುಕ್ಮಿಣಿ ಲಕ್ಕುನೆಗ ದುಂಬೆ ಆರ್ನ ಪಾದಡ್ ಒಂಜಿ ಕಮಲದ ಪೂಂಡಿಗೆ ಐಕ ಈತ್ ಬುಲ್ಪುಗ್ ಏರು ಇರ್ನ ನೆಕ್ ಅವು ಎನ್ನ ಭಗವಂತ ಪನ್ಪೇರು
ಎನ್ನ ಪರಮ ಭಕ್ತೆಯನ ಹನುಮಾನ ಎನ್ನ ಪಾದಗ ಕಮಲಂದೀತೇರು ತಾವರದ ನೆನ್ ಭಗವಂತ ಬೇಗಲ್ಲ ಭಗವಂತ ಪೂರ ಇದೆಲ್ಲ ಮಂತೊಂತ ಅಂಜದ ಯಾನೆ ಅಂಚ ಮಂತಂಡ ಜನಕ್ಕಲ ಎನ್ನ ಮಾರ್ಗನೆ ಅನುಸರಿಸವೆರು ಬಾಕಿ ಜನಕ್ಕಲ ತಪ್ಪು ಸಾಧಿನ ಪತ್ವೆ ಇಡೀ ಪ್ರಪಂಚನೇ ಹಾಲಾಪುನ್ ಒಕ ಅಂಚಿನ ಅನಾಗತ್ಯ ಜನಸಂಖ್ಯೆ ಸೃಷ್ಟಿಸಾಯರೆ ಯಾನೇ ಕಾರಣಾಪೆ ಭಗವಂತ ಪಂಡೇರ್ ವರ್ಣಶಂಕರ ಓಕೆ ಐಕಿ ಯಾನೇ ಕಾರಣಾಪೆ ಭಗವಂತ ಮುಲ್ಪ ತೆರಿಪವರೆ ಆ ಮುಖಾಂತರ ಪೂರಾ ಜೀವಿಲ ಶಾಂತಿನೇ ಯಾನೇ ನಾಶಮಂತನಂಚೆ ನಾಪುನ್ ಓಕೆ ಅಂಚಾದ ಭಗವಂತ ಪನ್ಪೇರು ಬೊಕ್ಕೊರಿಯ ಉದಾಹರಣೆ ಕೊರ್ರೆಗೋಸ್ಕರ ಈ ಆಸಕ್ತಿ ಇಜ್ಜನೆ ಕಾರ್ಯನು ಮನ್ಪುಲ ಓಕೆ ಆಸಕ್ತಿ ಇಜ್ಜಂದ್ರೆ ಈ ಕಾರ್ಯನು ಈ ಮನ್ಪೊಡುವನ್ ಭಗವಂತ ಮುಲ್ಪ ಪನ್ಪೇರು ನೆಕ್ಸ್ಟ್ ಪನ್ಪೇರು ನ ಬುದ್ಧಿ ಭೇದಂ ಜನಯೇತ್ ಅಜ್ಞಾನಂ ಕರ್ಮ ಸಂಗಿನಾಂ ಜೋಷಯೇತ್ ಸರ್ವ ಕರ್ಮಾಣಿ ವಿದ್ವಾನ್ ಯುಕ್ತ ಸಮಾಚರನ್ ನಿನ್ನ ನಿಯತವಾಯಿನ ಕರ್ತವ್ಯ ಕರ್ಮಫಲಗ್ ಅಂಟೋನಂದೆ ಕೆಲಸನ ಉಂತಾದ್ ಗುಂಡ ಆಯ್ತು ಬುದ್ಧಿ ಕಳಕೊಂಡು ಈ ಕೆಲಸನ ಉಂತದ್ ಗುಂಡ ಬುದ್ಧಿಂದು ಆಪುಂಡು ಅಂಚಾಯನೇರ್ದವರ ವಿದ್ವಾಂಸರು ಅಕ್ಲ ಕೆಲಸನ್ನ ಉಂತದ್ ಬಿಡ್ಪೇರು ಉಂತಾರೆ ಬಲ್ಲಿ ಪಂಡ ಬೊಕ್ಕೋರಿ ಪಂಡ ಶ್ರೇಷ್ಠ ವ್ಯಕ್ತಿ ಉಂತಂಡ ಬಾಕಿ ದಕ್ಲ ಉಂತಾವೆ ಓಕೆ ಅಕ್ಲೆ ಪಂಡ ಅರ್ಜುನ ಈತ್ಮಲ್ಲ ವ್ಯಕ್ತಿ ಆರ್ ಯುದ್ಧ ಮನ್ಪಂದೆ ಪೋಯರು ಓಕೆ ಬೊಕ್ಕ ಅಕ್ಲ ಉಂತಾಯರು ಪಂಡ ಅಕ್ಲ ಬುದ್ಧಿನ ಕಲಕೊಂಡು ಭಗವಂತ ಪನ್ಪೇರು ಅಂಚ ಬುದ್ಧಿ ಕಲಕೊಂಡು ಅಂಚ ಅದು ಇದಾದ ಮನ್ಪು ಇದೇನು ಉಂತಾವರ್ಚಿ ಯುದ್ಧ ಮನ್ಪುನ ಇನ್ನ ಕರ್ತವ್ಯನ ಉಂತಾವರ್ಚಿ ಈ ಭಕ್ತಿ ಭಾವದ ಕೆಲಸ ಮಂತದ ಅಜ್ಞಾನಿನ ಕ್ಲೇನ್ ಓಕೆ ಕೃಷ್ಣ ಪ್ರಜ್ಞೆ ಕನಪುನ ಚಟುವಟಿಕೆಲು ತೊಡಗಿಸಲ ಪಣ ಭಕ್ತಿದ ನೆಟ್ ಪೂರೆರೆಲ್ಲ ಮನ್ಪುನ ಚಟುವಟಿಕೆಗೆ ಈ ಕನಲ ಅರ್ಜುನ ಭಗವಂತ ಪನ್ಪೇರು ನೆಕ್ಸ್ಟ್ ಪನ್ಪೇರು ಜ್ಞಾನದಲ್ಲಿರುವ ವ್ಯಕ್ತಿ ವಿದ್ವಾನ್ ಮತ್ತು ಅಜ್ಞಾನಿ ಇಬ್ಬರು ಒಂದೇ ರೀತಿಯಲ್ಲಿ ಕಾರ್ಯನಿರ್ವಹಿಸಿದರೆ ಅವರ ನಡುವೆ ಹೇಗೆ ವ್ಯತ್ಯಾಸ ಕಂಡು ಹಿಡಿಯುವುದು ಓಕೆ ರಡ್ ಜ್ಞಾನಡುಪ್ಪುನ ವ್ಯಕ್ತಿ ಬೊಕ ಅಜ್ಞಾನಡುಪ್ಪುನ ವ್ಯಕ್ತಿ ಕಾರ್ಯ ಮಂತಂಡ ಅಕಲ್ನ ನಡುಟು ವ್ಯತ್ಯಾಸನ ಎಂಚ ಕಂಡು ಪತ್ತುನೆ ಅದು ಭಗವಂತ ಮುಲ್ಪ ಪನ್ಪೇರು ಮೂಡೇನಾಯಿನ ವ್ಯಕ್ತಿ ದಾದೇನ್ವೆ ಎಂದು ಭಗವಂತ ಮುಲ್ಪ ಪನ್ಪೇರು ಮೂಡೇನಾಯಿನ ವ್ಯಕ್ತಿ ಪಂಡ ಆಕ್ಚುಲಿ ಕಾರ್ಯನ ಪ್ರಕೃತಿದ ಮೂಜಿಗುಣ ಮನ್ಪುಣಿಗೆ ಅಂಡ ಮೂಡೇನಾಯಿನ ವ್ಯಕ್ತಿ ಅಹಂಕಾರಡ್ ಯಾನೇ ಕಾರ್ಯನು ಮಂತೊಂದುಲ್ಲೆ ಅಹಂಕಾರ ವಿಮೂಢಾತ್ಮ ಅಹಂಕಾರಡ್ ಮೂಡೇನಾಯಿನ ವ್ಯಕ್ತಿ ಯಾನೇ ಕರ್ತವ್ಯನು ಮಂತೊಂದುಲ್ಲೆ ಆಯ ಭಾವಿಸನು ಓಕೆ ಪಣ ಅಕ್ಲೇಟ್ ವ್ಯತ್ಯಾಸನ ಇಂಚ ಕಂಡ ಪತ್ತುನ ಏಕ ಭಗವಂತ ಆನ್ಸರ್ ಮನ್ಪೇರು ಅಂಚದ ಸಂಪೂರ್ಣ ಸತ್ಯದ ಜ್ಞಾನಡುಪ್ಪುನ ವ್ಯಕ್ತಿನ ತತ್ವವಿತ್ತು ಅಂತ ಪನ್ಪೇರು ಓಕೆ ಇತ ಭಗವಂತ ಐ ಕರ್ಮ ಯೋಗಡ್ ದ ವಸ್ತುವಾದಿತ್ತಂಡ ಬೊಕ್ಕ ಪ್ರತಿಯೊಂಜಿ ಚಟುವಟಿಕೆನ ಐ ಅರ್ಪಿಸವಂಡ ಪಂಡದು ಉಲ್ಲೇಖ ಮನ್ಪೇರು ಭಗವಂತ ಓಕೆ ಕೃಷ್ಣನು ಈಗ ಆತನು ಕರ್ಮಯೋಗದ ವಸ್ತುವಾಗಿದ್ದರೆ ಮತ್ತು ಪ್ರತಿಯೊಂದು ಚಟುವಟಿಕೆಯನ್ನು ಅವನಿಗೆ ಅರ್ಪಣೆಯಾಗಿ ಮಾಡಬೇಕಾಗಿದೆ ಎಂದು ಉಲ್ಲೇಖಿಸುತ್ತಾನೆ ಅಂತಹ ಕರ್ಮಯೋಗವು ವಾಸ್ತವವಾಗಿ ಭಕ್ತಿ ಯೋಗವೇ ಆಗಿದೆ ಪಂಡ ಭಗವಂತಗೋಸ್ಕರ ನಮ್ಮ ಇಂಚಿನ ಮನ್ಪ ಭಕ್ತಿ ಯೋಗ ಹಾಕೊಂಡು ಪಂಡ ಅರ್ಜುನ ಗೀತೆ ಭಗವಂತ ಯುದ್ಧ ಮಂತರ ಪಂಡು ಅಂದ್ರೆ ಭಗವಂತನ ಆಜ್ಞಾದ ಪ್ರಕಾರ ಅರ್ಜುನ ಮಂತನ ಅವ ಇಂಚಿನ ಆಪುನ ಭಕ್ತಿ ಯೋಗನೇ ಹಾಕೊಂಡು ಅಂಚದು ಭಗವಂತ ಪನ್ಪೇರು ನೆಕ್ಸ್ಟ್ ಏನ್ ಸ್ಪಷ್ಟವಾದ ಪನ್ಪೇರು ಓಕೆ ಇದನ್ನ ಸ್ಪಷ್ಟೀಕರಣ ಪನ್ಪೇರು ಕೆಲವು ನೆಕ್ ದುಂಬದ ಶ್ಲೋಕಡ್ ಕೆಲವರಿಗೆ ಕನ್ಫ್ಯೂಸ್ ಆವು ಓಕೆ ಅದ ನೆಕ್ಸ್ಟ್ ಏನ್ ಸ್ಪಷ್ಟವಾದ ತಿರುಪವರೆ 30ನೇ ಶ್ಲೋಕಡೆ ಎನ್ನನ್ನು ಅವಲಂಬಿಸದ ನಿನ್ನ ಕರ್ತವ್ಯನು ಮನ್ಪುಲ ಓಕೆ ಅವೇ ಭಗವದ್ಗೀತೆದ ಭಕ್ತಿ ಯೋಗದ ಹಂತ ಎಂಚಿನುಂಡು ಭಗವದ್ಗೀತೆದ ಉದ್ದೇಶ ಭಗವಂತ ತೆರಿಪಾವೆ ಮೈ ಸರ್ವಾಣಿ ಕರ್ಮಾಣಿ ಸನ್ಯಸ್ಯಾಸ್ಯ ನ ಚೇತಸ ನಿರಾಶಿರ್ನಿರ್ಮಮೋ ಭೂತ್ವಾ ಯುದ್ಧ ಸ್ವಾಭಿಗತ ಜ್ವರ ಭಗವಂತ ಪನ್ಪೇರ ಈ ಪೂರಾ ಕರ್ಮಲ್ಲ ಅಂಚಾಯನೇದ ಅರ್ಜುನ ನಿನ್ನ ಕರ್ಮಳೇನ ಎಂಕ್ ಅರ್ಪಿಸದು ಮೈ ಸರ್ವಾಣಿ ಕರ್ಮಾಣಿ ಪೂರಾ ಕರ್ಮಳ್ನ ಎಂಕ್ ಅರ್ಪಿಸದು ಏನನ್ನು ಸಂಪೂರ್ಣವಾದ ತಿರಿಯೊಂದು ಓಕೆ ಏನನ್ನು ಸಂಪೂರ್ಣವಾದ ತಿರಿಯೊಂದು ಫಲಾಪೇಕ್ಷೆ ಇಜ್ಜಂದೆ ಒವೇ ಒಡೆತನದ ಭಾವ ಇಜ್ಜಂದೆ ಪಣ ಪುರೇನ ಯಾನ್ ಮನ್ಪ ಅಂಚಿನ ಭಾವನೆ ಇಜ್ಜಂದೆ ಜಡತ್ವ ಇಜ್ಜಂದೆ ಈ ಯುದ್ಧ ಮನ್ಪುಲ ಯುದ್ಧ ಸ್ವ ವಿಗತ ಜ್ವರ ಅಂಚಿನ ಜಡತ್ವ ಇಜ್ಜಂದೆ ಈ ಯುದ್ಧ ಮನ್ಪುಲ ಅಂತ ಭಗವಂತ ಪನ್ಪೆ
ಅಂಚಾದ ಭಗವಂತ ಪಂಡೇರ್ ಇತ್ತೆ ಓಕೆ ಎನ್ನ ಪ್ರಕಾರ ಯುದ್ಧ ಮನ್ಪುನ ಆಯ್ತ ಫಲಿತಾಂಶ ದಾದಾಪುನ ಪನ್ಪೇರ್ ಭಗವಂತ ಎನ್ನ ಬೋಧಲೇನು ಅನುಸಾರ ಮಂತನ ಪಣ ಯಾನ್ ಪನ್ಲೇಕ ಈ ಯುದ್ಧ ಮಂತನ ಐತ ಫಲಿತಾಂಶ ದಾದಾಪುನು ಭಗವಂತ ಪನ್ಪೇರ ಎನ್ನ ಅಪ್ಪನೆಗೆ ಅನುಸಾರವಾದ ನಿನ್ನ ಕರ್ತವ್ಯನ ನಿರ್ವಹಿಸಂಡ ಈ ಒವೆ ಅಸೂಯೆ ಇಜ್ಜಂದೆ ಒವೆ ಮತ್ಸರ ಇಜ್ಜಂದೆ ಯಾನ್ ಪನ್ನಂಚಿನ ಕೇಂದ್ರ ಶ್ರದ್ಧೆ ಇರ್ತು ಓಕೆ ಅನುಸರಿಸಂಡ ಈ ಪೂರ ಕರ್ಮ ಬಂಧನ ಬಿಡುಗಡೆ ಅಪ್ಪ ಪಣ ಅರ್ಜುನ ಭಗವಂತ ಪನ್ನೆಲ ಕೇಂದ್ರ ಇದು ಯುದ್ಧ ಮಂತನ ಅವ್ರ ಪೂರ ಬಂಧನ ಬಿಡುಗಡೆ ಆಪೆ ಅಪ್ಪ ಇದೇ ನಿರ್ಲಕ್ಷಣೆ ಮಂತನ ದಾದಾಪುನು ಓಕೆ ಭಗವಂತನ ಪಾತೆರೆ ಎಲ್ಲ ಪನ್ಪೇರೆ ಅನಕೇನೋಜಿ ಅಕಲ್ನ ದಾದಾಪುನು ಭಗವಂತ ಪನ್ಪೇರೆ ನೆಕ್ಸ್ಟ್ ನೆಟ್ ಭಗವಂತ ಪನ್ಪೇರೆ ಏರು ಅಸೂಯೆ ಇರ್ದು ಓಕೆ ಮತ್ಸರ ಅರ್ದು ಅವೇ ನಂಜಿ ಮತ್ಸರ ಅರ್ದು ಈ ಬೋಧನೆನು ಅಲಕ್ಷ್ಯ ಮನ್ಪೇರ ಬೊಕ್ಕ ಐನ್ ಅನುಸರಿಸೌಜೆರ ಅಕ್ಲು ಉವೇ ತಿಳುವದಿಕ್ಕೆ ಇಜ್ಜಂದನ ಅಕ್ಲು ಮೂಡೇರು ಬೊಕ್ಕ ಪಂಡದು ಭಾವಿಸೋಡು ಅಕ್ಲು ಪರಿಪೂರ್ಣತೆಗಾದ ಭಂಗ ಬರ್ಪೇರು ಅವು ಪೂರ ವ್ಯರ್ಥ ಆಪುನ್ಗೆ ಓಕೆ ಆ ಶ್ರಮ ಪೂರ ವ್ಯರ್ಥ ಆಪುನು ಭಗವಂತ ಪನ್ಪೇರು ಮುನ್ಪೆ ಏನೇ ಸ್ಪಷ್ಟವಾದ ತಿರಿಪವರೆ ನೆಕ್ಸ್ಟ್ ಅರ್ಜುನನ ಒಂಜಿ ಡೌಟ್ ಬರ್ಬೋದು ಓಕೆ ಪಾಪಕೃತ್ಯಗಳ ಶಿಕ್ಷೆಯ ಬಗ್ಗೆ ತಿಳಿದಿರುವ ಒಬ್ಬ ವ್ಯಕ್ತಿಯು ಅವುಗಳನ್ನು ಮಾಡಲು ಹೆದರುತ್ತಾನೆಯೇ ಅಗತ್ಯವಿಲ್ಲ ಓಕೆ ಅಂತಹ ಜನರು ಸಹ ಇಂದಿನ ಅಭ್ಯಾಸಗಳು ಮತ್ತು ಅನಿಸಿಕೆಗಳಿಂದಾಗಿ ಪಾಪ ವರ್ತಿಸಲು ಪ್ರೇರೇಪಿಸಲ್ಪಡುತ್ತಾನೆ ಓಕೆ ಅರ್ಜುನನ ಡೌಟ್ ಬರ್ಬೋದು ಓಕೆ ಕೆಲವರೇ ಆ ನೆಟ್ ಅಕ್ಲು ಪ್ರೇರೇಪಿತ ಆಪೇರು ಅವು ದಾಯೆ ಆಲವಾಯಿನ ಬೇರೆಯವ್ರನ್ನ ಸ್ವಭಾವ ಉಪ್ಪುಂಡು ಅವು ದಾಯ ಅಂಚ ಆಪುನು ನೈನ್ ಭಗವಂತ ಪನ್ಪೇರು ಅಂಚದ ಪೂರೆಲ್ಲ ಶುದ್ಧೀಕರಣಗೋಸ್ಕರ ಮನ್ಪೋದು ಭಗವಂತ ನೆಕ್ಸ್ಟ್ ತಿರಿಪಾವೆ ಅಂಚದೆ ನಮ್ಮ ಇದೇನೆ ಮನ್ಪೋಡು ಭಗವಂತ ಪನ್ಪೇರೆ ಅರ್ಜುನ ಕೇನೋಲಿ ಓಕೆ ಬಾಂಧವ್ಯ ಬೊಕ್ಕ ವಿಕರ್ಷಣೆಯಿಂದಾಗಿ ಒಬ್ಬ ವ್ಯಕ್ತಿಯು ಸ್ವಂತ ಕರ್ತವ್ಯವನ್ನು ಮಾಡುವುದಕ್ಕಿಂತ ಹೆಚ್ಚಾಗಿ ಇತರರ ಕರ್ತವ್ಯಗಳಾದ ಕಾರ್ಯಗಳನ್ನು ಅಳವಡಿಸಿಕೊಂಡರೆ ಏನು ಅಣ್ಣ ಅರ್ಜುನ ಎಂಚೇನಿಯರ್ ಯಾನಿತ್ತ ಕ್ಷತ್ರಿಯ ಎನ್ನ ಇದೇನು ಬುರ್ದು ಯಾನ್ ಬ್ರಾಹ್ಮಣನ ಪ್ರವೃತ್ತಿನ ಮಂತನ ಬ್ರಾಹ್ಮಣ ಮನ್ಪುನ ಕೆಲಸನ ಮಂತನ ದಾದಾವು ಐನ್ ಮುಲ್ಪ ಭಗವಂತ ಪನ್ಪೇರ್ ನೆಕ್ಸ್ಟ್ ನಿನ್ನ ಈ ಕರ್ತವ್ಯ ಮನ್ಪು ಬೊಕ್ಕೊರಿಯನ್ ಅನುಸರಿಸವರ್ಚಿ ನಿನ್ನ ಕರ್ತವ್ಯ ಎಂಚಿನುಂಡ ಐ ನೀ ಮನ್ಪು ಭಗವಂತ ಪನ್ಪೇರೆ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣ ಪರಧರ್ಮೋ ಭಯಾಪಹ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣ ಪರಧರ್ಮ ಸ್ವನುಷ್ಠಿತಾ ಸ್ವಧರ್ಮೇ ನಿಧನಂ ಶ್ರೇಯ ಪರಧರ್ಮೋ ಭಯಾಪಹ ಭಗವಂತ ಪನ್ಪೇರೆ ನಿನ್ನ ನಿಯತವಾಯಿನ ಕರ್ತವ್ಯನ ತಪ್ಪಾದಿತ್ತಲ ಈ ಮನ್ಪೋಡು ಪಂಡ ನಿನ್ನ ಪಂಡ ಈ ಕ್ಷತ್ರಿಯ ಐ ತಪ್ಪಿತ್ತಲ ಸಾರೇಜ್ ಐ ನೀ ಮನ್ಪೋಡು ಅಂಡ ಬೊಕ್ಕೊರಿಯನ ಧರ್ಮನ ಪರಿಪೂರ್ಣವಾದ ಮನ್ಪುನೇರ್ಲ ಉತ್ತಮ ಪಣ ಅರ್ಜುನಿತ ಬ್ರಾಹ್ಮಣನ ಇದನ್ನು ಸ್ವೀಕಾರ ಮಂತದ ಐನ್ ಪರಿಪೂರ್ಣವಾದ ಮನ್ಪುನೇರ್ಲ ಈ ಕ್ಷತ್ರಿಯಾದ ನಿನ್ನ ಕರ್ತವ್ಯನ ತಪ್ಪಾದ ಮಂತಲ ಅವು ಎಡ್ಡೆ ದಯಪಂಡ ಸ್ವಧರ್ಮಡ್ ದನ ನಾಶ ಬೊಕ್ಕೊರಿಯನ ಧರ್ಮನ್ ಆಚರಿಸೋನೇರ್ದು ಉತ್ತಮ ಒರಿ ಆಯನ ಕೆಲಸ ಮನ್ಪುನ ಬೊಕ್ಕೊರಿಯನ ಕೆಲಸ ಮನ್ಪುನೇರ್ದು ಉತ್ತಮ ಆಯಗ ನಿಗದಿತವಾಯನ ಪಣ ಒರಿಯೊರಿಯಾಗ ಕೆಲಸ ಉಂಡು ಬ್ರಾಹ್ಮಣಗ್ ಬೇತೆ ಕ್ಷತ್ರಿಯಗ್ ಬೇತೆ ವೈಶ್ಯಗ್ ಬೇತೆ ಶೂದ್ರ ಅಂಚದ ಆಯನ ಕೆಲಸ ಉಂಡು ಐನ್ ಮನ್ಪೊಡು ದಾಯಪಂಡ ಪರಧರ್ಮೋ ಭಯಾಪಹ ಅವು ಪರಧರ್ಮ ಇಂಚಿನುಂಡು ಭಯಾವಹ ಪಣ ಭಯಂಕರವಾಯಿನ ಅಕ್ಲ ಧರ್ಮನ್ ಮನ್ಪೊಡು ಬೊಕ್ಕೊರಿಯನ ಧರ್ಮನ ಸ್ವೀಕಾರ ಮನ್ಪೆರ ಬಲ್ಲಿ ನೆಕ್ಸ್ಟ್ ಲಾಸ್ಟ್ ದಟ್ ಭಗವಂತ ತೆರಿಪಾವರ ಅರ್ಜುನ ಕೇನ್ಬೇರ್ ರಾಗ ಬೊಕ ದ್ವೇಷದ ಬಗ್ಗೆ ಓಕೆ ಭಗವಂತ ಪಂಡೇರೆ ಉಲ್ಲೇಖಿಸಾರೆ ಅಂಡ ಇಂದ್ರಿಯ ತೃಪ್ತಿದ ಶಸ್ತ್ರರ್ದು ಪಣ ಶಾಸ್ತ್ರ ನಮ್ಮನ್ನ ಇಂದ್ರಿಯ ತೃಪ್ತಿ ಮನ್ಪೆರೆ ಬಲ್ಲಿ ಪನ್ಪುಂಡು ಓಕೆ ನಿಷೇಧ ಮನ್ಪುಂಡು ಆಂಡಲ ಜೀವಾತ್ಮ ದಾಯ ಐಟ್ ಆಸಕ್ತವಾದುಂಡು ಓಕೆ ಜೀವಿಗ ಆ ಇಚ್ಛೆ ದಾಯ ಬರ್ಪುಂಡು ಅರ್ಜುನನ ಪ್ರಶ್ನೆ ಅರ್ಜುನ ಪ್ರಶ್ನೆ ಮನ್ಪೇರೆ ಮುಲ್ಪ ಅರ್ಜುನ ಉವಾಚ ಅತಕ್ಕೇನ ಪ್ರಯುಕ್ತೋಸಿ ಪಾಪಾಂ ಚರತಿ ಪೂರುಷ ಅನಿಚ್ಛನ್ನಪಿ ವಾಷ್ಣೇಯ ಬಲಾದಿವ ನಿಯೋಜಿತ ಅರ್ಜುನಕ್ಕೆ ಏನ್ ಬೇರೆ ಭಗವಂತ ಮನುಷ್ಯ ಇಷ್ಟ ಇಜ್ಜಿಲ್ಲ ಬಲತ್ಕಾರದ್ ಪಾಪ ಕಾರ್ಯನ್ ಮನ್ಪೆರೆ ಏರೇರ್ದ ಒರಿಯನ್ ಪ್ರಚೋದನೆ ಆಪೆ ಓಕೆ ಅನಿಚ್ಛನ್ನಪಿ ಪಂಡ ಇಂಕಿ ಇಚ್ಛೆ ಇಜ್ಜಿ ಆಂಡಲ್ಲಿ ಏರೋರಿ
ಪಾಪಾಂಚರತಿ ಪುರುಷ ಏರೋ ಎನ್ ಬಲತ್ಪೂರ್ವಕವಾದ ಪಾಪ ಮನ್ಪುಲೆಕ ಮನ್ಪವೆ ಬಲಾದಿವ ನಿಯೋಜಿತ ಅವು ಏರು ಓಕೆ ಆ ಎಂಚ ಅಂಚ ನಿಯೋಜಿತ ಆಪೆ ಎಂಕ್ ಇಚ್ಚೇಜಿ ಪಾಪ ಮನ್ಪೊಡು ಏರ್ಲ ಪಾಪ ಮನ್ಪೊಡು ಹಾಲಾವಡು ಒಂದು ಪೂಜೆರು ಅಂಡ್ ಏರೋ ಬಲತ್ಪೂರ್ವಕವಾದ ಅಕ್ಕಲ್ದ ಒಂದು ಮನ್ಪೇರು ಓಕೆ ಐನ್ ಎಂಚ ಒಂದು ಮನ್ಪುರು ಎಂದು ಮಸ್ತ್ ಇಂಪಾರ್ಟೆಂಟ್ ಅನ ತುಲೆ ಪ್ರಶ್ನೆ ಅರ್ಜುನನ ನಮ್ಮ ಶತ್ರು ಏರು ಓಕೆ ಪಣ ಇಂಚ ಆರೆ ಅರ್ಜುನಗೆ ಭಗವಂತ ತಿರಿ ಈ ಪ್ರಶ್ನೆ ಅರ್ಜುನಕ್ಕೆ ಏನ್ ಬೇರೆ ಅಣ್ಣ ಭಗವಂತನೇಕ ಆನ್ಸರ್ ಮನ್ಪೇರು ಓಕೆ ಇಂಕ ಇಷ್ಟ ಇಜ್ಜಿಲ್ಲ ಓಕೆ ಪಾಪದ ನೆಟ್ಟು ಇಷ್ಟ ಇಜ್ಜಿಲ್ಲ ಅರೆ ನಾನು ಏರೋ ಒಂಜಿ ಬಲತ್ಪೂರ್ವಕವಾದ ಐನ್ ಮನ್ಪುಲೆಕ ಮನ್ಪೇರು ಬಲತ್ಪೂರ್ವಕವಾದ ಇಂಕ ಇಚ್ಛೆ ಇಜ್ಜಿ ಅನಿಚ್ಛನ್ನಪಿ ವಾಷ್ಣೇಯ ಇಂಕ ಇಚ್ಛೆ ಜಾಣ ಬಲಾದಿವ ನಿಯೋಜಿತ ಬಲತ್ಪೂರ್ವಕವಾದ ಏರೋ ಪಾಪ ಚಟುವಟಿಕೆನ ಮನ್ಪುಲೆಕ ಮನ್ಪವರ ಏರು ಭಗವಂತ ಈಗ ಆನ್ಸರ್ ಕೊರ್ಪೇರು ಮುಲ್ಪ ಭಗವಂತ ಪಂಪೇರು ಶ್ರೀ ಭಗವಾನುವಾಚ ಕಾಮ ಏಷ ಕ್ರೋಧ ಏಷ ರಜೋ ಗುಣ ಸಮುದ್ಭವ ಮಹಾಶನೋ ಮಹಾಪಾಪ್ಮ ವಿದ್ಯಹೇಮ್ ಇಹ ವೈರಿನಾಂ ಭಗವಂತ ಪಂಪೇರು ಏರು ಶತ್ರು ಏರು ನಮ್ಮನ್ನು ಪಾಪ ಮನ್ಪುಲೆಕ ಮನ್ಪವನೆ ತುಲೆ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ನಮ್ಮನ್ನ ಏರು ಪಾಪ ಮನ್ಪುಲೆಕ ಮನ್ಪವನೆ ಐನು ಭಗವಂತ ಮುಲ್ಪ ಪಂಪೇರು ಅರ್ಜುನ ರಜೋಗುಣದ ಸಂಪರ್ಕದ ಪುಟ್ಟುನ ಐದು ಬೊಕ್ಕ ಕ್ರೋಧ ಆದ ಮಾರ್ಪಡುನ ಕಾಮನೆ ನೆಕ್ ಕಾರಣ ಕಾಮ ಏಷ ಕ್ರೋಧ ಏಷ ರಜೋಗುಣ ಸಮುದ್ಭವ ರಜೋಗುಣದ ಉತ್ಪನ್ನವಾದ ಕಾಮ ಓಕೆ ಕ್ರೋಧ ಐದೊಕ್ಕ ಕಾಮ ಆದ ಮಾರ್ಪಡುನ ಒಂದು ಪೂರೈಕ್ಲ ಕಾರಣ ಕಾಮನೆ ಕಾರಣ ಕಾಮ ಏಷ ಕ್ರೋಧ ಏಷ ರಜೋಗುಣ ಸಮುದ್ಭವ ಮಹಾಶನೋ ಮಹಾಪಾಪ್ಮ ವಿದ್ಯ ಏಹ ಇಹ ವೈರಿನ ಅವು ತುಲೆ ಭಗವಂತ ಪನ್ಪೇರೆ ಇಂದು ಪೂರೆಲ್ಲ ನುಂಗುದು ಪಾಡುನ ಈ ಜಗತ್ತದ ಪಾಪ ಪೂರಿತ ಶತ್ರುಗೆ ವಿದ್ಯ ಹೇಮ ಇಹ ವೈರಿನ ನಮ್ಮ ಶತ್ರು ಪಂಡ ಇತ ಅರ್ಜುನ ಭಗವಂತ ಪನ್ಪೇರೆ ನಿನ್ನ ಶತ್ರು ದುರ್ಯೋಧನ ಎತ್ತು ಓಕೆ ನಿನ್ನ ಪೂರೈಕ್ಲ ನಿಂಗದ ಪಾಡಿನ ಶತ್ರು ಕಾಮ ಕಾಮ ಏಷ ಕ್ರೋಧ ಏಷ ರಜೋಗುಣ ಸಮದ್ಭಹ ಭಗವಂತ ಪನ್ಪೇರೆ ಅರ್ಜುನ ರಜೋಗುಣದ ಸಂಪರ್ಕ ಸರಿಯಾದ ಕೇಳನೆ ರಜೋಗುಣದ ಸಂಪರ್ಕದ ಪುಟ್ಟುದು ಓಕೆ ರಜೋಗುಣದ ಪುಟ್ಟುನಾಗೆ ಓಕೆ ಪಣ ನಮ್ಮ ಓ ಗುಣಟ್ಟೆ ಜಾಸ್ತಿ ಉಂಟೆ ತೋಡು ಸತ್ವಗುಣ ಓಕೆ ಗುಣದ ಬಗ್ಗೆ ನಮ್ಮ ನೆಕ್ಸ್ಟ್ ತುಯರ್ ಉಳ್ಳ ಅಂಡ ರಜೋಗುಣದ ಸಂಪರ್ಕದ ಪುಟ್ಟುದು ಓಕೆ ಐದು ಬೊಕ್ಕ ಕ್ರೋಧ ಆದ ಮಾರ್ಪಡುನ ಕಾಮನೆ ನೆಕ್ ಕಾರಣ ಓಕೆ ಇಂದು ಈ ಜಗತ್ತು ನಿಂಗದ ಪಾಡುನ ಪಾಪ ಪೂರಿತವಾಯಿನ ಶತ್ರು ಓಕೆ ಪೂರ ನೆಟ್ ದಾಲ ಒರಿಯುಜಿ ಪಂಡ ಮನುಷ್ಯ ನಾವು ಅಲಕ್ಕ ದೆಪ್ಪು ನೈನ್ ಭಗವಂತ ಪನ್ಪೇರ್ ಇಂಚ ನಮ್ಮನ್ನ ಕವರ್ ಮನ್ಪುನು ಸ್ವಲ್ಪ ಭಗವಂತ ಈ ಉದಾಹರಣೆ ಕೊಡ್ದು ಪನ್ಪೇರ್ ಅವು ಎಂಚ ನಮ್ಮನ್ನ ಜೀವಿನ ಆವರಿಸವ್ ಈ ಕಾಮ ಎಂಚಿನ ಬಂದ್ಬಿಡು ఆయన ಜ್ಞಾನನ ಆವರಿಸವ್ ಓಕೆ ಜ್ಞಾನನ ಇನ್ನು ಮನ್ಪುಡು ಭಗವಂತ ಪನ್ಪೇರ್ ಪೊಗೆ ಎಂಚ ಸೂನು ಮುಚ್ಚುನು ಸ್ವಲ್ಪ ತೋಜುಂತುಲೆ ಪೊಗೆ ಓಕೆ ಪೊಗೆ ಹಾಕಿನ ಸೂಲ ತೋಜಿ ಪೊಗೆ ಎಂಚ ಸೂನು ಮುಚ್ಚುಂಡು ಧೂಳು ಎಂಚ ಕನ್ನಡಿನ ಮುಚ್ಚುಂಡು ಗರ್ಭಕೋಶ ಇಂಚ ಭ್ರೂಣನ ಮುಚ್ಚುಂಡು ಅಂಚನೆ ಬೇತೆ ಬೇತೆ ಪ್ರಮಾಣದ ಕಾಮ ಜೀವಿನ ಮುಚ್ಚುಂಡು ಓಕೆ ಅಪಗ ಅರ್ಜುನನ ಪ್ರಶ್ನೆ ಮನ್ಪುಂಡು ಓಕೆ ಅರ್ಜುನ ಗೊತ್ತಾಂಡೆ ಈ ಕಾಮ ನಮ್ಮ ಶತ್ರು ಒಂದು ಅಪಗ ಭಗವಂತ ಅರ್ಜುನನ ಪ್ರಶ್ನೆ ಒಪ್ಪುಂಡು ಅಂಚದ ಕಾಮ ಜೀವಿನ ಇಂಚ ಐನ್ ಭಗವಂತ ಈ ಉದಾಹರಣೆ ಕೊಡ್ದು ಪನ್ಪೇರು ನೆಕ್ಸ್ಟ್ ಐನ್ ಎಂಚ ಅವು ದಾದ ಮನ್ಪುಂಡು ಐಕ್ ತೃಪ್ತಿ ಪನ್ಪುನ ಹೆಜ್ಜಿಗೆ ಭಗವಂತ ಪನ್ಪೇರು ಓಕೆ ಅವು ನಮ್ಮ ಜ್ಞಾನನೆ ಕವರ್ ಮನ್ಪುಂಡು ನಮ್ಮನ್ನ ಅಜ್ಞಾನ ದೀಪುಂಡು ಓಕೆ ಭಗವಂತ ಮುಲ್ಪ ಪನ್ಪೇರು ಐಕ್ ತೃಪ್ತಿ ಪನ್ಪುನ ಇಜ್ಜಿ ಅವು ಸೂತ್ತಂಚೆನೆ ಪೊತ್ತುಂಡು ಓಕೆ ಭಗವಂತ ಪನ್ಪೇರೆ ಇಂಚ ಪ್ರಜ್ಞಾಹೀನವನ ಜೀವಿದ ಶುದ್ಧ ಪ್ರಜ್ಞೆನ್ ಪಂಡ ನಮ್ಮ ಏರು ಪನ್ಪುನೆ ನಾವು ಅಲಕ್ಕ ಮರಪಾದ ಪಡ್ಪುಂಡು ಅವು ನಿತ್ಯ ವೈರಿಯಾಯನ ಕಾಮರೂಪದ ಆವರಿಸೌಂಡು ಐಕ್ ತೃಪ್ತಿ ಪನ್ಪುನನೆ ಇಜ್ಜಿ ಅವು ಸೂತ್ತಂಚೆನೆ ಪೊತ್ತುಂಡು ಭಗವಂತ ಪನ್ಪೇರು ಅಂಚದ ಐಕ್ ಮೂಜಿ ಜಾಗೆ ಉಂಡಿ ಸ್ವಲ್ಪ ಅವು ಉಂತುನೆ ಭಗವಂತ ಪನ್ಪೇರು ಈ ಕಾಮಗ್ ಇಂದ್ರಿಯಳು ಮನಸ್ಸು ಬುದ್ಧಿ ಆವಾಸವಾಯಿನ ಜಾಗೆ ಇಂದ್ರಿಯಾಣಿ ಮನೋಬುದ್ಧಿ ಭಗವಂತ ಪನ್ಪೇರೆ ಈ ಕಾಮಗ್ ಇಂದ್ರಿಯ ಮನಸ್ಸು ಬುದ್ಧಿ ಆವಾಸ ಸ್ಥಾನ ಅವು ಮೂಜೆತ ನೆಡ್ದ ಮುಖಾಂತರ ಕಾಮ ಜೀವಿನ
ಜ್ಞಾನನ ಆವರಿಸವನು ನಮ್ಮ ನಿಜವಾಯನ ಜ್ಞಾನನ ಕವರ್ ಮನ್ಪುಂಡು ಜ್ಞಾನಮಾವೃತ್ಯ ದೇಹಿನಂ ಭಗವಂತ ಪನ್ಪೇರು ಅಜದ ನಮಕೇನೊಲಿ ಶತ್ರು ಒಲ್ಪ ಉಳ್ಳೇರು ಬೊಕ್ಕ ఆయన ತಂತ್ರ ಎಂಚಿನ ಪಂಡದ ಇತ್ತೆ ನಿಕ್ ತಿಳಿದುಂಡು ಅಂಚಾಯನ ಹಿಡಿದು ಇತ್ತೆ ಐನ್ ಈ ಗೆಲ್ಪುಲ ಕಾಮನ್ ಎಂಚ ಗೆಲ್ಪುನೆ ಶತ್ರು ಒಲ್ಪೊಲ್ಲೇರು ಗೊತ್ತಾಂಡ್ ಭಗವಂತ ಪಂಡೇರು ಓಕೆ ಐತ ತಂತ್ರ ಎಂಚಿನ ಇತ್ತೆ ನಮಗ್ ಗೊತ್ತಾಂಡ್ ಅಂಚಾಯನ ಹಿಡ್ದವರ ಇತ್ತೆ ಐನ್ ನಮ್ಮ ಎಂಚ ಗೆಲ್ಪುನೆ ಕಾಮನ್ ಎಂಚ ಗೆಲ್ಪುನೆ ಭಗವಂತ ಪಂಡದು ಕೊರ್ಪೇರು ನೆಕ್ಸ್ಟ್ ಡೇಟ್ ಓಕೆ ಇಂದ್ರಿಯನ ನಿಯಂತ್ರಣ ಮನ್ಪುನ ಮುಖಾಂತರ ಓಕೆ ಭಗವಂತ ಪನ್ಪೇರು ಮುಲ್ಪ ಮನಸ್ಸು ಭಗವಂತ ಪನ್ಪೇರು ಇಂದ್ರಿಯಾಣಿ ಪರಾಣ್ಯಾಹುರ್ ಇಂದ್ರಿಯೇಭ್ಯ ಪರಂ ಮನ ಮನಸಸ್ತೋ ಪರ ಬುದ್ಧಿ ಯೋ ಬುದ್ಧೆ ಪರತಸ್ತು ಸಾ ಜಡವಸ್ತುಲೇರ್ದು ಇಂದ್ರಿಯ ಶ್ರೇಷ್ಠಗೆ ಭಗವಂತ ಪನ್ಪೇರು ಜಡವಸ್ತುಲೇರ್ದು ಇಂದ್ರಿಯ ಶ್ರೇಷ್ಠ ಇಂದ್ರಿಯದ ಶ್ರೇಷ್ಠವಾಯನ ಮನಸ್ಸು ಮನಸ್ಸರದ ಶ್ರೇಷ್ಠವಾಯನ ಬುದ್ಧಿ ಬುದ್ಧಿರ್ದ ಶ್ರೇಷ್ಠವಾಯನ ಆತ್ಮ ಓಕೆ ತುಲೆ ಸ್ತರ ತುಲೆ ಜಡವಸ್ತುರ್ದು ನಮ್ಮ ಇಂದ್ರಿಯ ಶ್ರೇಷ್ಠ ಇಂದ್ರಿಯರ್ದ ಶ್ರೇಷ್ಠವಾಯನ ಮನಸ್ಸು ಮನಸ್ಸರ್ದ ಶ್ರೇಷ್ಠವಾಯನ ಬುದ್ಧಿ ಬುದ್ಧಿರ್ದ ಶ್ರೇಷ್ಠವಾಯನ ಆತ್ಮ ಅಂಜದ ನಮ್ಮ ಫಸ್ಟ್ ಟ್ರೈ ಮನ್ಪುಣೆತ್ತು ಮನಸ್ಸನ್ನು ಗೆಲ್ಪೆರೆ ಬುದ್ಧಿವಂತಿಗೆನ ಗೆಲ್ಪೆರೆ ಟ್ರೈ ಮನ್ಪುಣೆತ್ತು ಫಸ್ಟ್ ಒಯ್ನ ಪ್ರಯತ್ನ ಮನ್ಪುಡು ಭಗವಂತ ಪನ್ಪೇರು ಇಂದ್ರಿಯನ ಗೆಲ್ಪೆರೆ ಪ್ರಯತ್ನ ಮನ್ಪುಡು ಓಕೆ ಇಂದ್ರಿಯನ ಫಸ್ಟ್ ಒಂದು ವಾರ್ಡ್ ಪಂಡ ಅವ ಐದು ಮಿತ್ತು ಉಂಡು ಪಂಡ ಓ ಸುಲಭ ಉಂಡು ಐನ್ ಫಸ್ಟ್ ಗೆಲ್ಪೋಡು ಓಕೆ ಮನಸ್ಸು ಮತ್ತು ಬುದ್ಧಿವಂತಿಕೆಯನ್ನು ಮೊದಲು ಜಯಿಸಲು ಪ್ರಯತ್ನಿಸಬಾರದು ಮನಸ್ಸು ಬೊಕ್ಕ ಬುದ್ಧಿನ ಓಕೆ ಕೆಲವರ ಅಂಚ ಬಿದ್ದಾಡುವೆ ಓಕೆ ಮನಸ್ಸುని ఆయన ಗೆಲ್ಪೆ ಬುದ್ಧಿವಂತಿಕೆಯನ್ನು ಗೆಲ್ಪೆ ಇಜ್ಜಿ ನಮ್ಮ ಫಸ್ಟ್ ಒಯ್ನ್ ಟ್ರೈ ಮನ್ಪೋಡು ಇಂದ್ರಿಯಳೇನು ಫಸ್ಟ್ ಟ್ರೈ ಪನ್ಪೋಡು ದಯಪಂಡ ಅವು ಇಂದ್ರಿಯಗಳ ಪವರ್ಫುಲ್ ಆಯ್ನ ಮನಸ್ಸು ಓಕೆ ಫಸ್ಟ್ ಇಂದ್ರಿಯ ನಮ್ಮ ಗೆಲ್ಪೋಡು ಓಕೆ ಭಗವಂತ ಮುಲ್ಪ ಸ್ತರ ತೆರಿಪಾಯರು ಅಂಡ ನಮಗ್ ಗೊತ್ತಾ ನಮ್ಮ ಆತ್ಮ ಓಕೆ ಅಂಡ ನಮ್ಮ ಎಂಚೈನ ಗೆಲ್ಪುನ ಒಯ್ತ ತ್ರೂ ಗೆಲ್ಪೋಡು ಭಗವಂತ ಪನ್ಪೇರು ಓ ಬುದ್ಧಿ ಆ ಜ್ಞಾನ ಭಗವಂತ ಎಲ್ಲದ ಅಧ್ಯಾಯ ಕೊರ್ಪೇರು ಇಡೇಗ ಭಗವಂತ ನು ಮನ್ಪೇರು ಈ ಅಧ್ಯಾಯ ಎಲ್ಲೇ ಕನೆಕ್ಷನ್ ಈ ಲಾಸ್ಟ್ ಲೋಕ ಓಕೆ ಭಗವಂತ ಪನ್ಪೇರು ತುಲೆ ಎಂಚ ನಮ್ಮ ಗೆಲ್ಪುನೆ एवं बुद्ध्वे परं बुद्ध्वा संस्तभ्यात्मनमात्मना जय शत्रु महाबाहो कामरूपं दुरासत अंचद एवं बुद्ध्वे परं बुद्ध्वा पण आध्यात्मिक बुद्धिदत्रू ओके काम पन्पुನ ಶತ್ರುನು ಗೆಲ್ಪೋಡು ಓಕೆ ವೈತ ಬುದ್ಧಿ ಭೌತಿಕ ಬುದ್ಧಿ ಅದ ಆಧ್ಯಾತ್ಮಿಕ ಬುದ್ಧಿ ಓಕೆ ಆ ಶತ್ರುನಿ ಈ ನಾಶ ಮನ್ಪೋಡು ಭಗವಂತ ಮುಲ್ಪ ತೆರಿಪಾವೇರ ಅರ್ಜುನ ಅಂಚಾಯನ ಹೇಳ್ದ ಭಗವಂತ ಪನ್ಪೇರು ಆ ಶತ್ರುನು ಈ ಗೆಲ್ಪೋಡು ಭಗವಂತ ಮುಲ್ಪ ಅರ್ಜುನಗೆ ತೆರಿಪಾರು ಮುಲ್ಪ ಭಗವಂತ ಪನ್ಪೇರು ಅಂಚಾದ ಅರ್ಜುನ ಇಂದ್ರಿಯಲು ಬೊಕ್ಕ ಮನಸ್ಸುಲು ಬುದ್ಧಿ ಇರ್ದು ಓಕೆ ಈ ಮೀರ್ನ ಆಯಂದು ಏನು ಓಕೆ ಈ ನೆಕ್ ಪರೆ ಆಯ್ನ ಪಣ ಭಗವಂತ ತೆರಿಪಾಯರು ನೆಕ್ ದುಂಬುದ ಶ್ಲೋಕ ಜಡವಸ್ತುರ್ದ ಇಂದ್ರಿಯ ಶ್ರೇಷ್ಠ ಇಂದ್ರಿಯರ್ದ ಶ್ರೇಷ್ಠವಾಯನ ಮನಸ್ಸು ಮನಸ್ಸರ್ದ ಶ್ರೇಷ್ಠವಾಯನ ಬುದ್ಧಿ ಬುದ್ಧಿರ್ದ ಶ್ರೇಷ್ಠವಾಯನ ಆತ್ಮ ಈ ನೆಕ್ ಪೂರೆಕ್ಲ ಪರೆ ಮನಸ್ಸು ಬುದ್ಧಿ ಇಂದ್ರಿಯರ್ದು ಪೂರ ಪರೆ ಎನ್ನದು ಓಕೆ ಈ ಆತ್ಮ ಅಂದ್ ಪಂಡದು ಎನ್ನದು ಮನುಷ್ಯ ಇದೇನ್ ಪೂರ ಮೀರ್ನಾಯ ಜಡವಸ್ತು ಇಂದ್ರಿಯ ಬುದ್ಧಿ ಇದೇನ್ ಪೂರ ಮೀರ್ನಾಯನ್ ಎನ್ನದು ಈ ಉದ್ದೇಶಪೂರ್ವಕವಾದ ಅಲೌಕಿಕ ಬುದ್ಧಿ ಹಿಡ್ದು ಪಂಡ ಕೃಷ್ಣ ಪ್ರಜ್ಞೆಡ್ ದೃಢ ಅವನು ಈ ಆಧ್ಯಾತ್ಮಿಕ ಬುದ್ಧಿ ಹಿಡ್ದು ಆಧ್ಯಾತ್ಮಿಕ ಶಕ್ತಿ ಹಿಡ್ದು ತೃಪ್ತಿಪಡಿಸ ಸಾಧ್ಯ ಇಜ್ಜಂದನ ಕಾಮಣಿ ಗೆಲ್ಪೋಡು ಕಾಮರೂಪಂ ದುರಾಸದ ಇನ್ ಇಂಚ ಪನ್ಪುನೇನು ಭಗವಂತ ಎಲ್ಲದ ಅಧ್ಯಾಯ ದಿವ್ಯ ಜ್ಞಾನ ಕೊರ್ಪೇರು ನಮಕ್ ಓಕೆ ಎಲ್ಲದ ಅಧ್ಯಾಯ ಓಕೆ ಐಟ್ ಇದೇನು ಸ್ಪಷ್ಟ ನಮ್ಮ ಇಂಚ ಆ ಶತ್ರುನು ಗೆಲ್ಪುನೆ ಓಕೆ ಆ ಶತ್ರುನ್ ಏನ್ ಇಂಚ ಗೆಲ್ಪೋಡು ಭಗವಂತ ಎಲ್ಲದ ಅಧ್ಯಾಯ ತಿರಿಪಾವೆ ಓಕೆ ಇರ ಇಚ್ಛೆ ಇಜ್ಜಂದಲೆಗ ಅಕ್ಲೇನು ಪಾಪ ಕಾರ್ಯ ಮನ್ಪುಲೆಕ ಮನ್ಪೌಂಡು ಇನ್ ಇಂಚ ಗೆಲ್ಪುನೆ ಐಕೆ ದುಂಬು ನಮ್ಮ ಪಂಡೆ ನಮಕ್ ನಮ್ಮ ಈ ಮಂತ್ರನ ಜಪ ಮನ್ಪೋರು ಓಕೆ ಹರೇ ಕೃಷ್ಣ ಮಹಾಮಂತ್ರ ನಿರ್ದ ನಮ್ಮ ಪೂರ ಇಂದ್ರಿಯ ನಿಯಂತ್ರಣ ಹಾಕೊಂಡು ಓಕೆ ಪ್ರಭುಪಾದ ಪನ್ಪೇರ ನಮ್ಮ ಜಪ ಮನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಓಕೆ ಜಪದ ಥ್ರೂ ನಮ್ಮ ಬೇಗ ಅಂಜನೆ ಗುರು ಮಹಾರಾಜರಿಗೆ ನೆಟ್ ಪ್ರಶ್ನೆ ಕೇಂದ್ರಿತ ನಮ್ಮ ಬೇಗ ಆಧ್ಯಾತ್ಮಿಕ ಜೀವನದ ಇಂಚ ದುಂಬು ಪರ್ಪಣೆ ಭಗವಂತನ ಇಂಚ ಸುಲಭವಾದ ಪ್ರಾಪ್ತಿ ಮನ್ಪಣೆ ಐಕೆ ನಮ್ಮ ಭಗವಂತನ ಪುದರ್ನ ಲೆಪ್ಪೋಡು ಅಂಚದ
ಮುಲ್ಪ ನಮ್ಮ ಈ ಹರೇ ಕೃಷ್ಣ ಮಹಾಮಂತ್ರನ ಜಪ ಮಂತದ ಇನ್ನಿದ ತರಗತಿನ ಮುಕ್ತಾಯ ಮನ್ಪುವ ಮಾತಿರ್ಲ ಜಪ ಮನ್ಪಲೆ ಪೂರ